ತಾರೆದಾತೆ ತೋರೊಟು ಕಂಗದಾತೆ ಉದ್ದೊಟು ಸುಣ್ಣದಾತೆ ಪೋಲ್ಪುಟು ಜಾತಿ ಸಂಪಗೆಡೆ ನೀತಿ ಕೇದಗೆಡೆ ಅಲ್ಲಿ ಕಡಲೆ ನೆತ್ತೆರೆ ಕಡಲೆ ಪಾಮಾಜಿ ಕಡಲೆ ಚಪ್ಪೆ ನೀರ ಕಡಲೆ ಚೀಪೆ ನೀರ ಕಡಲೆ ಪೇರ ಕಡಲಂತಿ 7 ಕಡಲ ನಡೆಟು ನೆಲೆ ಉಂತುದು ಬೊಲ್ಯ ಕುದುರೆದ ಮಿತ್ತೆ ಬೊಲ್ಯ ಸತ್ತಿಗೆದ ತೀರ್ತೆ ನಮ್ಮ ಮೂಲ ತೊಳುವನ ಆತ್ಮದ ಶಕ್ತಿಗೆ ಒಲಿದು ಬತ್ತಿನ ಆ ಮಹಾನ್ ಶಕ್ತಿ ಕಣ್ಣಿಗೆ ತೋಜಂದಿ ಕೈಕ ತಿಕ್ಕಂದಿ ಆ ಮಹಾಶಕ್ತಿನೇ ಮನಸಾರೆ ಸುಗಿತೊಂದು ಗೇನದ ಪೊಲಬುದ ಪರಪು ನೂತ 25 ದುರಿಪು ಪನ್ಪಿ ಪೊರ್ಲ ಲೇಸೆಡೆ ನಮವುಲ್ಲ ಕುಡ್ಲ ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ಅಂಚನೆ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಕುಡ್ಲ ಮುಕ್ಲ ಒಟ್ಟು ಸೇರಿಗೆಟೆ ನಡತೊಂದು ಪುನಂಚಿನ ಒಂದು ಗೇನ ಪೊಲಬುದ ಪರಪು ಬಂದುಳೆ ಕರಿನ 3 ವರ್ಷದ ಕಾಲದ ಪಿರಾಕಡೆ ನಮ್ಮ ತುಯ್ಯರ ಪೋಣದಿತ್ತಿಂದ ಕಡಲಾಯರದ ಮಾಮಲ್ಲ ಮಾರಿ ನಮ್ಮ ದೇಶಗೂ ಪೊಕ್ಕಂಡೆ ನಮ್ಮ ಊರಿಗೂ ಬತ್ತಂಡೆ ಆ ಪೊರ್ತುಡು ನಮ್ಮನ ಜೀವನದ ಕಟ್ಟುಕಟ್ಲೆಲು ಪೂರ ಅಜತ್ತತ್ತುಕೊಂಡು ನಮ್ಮ ಎಂಚ ಉಪ್ಪುಡು ಪನ್ಪಿನಂಚಿನ ವಿಚಾರ ನಮಕ್ ತೆರಿಯಂದಿಪ್ಪಿನಂಚಿನ ಪೊರ್ತುಡು ನಮ್ಮ ಇಲ್ಲದ ಗಡ್ಡೆದಟ್ಟದೆ ಪಿದೈ ಬರ್ಪಿನಂಚಿನ ಪುರ್ತುಲ ಸರಿಜಂದೆ ಪೋಯಿಂಡು ಆ ಪುರ್ತುಗನಗ ನಮ್ಮ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಬುಕ್ಕ ಮಾತ ತುಳು ಅಧ್ಯಯನ ಪೀಠಲ್ಲ ಒಟ್ಟು ಸೇರಿಗೆಟೆ ಇಲ್ಲದುಲೈಡಿತಿ ತುಳುವೆರೆಗೆ ನಮ್ಮ ಸಂಸ್ಕೃತಿ ಆಚಾರ ವಿಚಾರಲುದಾದ ಅತನಿತನ ನಮ್ಮ ಕಟ್ಟಲಿಲದಾದ ಅವೇನ ಬಗೆಡೆ ಒಂಜಾತ್ ಗೇನ ಪುಟ್ಟವುಡು ಪನ್ಪಿನ ನೆಲೆಟೆ ಕರಿನ ರಡ್ಡರೆ ವರ್ಷದ ಪಿರಾಕಡೆ ಪಂಡ ಬೇಷ 22 ನಾನಿ 2020 ಗೇನ ಪೊಲಬು ಪನ್ಪನಂಚಿನ ಒಂಜಿ ಪೊರ್ಲ ಕಂಟದ ಲೇಸನೆ ಉಂಡು ಮಲ್ತೆರೆ ಇನಿತ ದಿನ ನಮ್ಮ ಎಗ್ಗೆ 125 ಈ ಲೇಸಿದೆ ಪಾಲು ಪಡೆ ಬಂದುಳೆ ಭಾರಿ ಪೆರ್ಮಿದ ವಿಚಾರ ದಾದಕ್ಕೆಂಡ ಇನಿತ ದಿನ ಓವು ನಮ್ಮ 125 ಗೇನ ಪೊಲಬುದ ಲೇಸ್ಲು ಉಲ್ಲನ ಇನಿವರೆ ಮುಟ್ಟ ಆಯ್ನ ಮಾತ ಲೇಸ್ಲೆನ ಒಂಜಿ 4 ಬೂಕುಲ ಬುಡುಗಡೆ ಆತನು ಪನ್ಪನವು ಭಾರಿ ಪೆರ್ಮಿದ ವಿಚಾರ ಬೊಳ್ಳಿ ಸಂಭ್ರಮ ಬಂಗಾರದ ಕುರಲೆ ಅಮೃತ ಐಸುರ ಗೇನದ ಗೆಜ್ಜೆ ನೂದನೆ ಪಜ್ಜೆ ಪನ್ಪಿನಂಚಿನ ಒಂಜಿ ಪೊರ್ಲ ಕಂಟದ 4 ಬೂಕುಲ್ಲ ಬುಡುಗಡೆ ಆತನೆ ಬಂದುಳೆ ಈ ಪೊರ್ತುಡು ನಮ್ಮ ಮಾತೆರ್ಲ ಈ ಪೊರ್ಲ ಕಂಟದ ಲೇಸಿಡ್ ಪಾಲು ಪಡೆ ಇನಿತ ಈ ಗೇನ ಪೊಲಬುದ ಪರಪು 125 ದುನಿಪುದ ಪಂಜುರ್ಲಿ ಪಾರ್ದನ ಪಂಡ ತುಳುವೇರ್ನ ಒಂಜಿ ಕುಟುಂಬದ ದೈವಂದು ಪನುಲಿ ಆ ಪಂಜುರ್ಲಿನ ವಿಚಾರನ ಪತ್ತೊಂದು ಆ ಪಾರ್ದನಡು ಉಪುನಂಚಿನ ಒಂದು ವಿಚಾರನ ಬಗೆಟೆ ಗೇನದ ಪೊಲಪು ಪುಟ್ಟಾಯರ ನಮ್ಮೊಟ್ಟಿಗೆ ವರಿ ತುಳು ವಿದ್ವಾಂಸರ್ಲ ಉಲ್ಲೇರೆ ಇನಿ ಆ ಲೇಸನೆ ಪಂಡ 125 ಒಂದು ವಿಶೇಷವಾದ ಕಾರ್ಯಕ್ರಮವನ್ನು ಸುರು ಮಲ್ಪೊಡು ಅಂಡ ನಮ್ಮ ಕಟ್ಟುಕಟ್ಲೆ ಸುರುಕಾತೆ ದೇವರನ ಸುಗಿಪು ನಮ್ಮ ಮಲ್ಪೊಡಾಪುಂಡು ನಮ್ಮ ಇನಿ ದೇವರನ ಸುಗಿಪು ತೊಟ್ಟಿಗೆ ಈ ಲೇಸನ್ನು ಸುರು ಮಲ್ಪಕ ನಮ್ಮ ತುಳು ಸ್ನಾತಕೋತ್ತರ ವಿಭಾಗದ ಸುರುತ ವರ್ಷದ ಕಲ್ತೊಂದು ಪುನಃ ಜೋಕ್ಲೆನ ಕೂಟೊಡು ಒರ್ತಿ ಉಲ್ಲೇರೆ ಆರೆ ಶ್ರೀಮತಿ ನೀತಾ ಗಟ್ಟಿ ಮೇರೆ ದಯಮಲ್ದೆ ಈರೆ ದೇವರನ ಸುಗಿಪು ತೊಟ್ಟಿಗೆ ಈ ಲೇಸನೆ ಸುರು ಮಲ್ಪೊಡು ಬಂದೆ ಈರೆಡ ಭಿನ್ನಾಯ್ತೊಂದುಲ್ಲೆ ಸೊಲ್ಮೆಲ್ಲು ಮಾತಿರಿಗ್ಲ ಉಡಲು ದೂಳ ಈಗೇನದೊಂಜಿ ತುಡರು ಅರ್ಲು ಲೆಕ್ಕ ಮಲ್ತು ಉಡಲು ದೂಳ ಈಗೇನದೊಂಜಿ ತುಡರು ಅರ್ಲು ಲೆಕ್ಕ ಮಲ್ತು ಕಬಿದಿ ಮಬ್ಬು ಮಯ ಕೊಡೆನ್ನ ಕೈನ ಪತ್ತು ನಡಪಾಲ ಓ ಭಗವತಿ ಓ ಭ್ರಾಮರಿ ಓ ಭಗವತಿ ಓ ಭ್ರಾಮರಿ ನಿನ್ನ ದಯೋಟೆ ಭಾಗ್ಯ ಬುಳ್ಪು ನಿನ್ನ ದಯೋಟೆ ಬುದ್ಧಿ ಸಿದ್ಧಿ ನಿನ್ನ ದಯೋಟೆ ಭಾಗ್ಯ ಬುಳ್ಪು ನಿನ್ನ ದಯೋಟೆ ಬುದ್ಧಿ ಸಿದ್ಧಿ ನಿನ್ನ ದಯೋಟೆ ಪೆರ್ಮಿಗೆಲ್ಮೆ ಆದುಗೆನ್ನ ಸಾರ ಸೊಲ್ಮೆ ಓ ಭಗವತಿ ಓ ಭ್ರಾಮರಿ ಓ ಭಗವತಿ ಓ ಭ್ರಾಮರಿ ಪತ್ತಪ್ಪೆ ಜೋಕುಳೇನ
ஒத்தட்டு மல்பாது பத்தப்பே ஜோ குளேನು ಒತ್ತಟ್ಟು ಮಲ್ಪಾದು ಭಕ್ತಿಗಿಂಬು ಕೊರ್ದು ಎಡ್ಡೆ ಅರ್ತಿದ ಭಯ ಕೊರ್ಲಾಪೆ ಓ ಭಗವತಿ ಓ ಭ್ರಾಮರಿ ಓ ಭಗವತಿ ಓ ಭ್ರಾಮರಿ. ಸೋಲ್ಮೇಲು ಶ್ರೀಮತಿ ನೀತಾ ಗಟ್ಟಿ ಬಂದೊಳೆ ಇನ್ನಿತ ಈ ಲೇಸಿಡೆ ಸೇರ್ದಿನ ಮಾತ ತುಳುವ ಬಂದೊಳೇನೆ ಆಶೀರ್ವಚನದ ಆಶೀರ್ವಾದ ಮಲ್ಪೆರ ನಮ್ಮ ಎಡ್ನೀರು ಮಠದ ಪರಮ ಪೂಜ್ಯ ಶ್ರೀ ಶ್ರೀ ಸಚ್ಚಿದಾನಂದ ಸ್ವಾಮಿಲು ನಮ್ಮೊಟ್ಟಿಗೆ ಉಲ್ಲೇರೆ. ಸ್ವಾಮಿಲೆ ಕರೆತಗ್ಗಾದೆ ಬೆರಿ ಬಗ್ಗಾದೆ ಇರೆನ ಪಾದಪತ್ತೊಂದು ಅರ್ತಿ ಪಿರ್ತಿಡೆ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಉಡಿಯೂರು ತುಳು ಅಧ್ಯಯನ ಕೇಂದ್ರ ಬಕ್ಕ ತುಳು ಸ್ನಾತಕೋತ್ತರ ವಿಭಾಗ ಬಕ್ಕ ಮೂಲ್ ಸೇರ್ದಿನ ಮಾತ ತುಳು ಬಂದುಳೇನ ಪರವಾದೆ ಅರ್ತಿ ಪಿರ್ತಿಡೆ ಈ ಪೊರ್ಲ ಲೇಸಿಗೆ ಎದ್ಕೊಂದುಲ್ಲೆ ಸ್ವಾಮಿಲೆ ಅಂಚನೆ ಈ ಲೇಸದ ಗುರುಕರ್ಮೆ ನಮ್ಮ ರಾಜ್ಯದ ವಿಧಾನಸಭಾಧ್ಯಕ್ಷರಾಯಿನ ಶ್ರೀ ಯುಟಿ ಖಾದರ್ ನಮ್ಮೊಟ್ಟಿಗೆ ಸೇರೋನಿರ ಉಲ್ಲೆರೆ ಅರೆಗ್ಲ ಈ ಪೊರ್ತುಡು ನೆಂಪು ಮಂತೊಂದು ಅರೆಗ್ಲ ಮೋಕೆಡೆ ಎದ್ಕೊಂದುಲ್ಲೆ ಅಂಚನೆ ನಮ್ಮ ಈ ಲೇಸದ ಮಾನಾದಿಗೆದ ಬಿನ್ನೆರಾದೆ ಪ್ರೊಫೆಸರ್ ಕಿಶೋರ್ ಕುಮಾರ್ ಸಿ.ಕೆ ನಮ್ಮ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಮಾನ್ಯ ಕುಲಸಚಿವರೇ ನಮ್ಮೊಟ್ಟಿಗೆ ಉಲ್ಲೇರೆ. ಸರ್ ಈರೆಗಲ ಮಾತ ನಮ್ಮ ಸಂಸ್ಥೆನ ಪರವಾದೆ ಮೋಕೆಡೆ ಅರ್ತಿ ಪಿರ್ತಿಡೆ ಈ ಲೇಸಿಗೆ ಎದ್ಕೊಂದುಲ್ಲೆ ಅಂಚನೆ ನಮ್ಮ ಈ ಲೇಸಿಡೆ ಮಲ್ಲ ಬಿನ್ನೆರಾದೆ ಪ್ರೊಫೆಸರ್ ಜಯರಾಜ್ ಅಮೀನ್ ಮಾನ್ಯ ಕುಲಪತಿಲು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಮೇರ್ಲ ನಮ್ಮೊಟ್ಟುಗುಲ್ಲರೆ ಇರೆಲ್ಲ ಅರ್ತಿ ಪಿರ್ತಿಡೆ ಈ ಲೇಸಿಗೆ ಎದ್ಕೊಂದುಲ್ಲೆ ಅಂಚನೆ ತುಳುನಾಡ ಸಂಸ್ಕೃತಿ ಆಚಾರ ವಿಚಾರದ ಬಗ್ಗೆಟೆ ಪೊರಂಬಾಟ ಮಲ್ತೊಂದು ತನ್ನ ಹಿರಿಯಕಲು ಮಲ್ತೊಂದು ಬತ್ತಿನ ದೈವದ ಚಾಕಿರಿನೆ ಇತ್ತೆಲ ಮಲ್ತೊಂದು ಪೊಸತ್ತನೆ ತೋಡಂದೆ ಪರತ್ತನೆ ನಿಗಿಪಂದೆ ಮೂಲ ಕಟ್ಲೆನ ಒರಿಪ್ಪಾರ ಬೋಡಾದೆ ದೈವದ ಕೊಡಿಯಡಿಡೆ ನಿಷ್ಠೆಡೆ ಚಾಕರಿ ಮಲ್ಪುನಾರೆ. ಕರಿನ ಕಾಲದ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕರ್ಲು ತುಳು ವಿದ್ವಾಂಸರು ಶ್ರೀ ದಯಾನಂದ್ ಜಿ ಕತ್ತಲ್ ಸರ್ ನಮ್ಮೊಟ್ಟಿಗೆ ಉಲ್ಲೆರೆ. ಅಣ್ಣ ಈ ಇರೆಲ್ಲ ಈ ಲೇಸಿಗೆ ಮಾತ ಸಂಸ್ಥೆನ ಪರವಾದೆ ಮೂಲ್ ಸೇರ್ದಿನ ಮಾತ ತುಳು ಬಂದುಳೆನ ಪರವಾದೆ ಮೋಕೆಡೆ ಎದ್ಕೊಂದುಲ್ಲೆ ಅಂಚನೆ ಈ ಲೇಸಿಡೆ ನಮಕ್ಕೆ ಬೆರಿಬಲ ಕೊರ್ಪುನಾರೆ ನಮ್ಮ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜಿದ ಪ್ರಾಂಶುಪಾಲರೆ ಡಾಕ್ಟರ್ ಲಕ್ಷ್ಮೀ ದೇವಿ ಎಲ್ ಮೇಡಮ್ ಈರೆಗಲ ಅರ್ತಿ ಪಿರ್ತಿಡೆ ಈ ಲೇಸಿಗೆ ಎದ್ಕೊಂದುಲ್ಲೆ ಅಂಚನೆ ಆನಿತ ದಿನ ಎಂಚ ನಮ್ಮ ಗೇನ ಪೊಲಬು ಪನ್ಪನಂಚಿನ ಲೇಸೆ ಪುಟ್ಟೊಂಡ ಐಕ್ ಪುಟ್ಟೊಂಡಂಟ ಕಾರಣಕರ್ತಿರದು ಆತೆ ಅತ್ತಂದೆ ಇನಿವರೆ ಮುಟ್ಟಲ ಅವೇನೆ ನಡಪ ಒಂದು 125 ಎಗ್ಗೆ ನಡಪ ನಾಡೆ ಮುಟ್ಟಲ ತನ್ನ ಬೆರಿಬಲ ಬೆರಿ ತಾಂಗು ಕೊರುದು ಅಂತಿನಾರೆ ಡಾಕ್ಟರ್ ಮಾಧವ್ ಎಂ.ಕೆ ಸಂಯೋಜಕರೇ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಅಂಚನೆ ತುಳು ಸ್ನಾತಕರ ಅಧ್ಯಯನ ವಿಭಾಗದಾರೆ. ಸರ್ ಇರೆಲ್ಲ ಅರ್ತಿ ಪಿರ್ತಿಡೆ ಈ ಲೇಸಿಗೆ ಮೋಕೆಡೆ ಎದ್ಕೊಂದುಲ್ಲೆ ಅಂಚನೆ ಇನಿತ ಲೇಸದ ಸಂಯೋಜಕರಾದೆ ಬೇಲೆ ಬೆಂದಿನಕಲು ಶ್ರೀಮತಿ ವೇದಸ್ಮಿತಾ ಬಕ್ಕ ಶ್ರೀ ರಾಹುಲ್ ನಿಖಲೆಲ್ಲ ಈ ಪೊರ್ಲ ಲೇಸಿಗೆ ಅರ್ತಿ ಪಿರ್ತಿಡೆ ಎದ್ಕೊಂದುಲ್ಲೆ ಅಂಚನೆ ಈ ಲೇಸಿಡೆ ಪಾಲು ಪಡೆಯಿನ ಸ್ನಾತಕೋತ್ತರ ವಿಭಾಗದ ಮಾತ ಗುರುಕುಲ್ ನಕಲ ಒಟ್ಟುಗು ಸೇರ್ದರೆ ನಿಖಲೆಲ್ಲ ಅರ್ತಿ ಪಿರ್ತಿಡೆ ಈ ಲೇಸಿಗೆ ಎದ್ಕೊಂದುಲ್ಲ ಅಂಚನೆ ಬಂದೊಳೆ ಈ ತುಳು ಗೇನ ಪೊಲಬುದ ಪರಪು 125 ದುನಿಪುಟು ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸುರುತ ಬೊಕ್ಕ ಅಕೇರಿದ ಉರ್ಸತ ಕಲ್ಪನ ಜೋಕುಲ್ಲ ಒಟ್ಟು ಸೇರೊಂದಿರೆ ನಿಕ್ಲೆಲ್ಲ ಈ ಲೇಸಿಗೆ ಅರ್ತಿ ಪಿರ್ತಿಡೆ ಮೋಕೆಡೆ ಎದ್ಕೊಂದುಲ್ಲೆ ಆತೆ ಅತ್ತಂದೆ ಅವೇತು ತುಳು ಬಂದುಳು ತುಳು ಪರ ವಿಚಾರ ವಂತೆರೆ ವಿದ್ವಾಂಸರ ನಕ್ಲೆ ದೇಶ ವಿದೇಶರೊಡ್ತು ಈ ಗೇನ ಪೊಲಬುದ ಪಾಲು ಪಡೆಯೊಂದರೆ ನಿಖಲೆಗಲ ಅರ್ತಿ ಪಿರ್ತಿಡೆ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಉಡಿಯೂರು ತುಳು ಅಧ್ಯಯನ ಕೇಂದ್ರ ಅವೇ ಲೆಕ್ಕನೆ ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಬಕ್ಕ ಸಂಧ್ಯಾ ಕಾಲೇಜು ಕುಡ್ಲದ ಪರವಾದ ಅರ್ತಿ ಪಿರ್ತಿಡೆ ನಿಕ್ಲೆನ ಮಾತ ಮೋಕೆಟೆ ಎದುಕೊಂದುಲ್ಲೆ ಬಂದುಳೆ ನಮಕ್ ತೆರಿ ಲೆಕ್ಕನೆ ನಮ್ಮ 125 ಈ ಎಗ್ಗೆಡುಲ್ಲ
ಈ ಪುರ್ತುಡು ನಮ್ಮೊಟ್ಟಿಗೆ ಉಲ್ಲೆರೆ ಪರಮ ಪೂಜ್ಯ ಸ್ವಾಮಿಲು ನಮ್ಮ ಕುಂಬಳೆ ಮೂಜಿ ಸಾವಿರ ಸೀಮೆ ತೊಲಯಡೆ ಅಡೂರು ಮದೂರು ಕಾವು ಕಣಿಪುರ ನಲಸ್ಥಾನ ನಲುವೆರದವರಂದಂಡ ಆದಿಪರ್ಮಲೆ ಅಂತ್ಯ ಪುತ್ಯ ಪುಟ್ಟ ನಾಲ್ಸ್ಥಾನ ಇರುವೆರೆ ಉಳ್ಳಾಕುಲು ಅವೇ ಲೆಕ್ಕನೆ ಕುಂಬಳೆ ಮೂಜಿ ಸಾವಿರ ಸೀಮೆ ತೊಲಯಡೆ ಕಾಸರಗೋಡದ ಒಂಜಿ ಭಾಗ ಎಡನೀರು ಮಠ ಪನ್ಪುನವು ಭಾರಿ ಪೆರ್ಮೆದ ವಿಚಾರ ಕರಿನ 400 ವರ್ಷದ ಇತಿಹಾಸ ಒಪ್ಪುನಂಚ ಮಾಮಲ್ಲ ಒಂಜಿ ಪೆರ್ಮೆದ ನಮ್ಮ ಮಠದ ಪಂಡಲ ತಪ್ಪ ಒಂದು ಇಂಚಿತ್ತಿನ ಮಠದ ಪರಮ ಪೂಜ್ಯ ಯತೀರ್ವರಿಯರೇ ನಮ್ಮೊಟ್ಟಿಗೆ ಇನಿ ತನ್ನ ನುಡಿ ಪುರ್ಪದ ಮುಖೇನ ಸೇರ್ದಿನ ಮಾತ ತುಳು ಬಂಧುಲೆಗಳ ಒಂಜಿ ಆಶೀರ್ವಚನ ಕೊರಿಯರವುಲೇರೆ ಅವೇ ಲೆಕ್ಕನೆ ಆ ಮಠಟ್ಟೆ ಇತ್ತೆಲ ಅವೇತೋ ಗೋ ಸಂರಕ್ಷಣೆ ಆದುಪ್ಪು ನಮ್ಮ ಕಲೆ ಆದುಪ್ಪು ಸಂಸ್ಕೃತಿ ಆಚಾರ ವಿಚಾರಗಳ ಬಗೆಟ್ಟೆ ಕನ್ನಡ ಆದುಪ್ಪು ಅತ್ತನಿತ್ತಿನ ತುಳು ಭಾಷೆಗೆ ಒಂಜಾತ ಪೊರಂಬಾಟ ಮಲ್ತೊಂದು ಪುನಃ ಮಠಂದು ಪನಿಯರ್ಲ ಪೆರ್ಮೆ ಆವೊಂದುಂಡು ಬಂದುಳೆ ಈ ಪೊರ್ತುಡು ಸ್ವಾಮಿಲೆಗ್ ಈ ಏಲ್ಯ ಪುರ್ತುನು ಬುಡುದು ಕೊರೊಂದುಲೆ ಸ್ವಾಮಿಲೆ ದಯಮಂದು ಈರ್ನ ಪಾದ ಪತ್ತೊಂದು ನಟ್ಟೊಂದುಲೆ ಸೇರ್ದಿನ ಮತ ತುಳುವ ಬಂದುಳೆಗೆ ಈರ್ನ ನುಡಿ ಪುರ್ಪದ ಮುಖೇನ ಆಶೀರ್ವಚನದ ಮದಿಪುದ ಪಾತೆರಡು ಬಂದೆ ಭಿನ್ನೈತೊಂದುಲೆ. ಓಂ ನಮೋ ಪ್ರಣವಾರ್ಥಾಯ ಶುದ್ಧ ಜ್ಞಾನೈಕ ಮೂರ್ತಯೇ ನಿರ್ಮಲಾಯ ಪ್ರಶಾಂತಾಯ ದಕ್ಷಿಣಾಮೂರ್ತಯೇ ನಮಃ. ಅತ್ಯಂತ ಬಾಲಂ ಅತಸೀ ಕುಸುಮ ಪ್ರಕಾಶಂ ದಿಗ್ವಾಸಸಂ ಕನಕಭೂಷಣ ಭೂಷಿತಾಂಗಂ ವಿಸೃಸ್ತಕೇಶಂ ಅರುಣಾಧರಂ ಮಾಯತಾಕ್ಷಂ ಕೃಷ್ಣಂ ಸ್ಮರಾಮಿ ಮನಸಾನ ವನಿತಾಸ್ತಂ. ಸದಾಶಿವ ಸಮಾರಂಭಾಂ ಶಂಕರಾಚಾರ್ಯ ಮಧ್ಯಮಾಂ ಅಸ್ಮದಾಚಾರ್ಯ ಪರ್ಯಂತಾಂ ವಂದೇ ಗುರು ಪರಂಪರಾಂ. ಮಂಗಳೂರು ವಿಶ್ವವಿದ್ಯಾನಿಲಯ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ಇವುಗಳ ಜಂಟಿ ಆಶ್ರಯದಲ್ಲಿ ಇವತ್ತು ಗೇನ ಕೊಲುಬುದ ಪರಪು ನೂತ 25ನೇತ ದುನಿಪು ಪಂಜುರ್ಲಿ ಪಾರ್ದನ ಅನ್ನುವಂತಹ ಒಂದು ತುಳು ಭಾಷೆಗೆ ತುಳು ಸಂಸ್ಕೃತಿಗೆ ಸಂಬಂಧಪಟ್ಟಂತಹ ಒಂದು ಕಾರ್ಯಕ್ರಮ ನಡೀತಾ ಇರೋದು ನಮಗೆಲ್ಲ ತುಳುವರಿಗೆ ಅದೊಂದು ಸಂತೋಷದ ವಿಷಯ. ನಾವೇನು ನಮ್ಮ ಕರಾವಳಿ ಜಿಲ್ಲೆಗಳಿರ್ಬೋದು, ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಅಂತ ನಾವು ಹೇಳುವಂತದ್ದು, ಕಾಸರಗೋಡು ಇರ್ಬೋದು, ದಕ್ಷಿಣ ಕನ್ನಡ ಜಿಲ್ಲೆ ಇರ್ಬೋದು, ಉಡುಪಿ ಜಿಲ್ಲೆ ಇರ್ಬೋದು, ಅತ್ಯಂತ ವಿಸ್ತಾರವಾಗಿ ಹಬ್ಬಿರುವಂತಹ ನಮ್ಮ ತುಳು ಸಂಸ್ಕೃತಿ ಈ 3 ಜಿಲ್ಲೆಗಳಲ್ಲಿ ಇವತ್ತು ಬಹಳಷ್ಟು ಎಲ್ಲ ಜನರ ಮೇಲೆ ಪ್ರಭಾವ ಬೀರೋದನ್ನು ನಾವು ಕಾಣ್ತಾ ಬರ್ತಾ ಇದ್ದೇವೆ. ನಮ್ಮ ದೇವತಾರಾಧನೆಗಳು ನಮಗೆ ಧಾರ್ಮಿಕ ಸಂಸ್ಕಾರವನ್ನು ನೀಡಿದರೆ, ನಮ್ಮ ದೈವಾರಾಧನೆಗಳು ನಮಗೆ ನಮ್ಮ ಸಂಸ್ಕೃತಿಯನ್ನು ಉಳಿಸುವಲ್ಲಿ ಅದು ಪ್ರಯತ್ನ ಮಾಡ್ತದೆ. ಆ ರೀತಿಯ ಹಲವು ದೈವಾರಾಧನೆಗಳು, ಅದಕ್ಕೆ ಸಂಬಂಧಪಟ್ಟಂತೆ ದೈವಾರಾಧನೆಗಳಿಗೆ ಸಂಬಂಧಪಟ್ಟಂತಹ ಪಾಡ್ದನಗಳು ಇವತ್ತು ಅದು ಜನಪದೀಯವಾಗಿ ಬಾಯಿಂದ ಬಾಯಿಗೆ ನಾವು ಕಾಗದ ರಹಿತವಾದಂತಹ ವ್ಯವಹಾರ ಅಂತ ಹೇಳ್ತೇವೆ. ಖಂಡಿತವಾಗಿಯೂ ಇದಕ್ಕೆ ಬಹುಶಃ ನಾಂದಿಯನ್ನು ಹಾಕಿದ್ದು ನಮ್ಮ ತುಳು ಸಂಸ್ಕೃತಿ ಅಂತ ಹೇಳಿದ್ರೆ ತಪ್ಪಾಗ್ಲಿಕ್ಕಿಲ್ಲ. ಎಷ್ಟೋ ಪಾಡ್ದನಗಳು ಬಾಯಿಂದ ಬಾಯಿಗೆ ಬಂದು ಇವತ್ತು ನಮ್ಮ ತುಳು ಸಂಸ್ಕೃತಿಯನ್ನು ಸಾರುವಂತಹ ಕೆಲಸವನ್ನು ಮಾಡ್ತಾ ಇದೆ. ಅಷ್ಟು ಶ್ರೀಮಂತವಾದಂತಹ ನಮ್ಮ ತುಳು ಸಂಸ್ಕೃತಿ, ದೈವಾರಾಧನೆ ಇರಬಹುದು, ಅಥವಾ ನಮ್ಮ ಕಂಬಳ ಕ್ರೀಡೆ ಅಂತ ಏನ್ ಹೇಳ್ತೇವೆ, ಕಂಬಳಗಳಿರ್ಬೋದು, ಅಥವಾ ಇನ್ನಿತರ ಈ ರೀತಿಯ ಪಾಡ್ದನಗಳಿರ್ಬೋದು, ತುಳು ಸಾಹಿತ್ಯ ಇರ್ಬೋದು, ಹಲವು ರೀತಿಯಿಂದ ನಮ್ಮ ತುಳು ಸಂಸ್ಕೃತಿ ನಮ್ಮ ಜಿಲ್ಲೆಯಲ್ಲಿ ಅತ್ಯಂತ ವಿಸ್ತಾರವಾಗಿ ಹಬ್ಬಿದೆ. ಅದು ಮುಖ್ಯವಾಗಿ ನಾವು ತುಳು ಸಂಸ್ಕೃತಿಯನ್ನು ಕಾಪಾಡುವಂತಹ ಮತ್ತು ಅದನ್ನು ಮುಂದಿನ ತಲೆಮಾರಿಗೆ ವರ್ಗಾಯಿಸುವಂತಹ ಕೆಲಸವನ್ನು ನಾವು ಮಾಡಬೇಕು. ಹಾಗಿರುವಾಗ ಅಂತಹ ಸಂದರ್ಭದಲ್ಲಿ ಈ ತುಳು ಅಧ್ಯಯನ ಪೀಠ ಇರ್ಬೋದು, ಧರ್ಮಸ್ಥಳದ ಸಂಸ್ಥೆ ಇರ್ಬೋದು, ಒಡಿಯೂರಿನ ಸಂಸ್ಥೆ ಇರ್ಬೋದು, ಇವರೆಲ್ಲ ಸೇರಿಕೊಂಡು ಇಂತಹ ಒಂದು ತುಳುವಿಗೆ ಸಂಬಂಧಪಟ್ಟಂತಹ ತುಳು ಸಂಸ್ಕೃತಿಯನ್ನು ಉಳಿಸುವಂತಹ, ಬೆಳೆಸುವಂತಹ ಮತ್ತು ಮುಂದಿನ ತಲೆಮಾರಿಗೆ ವರ್ಗಾಯಿಸುವಂತಹ ಇಂತಹ ಒಂದು ಕೆಲಸವನ್ನು ಮಾಡ್ತಾ ಇರುವುದು ಖಂಡಿತವಾಗಿ ಅದು ಶ್ಲಾಘನೀಯ. ಮುಖ್ಯವಾಗಿ ಎಲ್ಲ ಇದರ ಕಾರ್ಯಕರ್ತನನ್ನು ಮತ್ತು ಇದಕ್ಕಾಗಿ ದುಡಿತಿರುವಂತಹ ಶ್ರೀ ಮಾಧವ್ ಅವರೊಂದಿಗೆ ಹೆಗಲು ಕೊಟ್ಟು ಇರುವಂತಹ ಎಲ್ಲ ತುಳು ಅಭಿಮಾನಿಗಳನ್ನು ಈ ಸಂದರ್ಭದಲ್ಲಿ ಆತ್ಮೀಯವಾಗಿ ಅಭಿನಂದಿಸ್ತಾ ಇದ್ದೇವೆ. ಇವತ್ತು ಈ ಶುಭ ಮುಹೂರ್ತದಲ್ಲಿ ಇಂತಹ ಒಂದು ಕಾರ್ಯಕ್ರಮ ನಡೀತಾ ಇದೆ. ಕರ್ನಾಟಕ ರಾಜ್ಯದ ಮಾನ್ಯ ಸಭಾಪತಿಗಳು ಇದರಲ್ಲಿ ಭಾಗವಹಿಸ್ತಾ ಇದ್ದಾರೆ ಅಂತ ಇನ್ನಿತರ ತುಳು ವಿದ್ವಾಂಸರು ಕೂಡ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸ್ತಾ ಇದ್ದಾರೆ. ಅವರೆಲ್ಲರಿಗೂ ನಮ್ಮ ಆತ್ಮೀಯವಾದ ಅಭಿನಂದನೆಗಳನ್ನು ತಿಳಿಸ್ತಾ ಇದ್ದೇವೆ. ಇದೇ ರೀತಿಯಲ್ಲಿ ನಮ್ಮ ತುಳು ಸಂಸ್ಕೃತಿ, ದೈವಾರಾಧನೆಗಳಿರ್ಬೋದು, ಅಥವಾ ಇನ್ನಿತರ ತುಳು ಸಾಹಿತ್ಯ ಇರ್ಬೋದು, ಕಂಬಳ ಕ್ರೀಡೆಗಳಿರ್ಬೋದು, ಇನ್ನಿತರ ತುಳುವಿಗೆ ಸಂಬಂಧಪಟ್ಟಂತ ಎಲ್ಲ ಜನಪದೀಯವಾದಂತಹ ಕಾರ್ಯಕ್ರಮಗಳಿರ್ಬೋದು, ಜನಪದೀಯವಾದಂತಹ ಕಲೆಗಳಿರ್ಬೋದು, ಇವೆಲ್ಲ ಮುಂದಿನ ದಿನಗಳಲ್ಲಿ ಅದು ಉಳಿಬೇಕು, ಇನ್ನಷ್ಟು ಹೆಚ್ಚಿನ ರೀತಿಯಲ್ಲಿ ಅದು ವಿಜೃಂಭಿಸಬೇಕು. ತುಳುನಾಡು
ತುಳುನಾಡಿನ ಸಂಸ್ಕೃತಿ ಎಲ್ಲ ಕಡೆಯಲ್ಲಿ ಅದು ಹಬ್ಲಿ ಅಂತ ಈ ಸಂದರ್ಭದಲ್ಲಿ ನಮ್ಮ ವಿಶೇಷವಾದ ಆಶಯವನ್ನು ವ್ಯಕ್ತಪಡಿಸ್ತಾ, ಸೇರಿದಂತ ಎಲ್ರಿಗೂ ನಮ್ಮ ಆರಾಧ್ಯ ಮೂರ್ತಿಗಳಾದ ಶ್ರೀ ದಕ್ಷಿಣಾಮೂರ್ತಿ ಗೋಪಾಲಕೃಷ್ಣ ಸ್ವಾಮಿ ಆಯುರ ಆರೋಗ್ಯ ಭಾಗ್ಯಗಳನ್ನು ನೀಡಿ ಕರುಣಿಸ್ಲಿ ಅಂತ ಈ ಸಂದರ್ಭದಲ್ಲಿ ವಿಶೇಷವಾದ ಪ್ರಾರ್ಥನೆಯನ್ನು ಸಲ್ಲಿಸ್ತಾ ಮಾತಿನಿಂದ ವಿರಮಿಸ್ತಾ ಇದ್ದೇನೆ. ಸರ್ವೇ ಜನಾಃ ಸುಖಿನೋ ಭವಂತು. ಓಂ ಶಾಂತಿ ಶಾಂತಿ ಶಾಂತಿ. ಖಂಡಿತ ಸ್ವಾಮಿಲೆ, ಈರ್ನ ಆಶೀರ್ವಾದ ನಮ್ಮ ಮಿತ್ತು ಯಾಪಲ ಉಪ್ಪಡೆ ತುಳುಪರ ಆಚಾರ ವಿಚಾರಗಳು ತುಳು ಸಂಸ್ಕೃತಿದ ಬಗೆಟೆ ಈರ್ನ ಪೊರಂಬಾಟ ಆ ಕಾಸರಗೋಡು ಬಾಗಡೆ ನಮಕ್ ಮಾತರೆಗಳ ತಿರಿದಿನಂಚಿನ ವಿಚಾರ ಈರ್ನ ಆಶೀರ್ವಾದದ ನುಡಿ ಪೊರ್ಪ ಎಂಗ್ಲೆಗೆ ಮಾತ ದುಮ್ಮುಗಲ ಈರ್ನ ಆಶೀರ್ವಾದ ನಮ್ಮ ಮತ್ತು ಉಪ್ಪಡು ಬಂದು ಈ ಪೊರ್ತುಟು ಈರಡ ನಟ್ಟೊಂದು ಸೊಲ್ಮೇಲೆನೆ ಸಂದೈತ ಮಲ್ತೊಂದುಲೆ ಬಂದುಳೆ ಒರಿ ಮಲ್ಲ ತುಳು ವಿದ್ವಾಂಸರೆ ಉಲ್ಲೆರೆ ಮಾಜಿ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕರ್ಲ ಅಂದೆ ನಮ್ಮವೇ ಕುಡ್ಲ ಮರ್ಗಿಲ್ದ ಕತ್ತಲ್ ಸರ್ದ ದಯಾನಂದ್ ಜಿ ಕತ್ತಲ್ ಸರ್ ಮೇರೆ ತನ್ನ ದೈವ ಚಾಕಿರಿನ ಇನಿವು ಮಲ್ತೊಂದು ಈ ಸೆಂಟ್ರಲ್ ಗೌರ್ಮೆಂಟ್ ದ ಬೇಲೆಡಿತ್ತೆರಿಂದಿತ್ತೆಲ್ಲ ಇನಿಲ ಆ ದೈವದ ಚಾಕಿರಿನ ಮಲ್ತೊಂದು ಒರಿ ವಾಗ್ಮಿಯಾತೆ ಉಪನ್ಯಾಸಕಾದೆ ನಿರೂಪಕೆಯಾದೆ ಒರಿ ನಾಟಕ ಕಲಾವಿದೆಯಾದೆ ಯಕ್ಷಗಾನ ಕಲಾವಿದೆಯಾದೆ ತಾಳಮದ್ದಳೆ ಕಲಾವಿದೆಯಾದೆ ಬಾರಿ ಪುಗರ್ತೆ ಪಡೆಯಿನಾರೆ ಅವೇಲೆಕನೆ ನಮ್ಮ ಟಿವಿದ ಮೂಡ್ದು ಬತ್ತಿನಂಚಿನ ಆ ದೈವ ನಡೆ ಅತ್ತನಿತ್ತಿನ ಚಾವಡಿ ಪನ್ಪಿ ಕಾರ್ಯಕ್ರಮ ಅವೇಲೆಕನೆ ರೇಡಿಯೋ ಟು ಪುಲ್ಯ ಕಾಂಡೆ 92.7 ಬಿಗ್ FM ನಡತು ಬತ್ತಿನಂಚಿನ ಒಂಜಾತ್ ಕಾರ್ಯಕ್ರಮಗಳು ಐಕೆ ಸಂದೈತ ಮಲ್ತಿನಂಚಿನ ಆ ಬೊಳ್ಳಿ ಪುಲ್ಪು ಕಾರ್ಯಕ್ರಮ ಆತೆ ತಂದೆ ನಮ್ಮ ಪೆರ್ಮೆದ ಮಂಗಳೂರು ಆಕಾಶವಾಣಿಡೆ ಸದಾನಂದ ಪೆರ್ಲ ಸಾರಥ್ಯದ ಗಾಂಪನ ತಿರ್ಗಾಟದ ಬರವು ಬಾರಿ ಪುಗರ್ತೆ ಪಡೆತಿನವು ಜನಪದ ವಿದ್ವಾಂಸರಾದೆ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವದ ಪ್ರಶಸ್ತಿ ಪಡೆಯಿನಾರೆ ಸ್ವಸ್ತಿಕ ಸಿರಿ ರಾಜ್ಯ ಪ್ರಶಸ್ತಿ ಅವೇಲೆಕ್ಕನೆ ರಾಷ್ಟ್ರೀಯ ಲೋಕ ಕಲಾ ಪುರಸ್ಕಾರ ಇಂಚ 502 ಮಿತ್ತದ ಸನ್ಮಾನ ಗೆತೊನ್ನ ತುಳುವ ಬೊಳ್ಳಿ ನಿರೂಪಣೆಡೆ ಪೆರ್ಮೆ ಪಡೆಯಿನಾರೆ ಅಂತಾರಾಷ್ಟ್ರೀಯ ಲಯನ್ಸ್ ತುಳುನಾಡ ಜಾನಪದ ವಾಚಸ್ಪತಿ ಇಂಚ ಮಸ್ತ್ ಪುಗರ್ದೆ ಪಡೆದಿನಾರೆ ಮೂಢನಂಬಿಕೆ ರಾಹಿತ್ಯವಾಯಿನಂಚಿನ ಒಂಜಿ ಶುದ್ಧ ಸ್ವಾಸ್ಥ್ಯ ದುಶ್ಚಡ ಮುಕ್ತ ದೈವಾರಾಧನೆ ನಾಗಾರಾಧನೆ ದೇವತಾರಾಧನೆಗೆ ಓಡಾದೆ ನಿಷ್ಠುರವಾದೆ ಬೆನ್ಪಿನಾರೆ ನುಡಿ ಚಾಟಿ ಬೀಜಾದೆ ಪೊರಂಬಾಟ ಮಲ್ಪುನಾರೆ ಧರ್ಮಸ್ಥಳ ಜನಜಾಗೃತಿ ವೇದಿಕೆ ಸದಸ್ಯರಾದೆ ನೂತ ಆಜಿನೆ ಮಧ್ಯವರ್ಜನ ಶಿಬಿರದ ಅಧ್ಯಕ್ಷರಾದೆ ಸ್ವಾಸ್ಥ್ಯ ಸಂಕಲ್ಪ ಮಹಿಳಾ ಜಾಗೃತಿ ಅಂಚನೆ ಗುಂಪು ಮಾಹಿತಿ ಕೊರ್ಪಿನ ಮುಖೇನ ಉಚಿತ ಸೇವೆ ಮಲ್ತೊಂದು ಪುನಃ ಒರಿ ನಮ್ಮ ತುಳುವ ಬೊಳ್ಳಿ ದಯಾನಂದ್ ಜಿ ಕತ್ತಲ್ ಸರ್ ನಮ್ಮೊಟ್ಟಿಗೆ ಉಲ್ಲೇರೆ ಕರಿನ ಕೊರೋನಾ ಕಾಲದ ಪೊರ್ತುಟ್ಲ ಅಂಚನೆ ಅಕಾಡೆಮಿತ ಗುರುಕರ್ಲಾದು ಪುನಗ ಅವೇತು ದೈವದ ಕೊಡಿಯಡಿಡಿ ಚಾಕಿರಿ ಮಲ್ಪುನ ಚಾಕಿರಿ ತಕಲೆಗೆ ಸರ್ಕಾರತೆ ಒಂಜಾತ್ ಕಿಟ್ಲೆನ ಕನಪತೆ ಅಕ್ಲೆನ ಇಲ್ಲ ಬಾಕಿಲದ ಮೊಟ್ಟಿಲ್ ಮುಟ್ಟ ಕನಪದ ಅಕ್ಲೆಗೆ ಕೊರುದು ಬೆರಿಬಲ ಕೊರುತು ದೈವದ ಕೊಡಿಯಡಿಡಿ ಚಾಕಿರಿ ಮಲ್ಪುನ ನಿಕ್ಲು ಏರ್ಲ ವಾರೀತಿಟ್ಲ ಪೋಟಿಯರ ಬಲ್ಲಿ ಎಂಕುಲು ನಿಕ್ಲ ಬೆರಿತಾಂಗು ಉಲ್ಲ ಪನ್ಪನ ಅಂಚಿನ ಒಂಜಿ ನಿಲೆಟ್ಟೆ ರಾತ್ರಿ ಪಗಲು ದೈವದ ಕೊಡಿಯಡಿನ ಒರಿಪೆರ ಬೋಡತ್ತ ಪ್ರಯತ್ನ ಬರೊಂದು ಪುನಂಚಿನ ಒಂಜಿ ತುಳುವ ಬೊಳ್ಳಿ ನಮ್ಮ ದಯಾನಂದ್ ಜಿ ಕತ್ತಲ್ ಸರ್ ನಮ್ಮೊಟ್ಟಿಗೆ ಉಲ್ಲೇರೆ ಅಣ್ಣ ಇರೆಗೆ ಇತ್ತೆ ಗೇನದ ಪೊಲಬು ಎಂಕ್ಲೆಗೆ ಮಾತೆರೆಗ್ಲ ಪಂಜುರ್ಲಿ ಪಾರ್ದನದ ಬಗೆಟೆ ಒಂಜಾತ್ ವಿಚಾರಣೆಯನ್ನು ತೆರಿಪವಡು ನಮಕ್ ತೆರಿಯು ಪಂಜುರ್ಲಿ ಪಾರ್ದನದ ಕತೆ ಪನ್ನೊಂದು ಪೋಯರ್ದಿತ್ತಂಡ ಆಯ್ನ ವಿವರಣೆ ಕೊರೊಂದು ಪೋಯರ್ದಿತ್ತಂಡ 7 ದಿನ ಮುಗಿ ಅಂದೆ ಅಂಡ ಇರ ಅವನ ಕಿನ್ನೆ ಮಲ್ತದೆ ಒಂಜಿ 40 ನಿಮಿಷಡು ಅವನ ನಮಕ್ ಮಾತೆರೆಗ್ಲ ಒಂಜಿ ಗೇನನು ದಿಂಜಾವಡು ಬಂದೆ ಈರಡೆ ಈ ಪೊರ್ತುಡು ಭಿನ್ನೈತೊಂದುಲ್ಲೆ ಅಧಿಕಾರಿ ಪಣಪುನ ಬಿದೆ ಕದಿಕೆ ಪಣಪುನ ಪುಲ್ಲು ಮನೋಲಿ ಪಣಪುನ ಪುರ್ಪ ಇಕ್ಕೇರಿ ಪಣಪುನಂಚಿನ ಪಣವುಗು ಆಧಿಕ್ಯನು ಪಡೆಯಿನಂಚೆತ್ತನ ಮಮಲ್ಲ ಕಾರಣಿಕದ ತುಳುವ ನೆಲತ ಧರ್ಮದೈವ ಪಂಜುರ್ಲಿನ ಪಾದಪತ್ತೊಂದು ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನಿರಳುಗಳ ಏನೇ ಇತ್ತಿನಂಚೆತ್ತಿನ ನಮ್ಮ ಕಾರಣಿಕದ ತುಳುವಪ್ಪೆ ಇನಿವರೆ ಮುಟ್ಟ ನಮ್ಮನ್ನು ಕಾತೊಂದು ಬೈದೇರು ಸರ್ವ ಜನಾಂಗದ ಕಲೆಗಳ ಇನಿ ನಿರಲು ಕೊರನಂಚೆತ್ತನ ಅಪ್ಪೆ ಐನ ದ್ರಾವಿಡ ಭಾಷೆಡ್ ಒಂಜೆ ಭಾಷೆ ಆಣಲ್ಲ ತನಕ ನ್ಯಾಯ ತಿಕ್ಕಿಜಿನ್ನಾಣ್ಲ ಮಾತಿರಲ ತರ್ಕ ತಾಂಗೊಂದು ನಡಪಾಯಿನಂಚೆತ್ತಿನ ನಮ್ಮ ಅಪ್ಪೆಗೆ ನಮ್ಮ ಮಾತಿರ್ಲ ನೀಟಪ್ಪ ಅಡ್ಡಬೂರೋನಗ ಇನಿ ಈ ಪೊರ್ಲ ಕಂಠದ ಲೇಸಡ್
ಪೂಜ್ಯ ಸ್ವಾಮಿಲು ಆಶೀರ್ವಾದ ಕೊರಿಯರು ಅಂಜನೆ ಅರ್ನ ಆಶೀರ್ವಾದ ನಟ್ಟೊಂದ್ಬೆ ವೇದಿಕೆ ಎಡಿತನಂಚಿತನ ಮಾತ ಗಣ್ಯರುಳ್ಳ ನೆಟ್ಟು ಐಟ್ಲ ತುಳುವೆ ಇನಿ ಕುಲಪತಿ ಆದ ಪುನಂಚಿತ್ತಿನ ಜಯರಾಜ್ ಗುರುಕಾರ್ಲಿಗಳ ಸೊಲ್ಮೇಲು ಬೊಕ್ಕೋ ನೆಟ್ಟಿತ್ತಿನಂಚಿತನ ಮಾತ ಗಣ್ಯರಿಗಳೇನು ಕುಡೂರ ಬೊಕ್ಕುರ ಸೊಲ್ಮೇಲಿನ ಸಂದೈತ ಮಂತೊಂಡ್ಬೆ ಕುಡೂರ ಪುರಾಪು ಪಂಡದು ಅವೇನು ಚರ್ವಿತ ಚರ್ವಣ ಯಾನ ಮಲ್ಪುಚಿ ಸೀದಾ ಪಂಜುರ್ಲಿನ ಪಾರ್ಧನಗು ಯಾನ ಬರ್ಪುಣಂದ ಪಂಜುರ್ಲಿನ ಮೂಲ ಪಾರ್ಧನುಡು ಬಾರಿ ಪೊರ್ಲುಡು ಪನ್ಪೇರು ಪೆರಿಯ ಜೇವಿನ್ನಲು ಕೊಡು ಜೇವಪುರೊಟ್ಟು ಬಾರುನು ನೆರೆವುನು ಉಲ್ಲೇರು ಜೇವ ಕನ್ಯಾಕುಮಾರೆ ನಾವ ಕಾಲುಡು ಕೇನುಡುಗೆನ ಮೂಡಾಯಿ ಮುಟ್ಟು ಮುಗಲ್ಗು ಇಡೆ ಉದ್ಯ ಬೆನ್ಪೆರುಗನ ಬೊಳ್ಪುಗು ಸೂರ್ಯ ದೇವರು ಪಡ್ಡೋ ಇರತ್ತ ಬಾನುಡು ಓಲಗ ಆಪೆರು ಓ ಚಂದ್ರನಾರಾಯಣ ದೇವರಿಗೆನು ಸೆನಕಾಯಿ ಸೆಲಿಯಂದ್ರೆ ಬಡಕಾಯಿ ಬಾಲ್ಯನ ಕುಮಾರೆ ನಾಲುಂದ ಲೋಕೊಡು ನಾಲುಗುಂಡ ದೇವೇರು ಮೂಜಿಂದ ಲೋಕೊಡು ಮೂಜಿತಾನ ಚಿತ್ತೋಲು ಕಲ್ಲುಡನಾಗೆ ಪುಂಚೊಡು ಸರ್ಪೆ ಸಾರಕಲ್ಲ ಅಸುರೆರು ದೇರೆಕಲ್ಲ ಬೆರುಮೆರು ಉದಿಯ ಬೆಂದಿನ ಕಾಲುಡು ಪಾತಾಳ ಇಡೆಗೆ ಉದಿಯ ಬೆಂದಿರು ಪಂಚಕೋಟಿನಾಗೆ ಪರಶುರಾಮೆ ಮುನಿಕಾರ್ಯರು ಮುನಿತನತೋ ಈಶ್ವರಿ ಆ ಕಾಲುಡು ಮಿತ್ತಪ್ಪ ಅನ್ನೈಸೊಲಿ ಪನ್ನಗ ಬಾನುಡು ಜಂಬಿ ಪಣ್ಪಿ ದಾರಗೆ ಉದಿತುಜಿ ಸಿರ್ತ ಅನ್ನೈಸೊಲಿ ಪನ್ನಗ ಭೂಮಿಡು ಪುಲ್ಲಿ ಕೊಡುತ್ತು ಬತ್ತುಜಿ ಅಪಕ ಪಂಡಿರು ಬಾಣ ಪತ್ತೋಡು ಭೂಮಿ ತಿರ್ಗಾವಡು ಭೂಮಿ ಪತ್ತೋಡು ಬಾಣ ತಿರ್ಗಾವಡು ಬಳಂಗಾಯಿ ತಟ್ಟಿಯರು ಸ್ವಾಮಿ ಬಾನು ತೆರಿತೇರು ಎಡಂಗಾಯಿ ತಟ್ಟಿಯರು ಸ್ವಾಮಿ ಭೂಮಿ ತೆರಿತೇರು ಬಾಣ ಮುತ್ತಾರೆ ಭೂಮಿ ಇತ್ತಾರೆ ಬಾನುಗು ಮುತ್ತಾರೆ ಭೂಮಿ ತಿರ್ಗಂಡು ಜಂಬಿದಾರಗೆ ಉದಿತಂಡು ಬಾನುಡು ಮೇಲು ಉದಿಯ ಬೆಂದಂಡು ತಾಳವೇ ತಂಬವೇ ಪಣಪುನ ತೆಡಿಲು ಕುಂಕುಮ ಪನಿದಾರೆ ಬರ್ಸ ಬತ್ತಂಡು ಭೂಮಿಡು ಕೊಡ್ತುದು ಉದ್ಯ ಬೆಣ್ಪುಂಡು ಕದಿಕೆ ಪುಲ್ಲು ಕಡೀರದೈ ಬುಲೆಟ್ ಮೇಲೆ ಉದಿಯ ಬೆನ್ಪುಂಡು ಅತಿಕಾರೆ ಪಣಪುನ ಸತ್ಯದ ಬುಳೆ ಬಾರೆಡ್ ಮೇಲೆ ಉದಿಯ ಬೆನ್ಪುಂಡು ಆದಾಳೆ ಬೋದಾಳೆ ದೈಬಾರೆ ನಟ್ಟಿ ನಡಿಗೆಡ ಮೇಲೆ ಉದಿಯ ಬೆನ್ಪುಂಡು ರಾಜಗಿರಿ ಚೆಂಬತ್ಪೆ ಗೋವುಡು ಮೇಲೆ ಉದಿಯ ಬೆನ್ಪುಂಡು ಕಾಸಿಗೆ ಪೋಯಿನ ಕಬುಲೊತ್ತಿಗೋವು ಪನವುಡು ಮೇಲೆ ಉದಿಯ ಬೆನ್ಪುಂಡು ಇಕ್ಕೇರಿ ಚಕ್ರು ಪಾದೇರಿ ಪಣವು ಬಂಗಾರಡ ಮೇಲೆ ಉದಿಯ ಬೆನ್ಪುಂಡು ಕುರಿಜಾತ ನಾಣ್ಯ ಬಂಗಾರ ಈತ ಮಾತ ಉದಿಯ ಬೆಂದ್ರಿ ಕಾಲುಡು ದೈವ ಉದಿಯ ಬೆಂದಿನ ರಾಜ್ಯಕ್ಕೆ ನೊಡೆ ಘಟ್ಟದ ಮಿತ್ತು ಕಂಡ ಬುಳೆರಿಟ್ಟು ಈಚಾ ನಗರಡು ಕರ್ಮಿನ ಸಾಲೆಡು ಬೆತ್ತದ ಮಲೆಟ್ಟು ಬೇಲೂರ ಪದವುಡು ಅಣಿಕಲ್ಲ ಡೆಂಬಿಡು ನೀರ ಪರಿಪುಡು ನೆಕ್ಕರೆ ಪುದೆಲೆಡು ಸರುಳಿನ ಸಂಪುಡು ಉದ್ಯ ಉದಿಪನ ಬೆಂದೊಯೆ ಕರಂಡೆದ ಕಾಯಿಗೆ ಕಪ್ಪಾಯಿ ನಾಳು ಪಂಜಿನ ಕಾಳಿ ತುಂಬೆದ ಪುರ್ಪೊಗು ಉಳುಪು ಏರಿಯಗನ ಪಂಜಿನ ಗುಜ್ಜರೆ ಪಣಪನ ಚೆತ್ತಿನ ಒಂಜಿ ಪಂಜುರ್ಲಿ ಪಾರ್ದನದ ಆದಿದ ಒಂಜಿ ಸಂದಿನ ಮಕೇಣವ ಆಪುನೆತ ಸುರುಕು ನಮಕ್ ಜೇವ ಕನ್ಯಾಕುಮಾರಿ ಪಣಪುನಂ ಚೆತ್ತಿನ ಒಂಜಿ ಪುರಾಪು ಕೇಣವ ಆ ಏರಂದು ಕೇಂಡ ನಮ್ಮ ಉಳ್ಳಾಯಂದು ಪಣಪುನೋ ಅತ್ತಂಡ ಬೆರ್ಮೆರಂದು ಪಣಪುನೋ ನೆಟ್ಟ ಪಂಜುರ್ಲಿನ ಪಾಡ್ದನಡು ಸರಿಯಾದ ಏರು ಪಣಪುನ ಉಲ್ಲೇಖಜ್ಜಿ ಆಂಡ ಈ ಜೇವ ಕನ್ಯಾಕುಮಾರಿ ಪಣಪುನವು ನಮ್ಮ ಇನಿವರೆ ಮುಟ್ಟುಗಳು ನಮ್ಮ ಉಳ್ಳಾಯಿ ಅಂತ ಲೆತ್ತೊಂದು ಬತ್ತೀನಿ ಎಂದು ನಮ್ಮ ಪಣಪ ಆಂಡ ನೆಟ್ ಕೈಲಾಸದ ಉಳ್ಳಾಯನ ಪಣಪುನವುಲ ನಂಕ್ ಸರಿಯಾದಿಜ್ಜಿ ಆಂಡ ನೆಟ್ ನಿಘಂಟು ಬಾಕಿ ಪೂರ ಉದಿಯ ಬೆಂದಿನ ಪೊರ್ಲು ತೋಜುಂಡು ಉದಿಪುಗು ಸೂರ್ಯೆ ಕಂತುಗು ಚಂದ್ರೆ ಸೆನ್ಕಾಯಿ ಸೆಲಿಯಂದ್ರೆ ಇಂಚ ಪೂರ ಪಂಡುದಾನಗ ಮೂಲು ಐಟ್ ಸುರೂಟು ನಂಕು ತೋಜುವೆರೆ ಜೇವ ಕನ್ಯಾಕುಮಾರಿ ಉದಿಯ ಉದಿಪನ ಐ ಬೊಕ್ಕೋ ಇಡೆ ಉದಿಯ ಬೆನ್ಪೇರಿಗೆನು ಬೊಳ್ಪುಗು ಸೂರ್ಯ ದೇವರು ಪಡ್ಡಾಯಿರತ್ತು ಬಾನೋಡು ಓಲಗ ಆಪೇರು ಚಂದ್ರನಾರಾಯಣ ದೇವರಿಗೆನು ಪಣದು ಪಣಪನ ನುಡಿ ಕಟ್ಟು ಕೇಣವ ಮೂಲಂಜಿ ಸಂಗತಿ ದಾದ ಕೇಂಡ ನಮಕ್ ಪಂಜುರ್ಲಿ ಪಾಡ್ದನೊಡ್ಲ ನುಡಿ ಕಟ್ಟಾನಗ ಒಂಜಿ ಅಪ್ಪಣೆ ಅಪ್ಪುಂಡು ಸೂರ್ಯ ಚಂದ್ರಾದಿ ಕಾಲವರೆ ಮುಟ್ಟೋಗ್ಲ ಪಂಜುರ್ಲಿ ಪಾಡ್ದನಂದತ್ತೆ ಮಾತ ದೈವದ ನುಡಿ ಕಟ್ಟಿಡ್ಲ ಅವು ಬರ್ಪುಂಡು ಇಂಚ ಬತುದಾನಗ ಪ್ರಸ್ತುತ ಪಂಜುರ್ಲಿ ಪಾಡ್ದನದ ನಂಗೆ ಉದಿಪುಕೆ ಅನ್ನಗ ಈ ರೀತಿ ತಿಕ್ಕಣಂದ ಪಂಜುರ್ಲಿನ ಉದಿಪು ಎಂಚಾಪುಂಡು ಒಂದು ಕೇರ್ನಾಗ ಅವಲೊಂಜಿ ಭಾರಿ ಪೊರ್ಲುಡು ಸೃಷ್ಟಿದ ಆದಿಕಾಲ ಅಂದ ಪಣಪುನ ಲೆಕ್ಕೊಡು ಕರಂಡೆದ ಕಾಯಿಗೆ ಕಪ್ಪಾಯಿ ಪಂಜಿ ತುಂಬೆದ ಪುರ್ಪೊಗು ಬೊಳುಪಾಯಿ ಪಂಜಿ ಆನಗ ಆನು ಪೊಣ್ಣಗ ಪೊಣ್ಣು ಪಂಜಿಲುದಾನೆ ಉದ್ಯಾನ ಉದಿಪನ ಬೆಂದೇರು ಎಂದು ಸಂದಿಡೆ ಬರ್ಪುಂಡು ಪಂಡ ಕರಂಡೆದ ಕಾಯಿದಂಚ ಕಪ್ಪು ರಂಗದ ಪಂಜಿನ ಕಾಳಿ ಪಂಡ ಆ ಪೊಣ್ಣು ಪಂಜಿ ತುಂಬೆದ ಪುರ್ಪೋದ ಲೆಕ್ಕ ಬೊಳ್ಪು ರಂಗದ ಪಂಜಿನ ಗುಜ್ಜರೆ ಇಂಚ ಉದ್ಯಾನ ಉದಿಪನ ಪುಂಡು
ಅಕಲ್ ಉದಿಪನ ಆಪೇರು ಉದಿಪನ ಆಯಿನಂಚಿತ್ತಿನ ಪಂಜಿನ ಕಾಳಿ ಪಂಜಿನ ಗುಜ್ಜರೆ ಅಕುಲು ಅಕಲಿಗ ಸಂಬಂಧ ಪಣಪುನವು ಇಪ್ಪುಜಿ ಇಂಚಾನಗ ಅಕುಲು ಗಟ್ಟೊಡು ಬಳತೋ ತುಳುನಾಡಂದ ಪಣಪುನವೇ ಕೇಂದಿನ ತಂದೆ ಕನ್ನಡು ತೂತುಜೋ ತುಳುನಾಡು ತೂವೋಡು ತುಳುವೇರು ಮಲ್ತಿನ ಕೇನ ಕೆರೆಂಗೆ ಬಾರೆ ಬಲ್ಲಿ ಗಾಸಿ ಮಲ್ಪೋಡು ಪಂಡ ಇನೆ ಮುರ್ಗೋಡು ಗಟ್ಟ ಜಪ್ಪೋಡು ನಂಕ್ ಬೊಟ್ಟ ತಿರ್ಗೋಡು ಪಂಡದು ವಾಗಟ್ಟ ಜಪ್ಪುನು ಪಂಡದು ಕೇನ ಬೇರೆ ಮೊಕುಲು ರಡ್ಡು ಪಂಜುಲು ತನ್ಕಲ್ನ ಬಂಜಿದ ಬಡವುಗು ಬೋಡಾಪನಂಚಿತ್ತಿನ ಬಾರೆ ಬಲ್ಲಿ ಕೇನೆ ಕಂಡೆ ತಿನೋಡು ಅಂಡ ಓಳ್ತ ತಿನೋಡು ಅವು ತುಳುನಾಡದವೇ ತಿನೋಡು ಪಣಪ ನಾವು ಅಕಲೆಗೆ ಅಂಗು ಪುಟ್ಟುಂಡು ಅಂಚಂದು ತುಳುನಾಡಿಗೆ ನಮ್ಮ ವಾಗಟ್ಟ ಜಪ್ಪುನೊಂದು ಕೆನ್ನಗ ಮೂಡಾಯಿಡುಂಡು ಮುಗುಳಿತ್ತ ಗಟ್ಟ ಪಡ್ಡಾಯಿಡುಂಡು ಪಂಚಗಿರಿ ಪರ್ವತೋ ಸೆನ್ಕಾಯಿಡುಂಡು ಶಲ್ಯಪುತ್ರ ಗಟ್ಟ ಬಡಕಾಯಿಡುಂಡು ಬಾಲೆ ಬಂಗಾಡಿ ಗಟ್ಟ ನಾಂದಿನ ಪೊರ್ತುಡು ಕುಕ್ಕೆದ ಗಟ್ಟೊಡು ಅಕುಲು ದಿನಮಾನ ಕೆಂಡೊಂದು ಅಕುಲು ಗಟ್ಟ ಜತದು ಕುಮಾರದಾರ ಜಪ್ಪ ಪಂಜಿಲು ನೀರು ಪರಿಯೋ ಸೋರೋ ಕೊಯ್ಯೋ ಕೀರು ಕುತ್ತಿವನ ಸರದನಿಕೆ ನೆಂಡು ಕುಕ್ಕೆಡು ಸುಬ್ರಾಯ ದೇವರಿಗೆ ಅಕುಲು ನೀರು ಪರ್ದು ಬಾಜೆಲ ಅರಪುನ ಸಂದರ್ಭ ಪಂಜಿ ಪಂಜಿಲು ಬಾರಿ ಕುಸಿಟ್ ಅಕುಲು ಕೀರು ಕುತ್ತುನಂಚಿತ್ತಿನ ಅಕಲ್ನ ಸೊರೋ ಸುಬ್ರಾಯ ದೇವರೇ ಕೊಂಡು ಒಂದು ಕೇಂಡಿ ಪೆಟ್ಟಿಗೆ ಸುಬ್ರಾಯ ದೇವರ ದಾನ ಮಲ್ಪೇರು ಇಂಚಿತ್ತಿನ ಪಂಜಿಲು ತನ್ನ ನಡೆಕೆ ಬರಿಯರೆ ಬಲ್ಲಿ ಪಣಪುನಂಚಿತ್ತಿನ ಇರಾದೆಡ ಆರ್ದಾದ ಮಲ್ಪೇರು ಕೇಂಡ ಕೋರನ ಕೋಟೆ ಕೋರದೇರು ಪಂಡ ಏರ್ಲ ಗೋರವಂದಿನಂಚಿತ್ತನ ಕೋಟೆನ ಆರು ಕೋರಾವೇರು ಅಳವುನ ಇಡದರಿ ಪಂಡ ಕರ್ಬದ ಇಡದರಿ ಕಂಚಿದ ಪಡೆಪುರೆ ಅವೇನು ಪೂರ ಕಟ್ಟವೇರು ಮಣ್ಣ ಮಂದಿಲು ಕುಡೋರ ಉಯಿತು ಕಟ್ಟಾಯಿನತ್ತದೆ ಮಣ್ಣ ಮದಿಲೆಲ್ಲ ಆರು ಕೋರಾವೇರು ಕಲ್ಲಕೋಟೆ ಮುತ್ತರೆ ಕೋರಾಯರು ಮುತ್ತರೆ ಅದ ಕಲ್ಲಕೋಟೆಲ್ಲ ಕೋರಾವೇರು ಮುಳ್ಳಬೇಳಿನ 4 ತರೆ ಕೋರಾವೇರು ಪಂಡ ಮೂಜಿ ಅಂತರುಡು ಕಲ್ಲಕೋಟೆನ ಕೋರಾயிருಂದಂಡ ಮಣ್ಣ ಮದಿಲಿನ 2 ಸಾಲಡು ಕೋರಾயிருಂದಂಡ ಕಂಚಿ ಪಡೆಪಿರಿನ 1 ಸಾಲಡು ಕೋರಾயிருಂದಂಡ ಮುಳ್ಳಬೇಲಿನ 4 ತರಡು ಗೋರ ಎಂದಂಡ ಅಲೈತ್ತ ಮುರ್ಗೋಳು ಅಕುಲು ಅಜನಿತ್ತು ಅಕುಲು ಪಂಡ ಅಕಲಿಗೆ ದಾದ ಮಲ್ಪುನು ಈತ್ ಬಂದು ಕಟ್ಟು ಮಲ್ತಿರಂದಂಡ ನಮ್ಮ ಎಂಚೋ ಸುಬ್ರಾಯ ದೇವರ ನಡೆಕ ಪೋಪನೆ ಪನ್ನಗ ಅಕುಲು ಉಪಾಯುಡು ಕೋಟೆನು ಕುಸೆಲಿಡು ಮುರ್ಗೋಡು ನಮ್ಮ ಉಪಾಯುಡು ಮಗುರೋಡು ಪಣದ ಅಕುಲು ರಡ್ಡು ಮುರ್ಗೋಲು ಆಲೋಚನೆ ಮಲ್ಪ ನಟ್ಟ ನಡಿಲ್ದ ಜಾಮಂದ ಪೊರ್ತು ಬರೆ ಮುಟ್ಟ ಕಾತದು ಕೋಟೆ ಮಗುರಿಯ ಪಂಜುಲು ಕೊಂತಲು ಮಗುರಿಯನೆ ಮನ್ನ ಮಂದಿಲಿನ ಜರಿಯಪ್ಪ ಮುಟ್ಟಿಯೋನೆ ಕಲ್ಲಕೋಟೆ ಕಡತು ಮುಟ್ಟಿಯೋನೆ ಮುಳ್ಳಬೇಲಿ ದುಡಿಪಾರ್ದು ನುಕ್ಕಿಯೋನೋ ಆಳಾರಮನೆ ಇಡದರೆ ಕಂಚಿ ಕಡೆಬುರ ತಾಡದು ಬತ್ತು ಇಂಚ ಅಕುಲು ಸುಬ್ರಾಯ ದೇವರ ರಾಜಾಂಗಣಗ ಬತ್ತದು ಮನದನೆ ಸುಬ್ರಾಯ ದೇವರನ ಅಡಿಯಂಗನುಡು ಅಕುಲು ಸೇರ್ದು ಜಾಲ ಕೆರೆನಡೆ ಜಳಕುಗು ವನ್ನಗ ಅಂಗನಡು ಪೆಜಿತಿನೊಂದು ಈ ರಡ್ಡು ಮುರ್ಗೊಳುಳ್ಳ ಅತೊರ್ತ ಅನಗ ಈತ್ ನೇಟ ಇಜ್ಜಂದಿನ ಮುರ್ಗೋಳು ನಿಕುಲು ಇನಿ ಒಲ್ತು ಬತ್ತರಂದು ಮುರ್ಗೋಳೆಡ ಕೇನ್ವೇರು ಅಪಗ ಪಂಜಿನ ಕಾಳಿಲ ಪಂಜಿನ ಗುಜ್ಜರಿಲ ಸುಬ್ರಾಯ ದೇವರೆಡ ಪಣ್ಪೇರು ಎಂಕುಲು ಗಟ್ಟೋಡು ಪುಟ್ಟಿಯ ಎಂಕುಲು ಗಟ್ಟೋಡು ಬಳತ ತುಳುನಾಡೊಂದು ಕೆಬಿಕೊಂಡು ಕೇಂದ ತಂದೆ ಕಣ್ಣು ಕೊಂಡುದು ಎಂಕುಲು ತೂತುಜ ತುಳುನಾಡಿಗೆ ಪೋಪುನಕುಲು ಎಂಕುಲೊಂದು ಪನ್ನಗ ಅಪಗ ಕುಕ್ಕೆ ಬಾರಿ ಸುಬ್ರಾಯ ದೇವರ ಪಣ್ಪೇರು ನಿಕುಲು ಅಸುರ ಮುರ್ಗೋಳ್ಕುಲ ಅತ್ತು ಜೇವ ಮುರ್ಗೋಳ್ಕುಲ ಅಂದಕ್ಕೆ ಎನ್ನಗ ಅಸುರ ಮುರ್ಗೋಳ್ಕುಲ ಎಂಕುಲು ಅತ್ತು ಜೇವ ಮುರ್ಗೋಳು ಒಂದು ಪಣ್ಪ ಜೇವ ಮುರ್ಗೋಳು ನಂಡ ಎನ್ನ ಅಂಗನಡು ಪೆಜಿತಿನ್ಲೆ ಪಣದು ಅಕಲಿಗೆ ಅವಕಾಶ ಆರ ಕೊರ್ನಗ ಅವಳು ನಡಪು ನಂಚಿತ್ತನ ಮಾಲ ಕರಿಯೋಡು ಮುಕುಲು ಒಕ್ಕುದು ಮೇದು ಪುಡೇರ್ ನಂಚಿತ್ತನ ಸಂದರ್ಭಡು ಮುಕುಲ್ನ ಕೆಬಿಟ್ಟು ಬತ್ತದು ದೈವಳು ಸುಬ್ರಾಯ ದೇವರು ಮುಕ್ಲೆನಗೆ ಪಿದೈ ದಕ್ವೇರು ಪಿದೈ ದಕ್ಕ ನಂಚಿತ್ತನ ಪೊರ್ತುಡು ಉದೇ ನಾನು ಚುಟುಕುಡು ಬನಂದು ಪೋಪಣ ಸುಬ್ರಾಯ ದೇವರಿಡ ಅಕುಲು ನಟ್ಟು ಬೇರೆ ಎಂಕುಲು ಎಂಕಲಿಗೆ ಇಡೆಪುಡೆ ಕೊರೊಡಿಯಿರು ಎಂಕ್ಲೆಗೆ ಉಜಿನಗು ಒಯ್ಪುಡೆ ಮೇವುಗು ಪುಡೆ ಕೊರ್ಪಾರು ಎಂಕುಲು ತುಳುನಾಡಿಗೆ ಪೋಪಿ ಪೊರ್ಬುಳು ಎಂಕುಲು ಎಂಕ್ಲೆ ಸಂತಾನಗು ಸಾಪ ಕೊರಡು ಪಣ್ಪೇರು ಮೂಲು ಒಂಜಿ ಗಮನ ಕೊರಡು ತುಳು ಭಾಷೆಡ್ ವರ ಪಣಪು ನಂಚುತ್ತನ ಶಬ್ದ ಅಜ್ಜಿ ಸಾಪ ಪಂಡ ಅವು ಅನುಗ್ರಹಲಂದ್ ಸಾಪಲಂದ್ ಒಂಜಿ ವಿಶೇಷವಾಗಿ ನಂಚುತ್ತಿನ ಒರಿಯರ್ದ ಆ ಒಂದಿನವೇನ ದೇವರ ಕಲ್ನಲ್ಲಿ ಕೊರ್ಪನೆ ಅವು ಎಡ್ಡೆ ಮಲ್ತನ್ಲ ಸಾಪನೆ ಹಾಳು ಮಲ್ತನ್ಲ ಸಾಪನೆ ಕೊರ್ಪನೆ ಮೂಲು ವರ ಪಣಪುನ ಸಾಪ ಅಜ್ಜಿ ಅಕುಲು ಸಾಪ ಕೊರಡು ಪಂಡ ವಿಶೇಷವಾಗಿ ನಂಚುತ್ತಿನ ಅನುಗ್ರಹ ಕೊರಡು ನಟ್ಟನಗ ಅವಳು ಎನ್ನ ಪಾದಗು ನಿಕುಲು ದಾನೆ ಕಾಣಿಕೆ ಬೆನ್ಪರ ಎಂದು ಕೇಳುವರು ಅಪಗಂಡ ಪಂಜಿನ ಕಾಳಿ
ಕರುವಂಜಿ ದುಂಬುದಿಡ್ಡು ಮೋಕೆದ ಕುഞ്ഞി ಈರೆಗೆ ಪಾದೋಗ್ಯಾನ ಸಂದೈತ ಮಲ್ಪ ಎಂದು ಪಣಪರಿ ಯಾನ ದೀನಂಚಿತ್ತಿನ ಒಂಜಿ ಮೋಕೆದ ಸುರುತ್ತ ಕಿನ್ನಿ ನೀರೆ ಪಾದೋಗು ಕಾಣಿಕೆ ದೀಪ ಎಂದು ಪನ್ನಗ ಅಕುಲು ಸಂತಾನಗು ಅಕಲೆಗೆ ಸಾಪ ಕೊರ್ಪೇರು ಎಂಚ ಕೊರ್ಪೇರು ಗಂಗೆದಾರಂದ ನೀರು ಪತ್ತದೇರು ಕೋಲು ದರ್ಬೆನ್ನ ಕಟ್ಟು ಪತ್ತದೇರು ಪಂಜಿನ ಕಾಲಿನ ಬಲತ್ತ ಅಲ್ಲೇ ಈಸಿಯರು ಸುಬ್ರಾಯ ದೇವರು ಪಂಜಿನ ಗಾಳಿನ ಎಡತ್ತ ಅಲ್ಲೇ ಈಸಿಯರು 10-14 ಕುರ್ಲೆಗೆ ಸಂತಾನದ ಸಾಪ ಕೊರಿಯರು ಓಯೋಯ ಮುರ್ಗೊಳೆ ಕೆಂಡರ ಒಂಜಿ ಸಾದಿ ಪೋನಗ ಪೋಲೆ ಪಂಜಿಲೆ ತಗೆ ತಂಗಡಿ ಆದ ನಿಕುಲು ಪೋಲೆ ಕುಡೊಂಜಿ ಸಾದಿಡು ಪೋನಗ ಅಪ್ಪೆ ಮಗೆ ಆದ ಪೋಲೆ ನನೊಂಜಿ ಸಾದಿ ಪೋನಗ ಕಂಡನಿ ಬಿಡದಿಯಾಲೆ ಪೋಲೆ ನಿಕುಲು ಕಾರಿ ಕಡಪುಲೆ ಪಂಜಿಲೆ ಚೋರು ಕೊಯ್ಲೆ ಬಯಕೆ ತಿನ್ಲೆ ಪಂಜಿ ಬಾರೆದ ಕಂಡೆ ಪೊಟ್ಟೆಗೆ ತಿನ್ಲೆ ಪೊಟ್ಟೆದ ಕೈ ಕೇನಕೆರೆಂಗೆಗೆ ಗಾಸಿ ಮಲಪುಲೆ ಕಾಮದೇವರ ಕಡಿರದ ಮಲಕ ಪೋಲೆ ಕಾರಿ ಕಡಪುಲೆ ಪಂಜಿಲೆ ಸೂರ್ಯ ದೇವರ ಸೊಡಿಕಾನ ಮಲಕುಬೋದು ಚೋರು ಕೊಯ್ಲೆ ಪಂಡದು ಸಂತಾನದ ಸಿರಿ ಸಾಪು ಕೊರಪೇರು ಅಕ್ಲೆಗೆ ಅನುಗ್ರಹ ಕೊರಪೇರು ಸುರುಕಾನಗ ತಗೆತಂಗಡಿ ಆದ ಪೋಯರನಂಡ ರಡ್ಡನೆ ನಡಕ ಪೋನಗ ನಿಕಲು ಅಪ್ಪೆ ಮಗೆ ಆದ ಪೋಯರನಂಡ ಮೂಜನೆ ಸಾಲಗ ಪೋನಗ ನಿಕಲು ಕಂಡನೆ ಬಿಡದೆ ಆದ ಪೋಲೆ ಪಂಪನಂಚಿತ್ತನ ಸಾಪು ಕೊರಪೇರು ಇಂಚೋ ಮುಕುಲು ಪೋನಗ ಪೋಯಿನಂಚಿತ್ತನ ಪಂಜುಲು ಕಂಡನಿ ಬಡಿದಿ ಆಪುನಂಚಿತ್ತನ ಪುರ್ತುಡು ದಾದಾಪುಣಕ್ಕೆ ಎನ್ನಗ ಅವಲೊಂಜಿ ಪ್ರಕೃತಿ ವಿಕೋಪನೆ ನಡಪುಂಡು ಎಂಚಕ್ಕೆ ಎನ್ನಗ ಬೊಲ್ಲು ಕಲ್ಲ ಗುಡ್ಡೆಗೆ ಪೋಪನಂಚಿತ್ತನ ಸಂದರ್ಭಡು ರಾಮಲಕ್ಕ ನೆನ್ಪಿನಂಚಿತ್ತನ ತೊಡೆಲು ಮರೆಸಂಡು ಕುಂಕುಮ ಪನಿತ ಬರ್ಸಬುರುಂಡು ಅಡ್ಡಬೇರು ತುಂಡಾ ತಂಡು ಗುಂಡು ಕೊಲ್ಲ ನರಿಂಡು பொட்டது கை கலபீரி போண்டு பஞ்சின பொஞ்சவே கர்ப்ப நடுகுண்டு சனவில்ல பெத்த பண்ட தனைத்தி நஞ்சித்தன பெத்த சயங்குಳೆ பாடுண்டு நீர மச்சொங்குಲು ಒಟ್ಟುಗು ಮಗರಂಡು ನೀರು ನಿಲ್ತದು ಬರ್ಪುಂಡುಗೆನ ಪುಂಜನ ಕಾಳಿ பொಣ್ಣು ಕಾಳಿ ಪಂಜಿಗೆ ಎಂದು ಪಣ್ಪೇರು ಪಂಜಿನ ಕಾಳಿನ ಗರ್ಭಡು ಈ ಪಂಜಿರ್ಲಿ ವಾಲಗಾಪು ನಂಚಿತ್ತನ ಪೊರ್ತುಡು ಇಂಚಿತ್ತಿನ ಒಂಜಿ ವಿಕೋಪಲು ನಡತ ಬರ್ಪುಂಡು ಇಂಚಿತ್ತಿನ ವೈರುದ್ಯೋಳು ನಡತ ಬರ್ಪುಂಡು ಪಣಪನಂಚಿತ್ತಿನ ಒಂಜಿ ಮುಖಲಿಗೆ ಸಂದೇಶ ತಿಕ್ಕೊಂಡು ಮೂಲೆಯಾನ ಒಂಜಿ ಸಂಗತಿನ ಗೋಡಿ ಆಯರೆ ಖುಷಿ ಪಡಪೆ ಎನ್ನ ಒಂದು ಕತ್ತಲ್ ಸರ್ನ ವೈಯುಕ್ತಿಗ ಅಂತ ತೆರೆಯುವ ನೋಡು ಮೂಲ ಪಾರ್ದನೋಡು ಉಂಡಾಗ ನಿನಿಯಾತ್ ಜನಕಲಿಗೆ ಪುರಾಣ ಬೊಕ್ಕ ದೈವಾರಾಧನದ ಜನಪದ ನೆಕ್ಕೊಂಜಾತ್ ಈಶ್ವರ ಗಣ ಅತ್ತಂಡ ವಿಷ್ಣು ಗಣ ಇಂಚ ಪೂರ ಪಣಪುನವೇನ್ ನಮ್ಮ ತೂಪ ಒಂಜಿ ಪಾರ್ದನೋಡು ನೆಕ್ ನಂಗೆ ಉಳ್ಳಾಯನ ಮರ್ಗಿಲ್ ನಮ ಕೊರಿಯಂದಂಡ ಕುಡಂಜಿ ಪಾರ್ದನೋಡು ನಂಗೆ ಮಹಾವಿಷ್ಣು ದೇವರನ ಅಂಶ ಅಂದೆ ಪಣಪನಂಚಿತ್ತನ ಪಾತಿರೊಳನ ಕೇನವ ಆಂಡ ನಮ್ಮ ನೆಟ್ಟು ಒಂಜಿ ಸಂಗತಿ ನಮ್ಮ ತೆರೆಯ ನೋಡದಾದ ಕೇನಾಗ ಒಂಜಿ ವೇಳೆ ಪುರಾಣದಾವಡು ನನ್ನ ಒವೆಲ್ಲ ಕೊರ್ಪುನಂಚಿತ್ತನ ಅವಶ್ಯಕತೆ ಇಜ್ಜಿ ಒಂಜಿ ವೇಳೆ ಕೊರ್ಪುನಂದಾಂಡ್ಲೆ ಎಂಚ ಕೊರುಳೆಂದು ಕೇಂಡ ಸರಿತೂಲೆ ನಮಕ್ ವರಾಹ ರೂಪದ ಕಥೆನ ಕೆಲವು ಜನ ತೊಜ್ಪವೇರು ಎಂಚ ಕೇಂಡ ಪಂಜಿತ್ತ ಸ್ವರೂಪಗಾನಗ ಭೂಮಿನ ಆಧರಿತಿನಂಚಿತ್ತನ ಕೋರೆದಾಡಿಡು ಭೂಮಿ ದೇವಿನ ದೆರ್ತ ಬತ್ತಿನಂಚಿತ್ತಿನ ಹಿರಣ್ಯಾಕ್ಷನ ವಧೆ ಮಲ್ತನಂಚಿತ್ತ ಕಥೆಕ್ಲೇನಕೇನಬ ಮೂಲೊಂಜಿ ಸಂಗತಿ ಬರ್ಪುಂಡುದಾದಕ್ಕೆ ಅನ್ನಗ ಪಂಜುರ್ಲಿನ ಪಾರ್ದನೊಡೊಂಜಿ ಉಲ್ಲೇಕೊಂಡು ಮೊಕ್ಕುಲು ಗರ್ಭ ಜಿಂಜಿದಾಯಿನ ಬೆರಿಕ್ ಅವಲೊಂಜಿ ಕಥೆಕೇನುವೆ ಆಯಕೇನುವೆ ಆಲು ಬಾರೆ ಬಲ್ಲಿ ಕೇನೆ ಕಂಡೆ ಗರ್ತ ಕನತದು ಎಂಕ್ ಬಯಕೆದ ಫಲಪೊತ್ತು ತಿನೋಡು ಒಂದು ಪಂಜಿನ ಕಾಳಿ ಪನ್ನಗ ಈಶ್ವರ ನಡುಪದಿ ನಂದಾನಂದ ಬಿತ್ತಲು ಬೊಗ್ಗಿಯರು ಬಾರೆ ಬಲ್ಲಿ ಕೇನೆ ಕಂಡೆ ಗರ್ತ ಕಣ್ಪೆ ಪಂಜಿನ ಗುಜ್ಜಾರೆ ಪಣಪನ ಒಂಜಿ ಸಂದಿ ನಂಗೆ ತಿಕ್ಕೊಂಡು ಆಯ ಬಾರೆ ಬಲ್ಲಿ ಕೇನೆ ಕಂಡಿನ ಗರ್ತ ಕಂತಿನಡೆ ಮನಸಾರೆ ಬಯಕೆದ ಫಲಪೊತ್ತು ತಿನ್ಪಲು ಕಾಳಿ ಮನಸಾರೆ ಸಂತೋಷ ಪಡೆಪಲಂದು ಅವಲೊಂಜಿ ಉಲ್ಲೇಖ ಐದು ಬೊಕ್ಕೋ ಅಲೆಗೆ ಬಂಜಿಗೆ ಗರ್ಭ ನಿರೆವೊಂದು ಬನ್ನಾಗ ಆಲು ಕೇಣುವಲೆ ನಮ ಪುಟ್ಟಿನ ನಾಡುವವು ದೇಶವವು ಅಡೆ ಪೋವೋಡು ಅವಳು ಕಾರಿ ಕಟ್ಟೋಡು ಅವಳು ಕಾರಿಡು ವಾಲಗಾವಡು ಒಂದು ಪಂಜಿನ ಕಾಳಿ ಪನ್ಪಲೆ ಅಪ್ಪಗ ಪಂಜಿನ ಗುಜ್ಜರೆ ಪಣ್ಪೆ ನಮ ಪುಟ್ಟಿನ ನಾಡು ಬೆತ್ತ ಅಂದಡ್ಕ ಬೆದ್ರಾಡಿ ಗುಂಡ ಚೀಮುಲ್ಲ ಎರಮನೆ ಮಾಮಲ್ಲಗಿರಿ ಮಂದಾಲಗಿರಿ ಮಾಮೇರಿ ಪರ್ವತ ಅಂದ್ ಪಣ್ಪೆ ಮಾಮೇರಿ ಪರ್ವತ ನಮ್ಮ ಲೆಕ್ಕಾಚಾರಗ ತೆರಿನಕುಲು ಎನ್ನ ಹಿರಿಯಾಯನಾರಡಕ್ಕೆ ಎನ್ನಗ ನಮ್ಮೆರಡಕ್ಕೆ ಎನ್ನಗ ಪಣ್ಪೇರು ಬಾಲೆ ನಮ್ಮ ತಿರುಪತಿಗೆ ಮುಡಿಪು ಕಟ್ಟುವ ಅಲ್ಪ ತೀರ್ಥ ವಾರಾಹಿ ಸಾನ್ನಿಧ್ಯ ಉಂಡು ಆ ಬೆತ್ತ ಅಂದಡ್ಕ ಬೆದ್ರಾಡಿ ಗುಂಡ ಚೀಮುಲ್ಲ ಎರಮನೆ ಮಾಮಲ್ಲಗಿರಿ ಮಂದಾಲಗಿರಿ ಮಾಮೇರಿ ಪರ್ವತ ಒಂದು
ತಿರುಪತಿ ತಿಮ್ಮಪ್ಪ ಬೆಟ್ಟದ ವ್ಯಾಪ್ತಿದ ಜಾಗ್ಯವು ಅಂಚಾದ ನಂಕ್ ಆ ದೇವರಿಗಳ ಭೂಮಿ ಬಿಡು ಕೊಡ್ತಿನಾರು ವಾರಾಹಿ ಸಾನ್ನಿಧ್ಯ ಪಂಡ ಪಂಜುರ್ಲಿನ ಪಣಪನ ಕಥೆನ ನಮ್ಮೇರ ಪಣಪನ ಕೇಳುತ್ತೆ ಒಂದು ಏತು ಸತ್ಯ ಏತು ಸುಳ್ಳು ಪಣಪಿನ ಇರ್ತಲ್ಲ ಎಂಕ್ ಮಸ್ತ್ ಸಾಮ್ಯತೆ ತೋಜಿನಿ ಆ ಎಂಕುಲ ಅಂಚ ಒತ್ತೊಂದದಾಯಕನ ಮುಡಿಪು ಕಟ್ಟುನ ಕ್ರಮ ಇತ್ತಿನೆಟ್ಟ ಹತ್ರ ಅಂಚ ಈ ಸಂದಿಡ್ಲ ಬರ್ಕೊಂಡು ಬತ್ತದಾನಗ ಮಕ್ಕಳು ಅಡೆಗೆ ಪೋಪೇರು ಅಡೆ ಪೋದು ಕಾರಿ ಕಟ್ಟೋಡು ಕಾರಿಡು ವಾಲಗಾವುಡು ಪನ್ನಾಗ ಅವಳು ಭಾರಿ ಪುರ್ಲುದ ಉಲ್ಲೇಖ ಇಂಚಕೆಂಡ ಪೊರ್ತು ಕಂತುನ ಪೊರ್ತುಡು ಪಂಡ ಕಂಜಿ ಕೈ ಕಂಜಿ ಕಿದೆ ಸೇರ್ನಂಚಿತ್ತನ ಪೊರ್ತುಡು ಮರಂಪುಲ್ಲ ಗುರಿ ತೋರ್ದೇರು ಕೋರೆಲ್ಲ ದಾಡೆಡು ಅಕುಲು ಬೆದ್ರ ಪುಂಡೆಲ್ಲ ನೋಡ್ತೇರು ಕಾರಿ ಕಟ್ಟಿಯರು ಕಾರಿಡು ಬಾಲಗಾಯರು ಪಂಡಪನಂಚಿತ್ತನ ಪಾತೆರ ಕೇಣಬ ಆ ಸಂದರ್ಭಡು ಅಕುಲು 10-14 ಕಿನ್ನಿಲೇನ ಅಲ್ನ ಗರ್ಭಡು ಜಿಂಜುನಂಚಿತ್ತನ ಪೊರ್ತು ಆ ಪೊರ್ತುಡು ಎನ್ನ ಅಮ್ಮೇರ ಬಂಡೆಲ್ಲ ಕೂಡ ಅಲ್ನ ಗರ್ಭಡು ಆ ಬೆತ್ತ ಅಂದಡ್ಕ ಬೆದರಾಡಿಗುಂಡ ಚೀಮುಲ್ಲ ಅರಮನೆ ಮಾಮಲ್ಲಗಿರಿ ಮಂದಾರಗಿರಿ ಮಾಮೇರಿ ಪರ್ವತುಡು ಅವ್ಯಕ್ತ ಆಯಿನಂಚಿತ್ತಿನ ಆ ಸಗತಿ ಅಲ್ನ ಗರ್ಭ ಸೇರುಂಡು ಅಂಚಾಯಿ ನೆಡ್ದಾವರ ಆಲು ಪಿದ್ದು ನಂಚಿತ್ತನ ಮನ್ನ ಬಿಜಿಲು ನಂಚಿತ್ತನ ಪೊರ್ತುಡು ಅಲ್ಲಿಗೆ ಉಡ್ಡ ಬೇನೆ ಬರ್ಪುಂಡು ನರೆಲುನ ಕೆಂಡು 400 ಗಾವುದಗು ಮುರೆಲುನ ಕೆಂಡು 300 ಗಾವುದಗು ಪುಂಚೊಗು ಪುಡೆ ಕೊರ್ಪಲಗು ಪುದೆಲುಗು ಬೆರಿ ಕೊರ್ಪಲು ನರೆಲು ಮುರೆಲುದು ಆಲು 10-14 ಕಿನ್ನಿಲೇನ ಬಿಜೆಲು ಪಣಪನಂಚಿತ್ತಿನ ಒಂಜಿ ಪಾರ್ದನಡು ಉಲ್ಲೇಖಂಡು ಇಂಚ ಆಲು ಬಿಜೆಲ್ನ ಬಂಡ ಪೆದ್ದುದಾಯಿ ಬೊಕ್ಕ ಆಲು ಪಣಪಲೆ ನಮ ಕಿನ್ನಿಲೇನ ಬಿಜೆಲುಂಡ ಯಾರಂದು ಪೋಡಿಗೆ ಭಯಮಿಗೆ ಕಲೆಪವಡು ಸಾಧಕ ವಿದ್ಯೆ ಕಲ್ಪವಡು ಪಂಡ ಪಂಜಿತ್ತ ಗೊಬ್ಬಿ ಎಂಚಿನುಂಡು ಅವೇನು ಕಲ್ಪವಡು ಪಂಡದಾನಗ ದುಂಬುಡು ಪಂಜನ ಗುಜ್ಜರೆ ಪಿರೋಡು ಪಂಜನ ಕಾಳಿ ಅಕುಲು ಸೀದಾ ಈಶ್ವರನ ಅಧಿಪತಿ ನಂದಾನಂದ ಬಿತ್ತಿಲು ಪೊಗ್ಗುಡು ಪಣದ ಅಕುಲು ನಿಘಂಟು ಮಲ್ಪೇರು ಮೂಲು ಈತಾನಗ ಕೈಲಾಸ ಒಂದು ಜನಪದ ಉಳ್ಳಾಯಲ ಉಳ್ಳಾಲ್ತಿಲ್ಲ ನಮಕ್ ಆ ಉಳ್ಳಾಲ್ತಿಲ ಎಂಚಿನ ಪನ್ಪೇರು ಕೆಂಡ ಉಳ್ಳಾಲ್ತಿ ಉಳ್ಳಾಯಡ ಪನ್ಪೇರು ಈಶ್ವ ಪಾರ್ವತಿ ಈಶ್ವರಡ ಪನ್ಪೇರು ಎಂಕ ಪಂಜಿದ ಬೋಂಟೆ ಪಕ್ಕಿದ ಮಿನದನ ಕೇನುಂಡು ಪನ್ನಗ ಆರು ಪನ್ಪೇರು ಉಂತೊಂಜಿ ಕಂಡು ಕಪಟದ ಕಳುಗೊಬ್ಬು ಅಂಚದಾಲ ಜಿಜ್ಜಿ ಪಂಜಿನ ಬೋಂಟೆ ಪಕ್ಕಿದ ಮಿನದನ ತೋಜಿನೊಂದು ಪಾರ್ವತಿ ಹಠಕಟ್ಟನಾಗ ಪಂಜಿ ಯಾನ ಬೋಂಟೆ ಜೈಪೆ ಅಂದ ಆರು ಪಿದಾಡುವೆ ಪಿದಡ್ನಾಗ ಬಂಗಾರಿನ ಬಿರು ಕೊರ್ಲ ಒಳ್ಳಿನ ಪಗರಿ ತೊಟ್ಟೆ ಕೊರ್ಲ ಪಣದ ದೆತ್ತೊಂದಾನಾಗ ಆರು ಪಿದಡ್ನಂಚಿತ್ತನ ಪೊರ್ತುಡು ಪಾರ್ವತಿ ಹಠ ಚದಿ ಕಟ್ಟುವೇರೆ ಯಾನ್ಲ ಬರ್ಪೆ ಈರು ಬೋಂಟೆ ಜೈಪೇರೆ ಬೋನಾಗ ಈರ್ನೊಟ್ಟಿಗೆ ಯಾನ್ಲ ಬರ್ಪೆ ಅಂದ್ ಬಣ್ಪೇರು ಅಪ್ಪಗ ಅವಳು ಉಳ್ಳಾಯ ಪಾರ್ವತಿಡ ಬನ್ಪೇರು ಈ ಆಣ ಅಣಂಜವು ಪೋಪುನಂಚಿತ್ತನ ಕೊಲಲಗು ಪೊಣ್ಣುಂಜವು ಪೋಯರಬಲ್ಲೆ ಪೊಣ್ಣುಂಜವು ಪೋಪುನಂಚಿತ್ತನ ಕೊಳಲಗು ಆಣ ಅಣಂಜವು ಪೋಯರಬಲ್ಲಿ ಎಂದು ಪಣಪೇರು ಅಪಗ ಪಾರ್ವತಿ ಹಠ ಕಟ್ಟುವೇರು ಚದಿ ಕಟ್ಟುವೇರು ನ್ಯಾಯ ಮೀರ್ದಿ ಪೋಪಂದಂಡ ಆರ ಹಠ ಕಟ್ಟಿನಾಗ ನ್ಯಾಯ ಮೀರ್ದಿ ಬರ್ಪಂದಂಡ ಅಕ್ಕುಲು ಆ ಐತೊಡು ಬತ್ತದೆ ಕೈಲಾಸದ ತೇಜಪ್ಪುನಂಚಿತ್ತನ ಪೊರ್ತುಡು ಪಾರ್ವತಿನ ತಡೆತದು ಬಣ್ಪೇರು ಈ ಅವಳು ಬರ್ಪಿನಂದು ತುಯ್ನೇನು ತುಯ್ಯಂದು ಬನಡ ಕೇಂಡೆಂದು ಬನಡ ಅಂದ ಬಣ್ಪೇರು ಅಪ್ಪಗ ಐಕಾಲು ಒತ್ತೊಂಡು ಬಾಳು ಅಕ್ಕುಲು ನಂದಾನಂದ ಬಿತ್ತಲಿಗೆ ಬನ್ನಗ ಆಕ್ಲಿಗೆ ಪಂಜದ ಬೋಂಟೆಲ್ಲ ತೋಜಿ ಪಕ್ಕಿದ ಮಿನದನೆಲ್ಲ ತೋಜುಜಿ ಅಪ್ಪಗ ಒಂದು ತಾನೇ ಸೋಜಿಗ ಕಲಜಿಗ ಬನ್ನಗ ಉಳ್ಳಾಯೆ ಬಿರುತ್ತ ತೊಟ್ಟಿರ್ದು ಬೊಳ್ಳಿನ ಬಿರುದಪ್ಪೇರು ಬಿಲ್ಲುನ ಬೊಳ್ಳಿನ ಪಗರಿದೆಪ್ಪೇರು ಬಂಗಾರಿನ ಬಿರುಕು ಕೊಲ್ತುದು ಆರು ಬುಡ್ಪೇರು ಸಿರಿಪೊಣ್ಣದ ಮರ ಉದಿಪನ ಮಲ್ಪೇರು ಸಾವಿರ ಪಡಗಿಲಿನ ಉಂಡು ಮಲ್ಪೇರು ಆ ಪೊರ್ತುಡು ಈ ಕಿನ್ನಿಲೆಡು 14 ಕಿನ್ನೆರಡು ಒಂಜಿ ಕಿನ್ನೆ ಮಾಮಲ್ಲ ನುರ್ಕೊಂದು ಬನ್ನಗ ಈಶ್ವರೇ ಉಳ್ಳಾಯೆ ಪಗರಿ ಬುಡ್ಪುಜೇರು ಅಪ್ಪಗ ಪಾರ್ವತಿ ಅನ್ಪೇರ ಅಲ್ಲೇ ಒಂಜಿ ಮರೆ ಕಿನ್ನೆ ಮುರ್ಗೋ ಬಾರಿ ನುರ್ಕುದು ಬರೋನುಂಡು ಅವೇನು ಪಗರಿ ಬುಡ್ಲೆ ಜೈಪುಲೆ ಉಳ್ಳಾಯ ಅಂತ ಪನ್ನಗ ಈಶ್ವರೇ ಪನ್ಪೇರು ತುಯ್ನೇನು ತುಯ್ಯಂದು ಪನಡ ಬಂತೆ ಕೇಂಡನು ಕೇಂಡಂದು ಪನಡ ಬಂತೆ ಪಾಪನೆ ಕಟ್ಟಿಯ ದೋಷನೆ ಪಡೆವೆ ಅನ್ ಅಪ್ಪಗ ಇರು ಜೈಪುರಡ ಜೈಪುಲೆ ಈಶ್ವರ ಇಜ್ಜಿಂದಂಡ ಇರಡೆತ್ತೆನಂಚಿತನೆ ವಿರುಪಗರೆ ಎಂಡ ಕೊರ್ಲೆ ಯಾನ ಜೈಪೆ ಪನ್ನಗ ಉಳ್ಳಾಯೆ ಪಗರಿ ಬುರುಪೇರು ಆತನೇಟ ಪ್ರಕೃತಿ ತತ್ವಡಿತ್ತನಂಚಿತ್ತಿನ ಪಂಜಿತ್ತ ಕುರ್ಲೆ ಪುರುಷ ತತ್ವ ಆಯನಂಚಿತ್ತನ ಉಳ್ಳಾಯನ ಪಗರಿಬೂರ್ ನಡೆ
ಪ್ರಕೃತಿ ಪುರುಷ ಸಮಾಗಮ ಶಕ್ತಿಯಾದ ಅವು ನೆಗತ್ತು ಬರ್ಪುಂಡು ಇಂಚಿತ್ತಿನ ಪಂಜಿತ್ತ ಕುರ್ಲೇನು ಎಂಕ ತಾಂಕೊಡು ಒಂದು ಪಾರ್ವತಿ ಪಣ್ಪೇರು ಪಾರ್ವತಿ ಬಣ್ಣದಾನಗ 7 ಪಾರಿಗೆ ತಾಂಕೇರ ಆಳೆರ ಬಲ್ಲಿಯಿಂದ ಉಳ್ಳಾಯ ಪಣ್ಣಲ ಹಟಕಟ್ಟನಗ 7 ಪಾರಿಗೆ ಮಿತ್ತು ದುಂಡು ಸಂಕರಡಿಯನ್ನ ಕಟುಪಾಡುವೆಯನ್ನು ಪಣ್ಣದು ಕಟುದು ತಾಂಕುವೆ ಪಣ್ಣದ ಪನ್ಪುನ ಪೊರ್ತುಡು ಕಟುದು ಸಾಂಕೇರ ಪೋಪೇರು ಆ ಪೊರ್ತುಡು ದೇವರಿಕಲೆಕಲ್ಲ ಕಮ್ಮಿ ಆಪುಂಡು ಅಸುರರಿಕಲೆಕಲ್ಲ ಹೆಚ್ಚಾಪುಂಡು ದೇವರಿಕಲೆಗೆ ಸಿಂಗಿದ ಭವನ ಸಿಂಗಿ ಬಂಡ ವಿಷ ಸಿಂಗಿದಡ್ಡೆ ಸಿಂಗಿದ ಭವನ ಬಲಸೇರ ಅಸುರರಿಕಲೆ ಪಿದಾಡುವರು ಅಸುರರಿಕಲೆಗೆ ಅಮೃತದಡ್ಡೆ ಅಮೃತ ಭವನ ಬಲಸುನ ಪೊರ್ತುಡು ಒಂದು 7 ಪಾರಿಗೆ ಮೆತ್ತಿಡಿತನ ಚಿತ್ತನ ಪಂಜಿತ್ತ ಕುರ್ಲೆಗೆ ಗೊತ್ತಾಪುಂಡು ಅವು ಎಡತ ನುರ್ಕೊಂಡು ಎಡತ ಸಂಕಲೆ ಬಲಿಪುಂಡು ಬಲತ ನುರ್ಕೊಂಡು ಬಲತ ಸಂಕಲೆ ಬಲಿಪುಂಡು 7 ಪಾರಿಗೆ ಜತ್ತದ ದೇವರಿಕಿಲೆ ಬಲಸನ ಚಿತ್ತನ ಸಿಂಗಿದಡ್ಡೆ ಸಿಂಗಿದ ಭವನ ಪಂಡತೆನ ಸಾವಿನ ಪೊಡಿಯ ನಿಬ್ಬರ ಇಡಿಯನೆ ಬೆರೆ ಬೆನ್ಪುಂಡು ಅಸುರರಿಕಲೆ ಬಲಸನ ಚಿತ್ತನ ಅಮೃತದಡ್ಡಿಯನ ಒಕ್ಕುದುವೆ ಪುಂಡು ಅಪಗ ಉಳ್ಳಾಯ ಬತ್ತದ ವರಫಲ ಕೊರ್ಪೇರು ಕಲಿಯುಗದ ಮಹಾತ್ಮೆಡು ನಿಕ್ 14 ವರ್ಷ ಆಯುಷ್ಯ ಪಾಡ್ನಂಚಿತ್ತನ ಶಕ್ತಿ ನಿಕ್ಕು 14 ವರ್ಷ ಆಯುಷ್ಯ ದೆಪ್ಪುನಂಚಿತ್ತನ ಶಕ್ತಿ ನಿಕ್ಕು ಕುಟುಂಬಗು ತಿರ್ಲಾಯಿನ ರೋಮಡುಂಡಾಯಿನ ಮಾಯಾದ ನೆಗತು ಬಲ ತಾಡಿ ಎರುತ್ತ ಕುಂಬು ಪೊಲಿಪಡ ತುರ್ತಿ ಎರುತ್ತ ಕಾರಿಕಡಪಡ ಮೋನೆ ಪರಂಕಂದೆ ಬೆರಿ ಪೂಜಿದು ತಾಂಕಂಡ ತಮ್ಮಲೆ ಅದು ಪೆದ್ದುಂಡ ಅಪ್ಪೆದು ತುಳುವನಾಡು ಕಾತೊಂದು ಬಲ ಪಣಪನಂಚಿತ್ತನ ಅಭಯ ಕೊರ್ಪೇರು ಮುಲ್ತುರ್ದು ಪಂಜುರ್ಲಿ ದೈವದ ಕತೆ ಆರಂಭ ಆಪುಂಡು ಒಂಜಿ ಮರ್ಗೆಲ್ಗೆ ಇಂಚ ಜತ್ತು ಬತ್ತಿನಂಚಿತ್ತನ ಪಂಜುರ್ಲಿ ಒಂಜಿ ಕತೆಡು ಮೂಡಾಯಿ ಕುಟುಂಬಗು ಜತ್ತು ಬತ್ತೇರು ಅಣ್ಣಪ್ಪೆ ಅದು ಬತ್ತೇರು ದಾಯಿಕೆಂಡ ಅವಳು ಕತೆ ಬಂದ್ಮ ನಾವೇನ ವಿಸ್ತಾರವಾದ ತೆರಿಪೇರ ಪೂಜಿ ಮೂಡಾಯಿ ಕುಟುಂಬದ ಕತೆ ನಿಗಳಿಗೆ ಮಾತೆರೆಗಳ ಗೊತ್ತುಂಡು ತಾಯಕೆಂಡ ಪಂಚಭೂತೋಳು ಜಪ್ಪೇರು ಆ ಧರ್ಮ ನಾಶ ಆತನ ಪನ್ಪೇರು ಧರ್ಮ ಹೆಜ್ಜೆ ಬಂದನಾಗ ಗಣಮನಿಯಾದ ಜತ್ತು ಬರ್ಪುನ ಕತೆ ಕೇಣಬ ಅವಳು ದಿನಕ್ಕೊಂಜಿ ಅನ್ನ ದುಡಿದ ಅಣ್ಣಪ್ಪೆ ಆದ ಮೆರೆಪುನಂಚಿತ್ತನ ಕತೆ ಅತನ ಪಾಸಡಿತ್ತಿನಂಚಿತ್ತನ ಜಿನರಾಜ ಪೆರ್ಗಡೆ ದಡೆರ್ದಲಕ್ಕಾದ ಚೌಕಗುಂತಾಯರೆ ಆಕಾಶಗು ಬೈನ ಕೊಡಿ ಮರ್ದು ಪಾತಾಳಗು ಬೈನ ಬೇರು ಮರ್ದನ ಪತದು ಅರಿನ ದಡೆರ್ದಲಕ್ಕ ಚೌಕಗುಂತಾಯಿನಂಚಿತ್ತನ ಕತೆ ಕೇಣಬ ಐತೊಟ್ಟಿಗೆ ಪಂಜುರ್ಲಿನ ಕುಡಂಜಿ ಕತೆ ದಾದಕೆಂಡ ಅವಳು ಬತ್ತನಂಚಿತ್ತಿನ ಒಂಜಿ ವಾದಿರಾಜ ಸ್ವಾಮಿಲೊಂದು ಒಂಜಿ ಉಲ್ಲೇಖೆತ್ತನ ನಂಡ ಕುಡಂಜಿ ಮುನಿಕುಲೊಂದು ಉಲ್ಲೇಖೆತ್ತನ ಬೇತೆ ಬೇತೆ ರೀತಿಯ ಉಲ್ಲೇಖ ಕೊರ್ಪೇರು ಉಳ್ಳಾಯಂದಲ ಒಂಜಿ ಕತೆ ಬಣ್ಪೇರು ಇಂಚ ಬತ್ತಿನರೆಗೆ ದೇವರದ ಅಂತಿನ ಕಲುಟಿ ಯಾನ ಈಪ್ಪಯ್ಯ ಅಂದ ಪಣಪನಂಚಿತ್ತನ ಪೊರ್ತುಡು ಕದಿರೆ ಮಂಜುನಾಥ ದೇವರ ತಾಲೂಕು ಬತ್ತದು ಅಲ್ತಿರದ ಬತ್ತದು ಲಿಂಗ ಕಣತದ ಬತ್ತದು ಮೂಡಾಯಿ ಕುಟುಂಬಡು ಸ್ಥಾಪನೆ ಮಲ್ತೆಯ ಪಣಪನಂಚಿತ್ತನ ಪಂಜುರಿನ ನಮ್ಮ ಕಥೆನ ಕೇಳುವ ಅಣ್ಣಪ್ಪೆ ಆದ ಬತ್ತದು ಸ್ಥಾಪನೆ ಮಲ್ಪೆ ಪಣಪನ ಕತೆ ಕೇಳುವ ಈ ಕತೆ ಕೇಳಿನಾಗ ಮೂಲಂತೆ ಕದ್ರಿದಲ ಕತೆಯಲ್ಲ ಗೋಡಿಯ ಒಂದು ಪಾಪೆ ಇಂಚ ಬನ್ನಾಗ ಮುಲ್ತ ಶಕ್ತಿಲು ಕದ್ರಿಡ್ ತಡೆಪೇರು ತಡೆಪುನಂಚಿತ್ತನ ಪೊರ್ತುಡು ಉಳ್ಳಾಯನೆ ಬತ್ತದು ಅವಳು ಲಿಂಗನು ದೆರ್ತು ಕೊರ್ಪನ ಕತೆ ಕೇಣಬ ಅಂಚ ಧರ್ಮಸ್ಥರುಡು ಲಿಂಗ ಪತೊಂದು ಪೋಪನಂಚಿತ್ತನ ಪೊರ್ತುಡು ಎಂಕಲ ಪೆರ್ರ ನೋಡ್ದ ಆಳ ಪಟ್ಟಡೊಂಜಿ ಅವಳು ಕತೆ ಅವಳೊಂಜಿ ಸಂದಿಂಡು ಅಲ್ತೊಂಜಿ ಕತೆ ಬರ್ಪುಂಡು ಸಾದಿ ಪೋಪನ ಈತ ಮೂಡಾಯಿ ಕುಟುಂಬ ಪಡ್ಡೋಯಿ ನಂಗೆ ಧರ್ಮಸ್ಥಾನ ಪಡ್ಡೋಯಿ ಧರ್ಮಸ್ಥಾನ ನಡು ಧರ್ಮಸ್ಥಾನ ಅಂದ್ ಪಂಪಾದ್ ಪೆರ್ರಾರಡೆ ನ್ಯಾಯಪೀಠ ಆದಂಡು ಪೆರಾರ ಕ್ಷೇತ್ರಡು ಅಲ್ಪ ಬನ್ನಾಗ ಈ ಅಣ್ಣಪ್ಪನ ಭೂಮಿ ಉಡೇರ್ದು ಅಂಗಾರ ದಿನ ಸಿಂಗಾರಂದ ರಾಶಿ ಬಲತು ಪುರ್ಪ ಜನಿವಾರ ಪಾಡೊಡ್ದು ಭೂಮಿ ಉಡೇಡ್ದು ಉದಿಪನಾಯಿನಂಚಿತ್ತಿನ ಬಂಟೆ ಬಳ್ಳವಂಡೆ ತಡಪೆ ಅಹಂಕಾರದ ಲೆಕ್ಕ ಆಯ್ನ ಪುಗಿಲ್ಡಿತ್ತಿನಂಚಿತ್ತನ ಲಿಂಗನು ವೈಪೆ ಅಪಗ ಲಿಂಗನು ಕೊರು ಪನ್ನಗ ಎಂಕದಾನೆ ಅಂದಕ್ಕೆ ಎನ್ನಗ ಮೂಡಾಯಿ ಕುಟುಂಬದ ವಾಗದ ಪರಕೆ ಪಡ್ಡಾಯಿ ಪೆರ್ರಡಾಪುಂಡು ಪಡ್ಡಾಯಿ ಪೆರ್ರದ ಪರಕೆ ಮೂಡಾಯಿ ಕುಟುಂಬಡಾಪುಜಿ ಪಣಪನ ಅವಳ ಅಪ್ಪಣೆ ಕೊರ್ಪೆ ಅಂಚ ಲಿಂಗೋನು ಬುಡುಕೊರನೇರ್ದ ಅವರ ಇನಿಕ್ಕಲ ಪೆರ್ರಡ ಬಂಟಕಂಬ ರಾಜಾಂಗ ನೋಡು ವಾಗ್ದೋಷ ವಾಕಪಿರಿ ಮಲ್ಪನಂಚೆತ್ತನ ಕಟ್ಟುಂಡು ಬೊಕ್ಕ ಅವಳು ಚಾಕಿರಿ ಮಲ್ಪನ ಏರೆಗಲ ಅತನ ಪೆರ್ರಡ ಪುಟ್ಟಿನಕ್ಲಿಗೆ ಮೂಡಾಯಿ ಕುಟುಂಬಡು ಪರಕೆ ಪಾಡ್ನಂಚೆತ್ತನ ಕಟ್ಟಿಜ್ಜಿ ಅತನ ಬೇತೆ ಪೂಜೆಲೇನು ಮಲ್ಪವನಂಚೆತ್ತನ ಕ್ರಮ ಇತ್ತೆ ಮಲ್ತಂ ಬೈದೇರು ಇಂಚ ಈ ಕತೆ ಬರ್ಪುಂಡು ಈ ಕತೆ ಬರ್ತದೆ ಅವಳೊಂಜಿ ಕದ್ರಿಡೊಂಜಿ ಕತೆ ಬರ್ಪುಂಡು ದಾದಕ್ಕೆ ಎನ್ನಗ ಅವಳು ಪ್ರತಿಷ್ಠೆ ಮಲ್ತದಾಯಿನಂಚಿತ್ತನ ಪಂಜುರ್ಲಿ ಕೂಡ ಕದ್ರಿಗೆ ಬನ್ನಗ ಮೋಕುಲು ಏರ್ಲ ಕೂಡ ಪೊಗ್ಗೆರೆ ಬುಡುಪುಜರಿಗೆ ಅಪಗ ಉಳ್ಳಾಯನೆ ಲಕ್ಕದ ಬತ್ತದ ಪಣಪೇರಿಗೆ ನಿಕ್ಕುಲು ಓಲ್ಲ ಜಾಗು ಕೊರ್ಜರ ನಂಡ ಇಂಚಿತ್ತಿನ ಧರ್ಮ ಕಾಪುನಂಚತ್ತನ ಶಕ್ತಿಗ್ ಯಾನು ಜಾಗು ಕೊರ್ಪೆ
ಕೊಡಿ ಮರೊಡ್ದು ಬತ್ತಿನಂಚಿತ್ತಿನ ಎನ್ನ ಮೂಲ ಗರ್ಭಗುಡಿವರೆ ಮುಟ್ಟದ ಆ ನಡೆ ಅವು ಎನ್ನ ನಡೆ ಐತಮಿತ್ತ ಅಧಿಕಾರ ಎಂಕುಪ್ಪುನು ಆ ನಡೆನೆ ಪಂಜುರ್ಲಿಗೆ ಅನ್ನ ಬುಡು ಕೊರ್ಪೆಯ ಪನ್ನೆಟ್ಟು ಇನಿಕಲ ಕದ್ರಿಡ್ ಪಂಜುರ್ಲಿನ ಕಾರಡಿಟ್ಟು ನಮ ಪೋದು ನಮಕ್ ದೇವರನ್ನ ಮಂಜುನಾಥ ದೇವರನ್ನ ದರ್ಶನ ಮಲ್ಪುನಂಚಿತ್ತನ ಕತೆ ಕೇಣಬ ಒಂದು ಈತ ಕತೆ ಒಂಜಿ ಮರ್ಗಿಲ್ದೆ ಕುಡೊಂಜಿ ಮರ್ಗಿಲ್ದೆ ಮೂಡಾಯಿ ಕುಟುಂಬದ ಬತ್ತನ ಅಂಚಿರ್ದು ಬತ್ತನ ಅತ್ತಿ ಪಣಪಿನ ಅಂಚಿತ್ತ ರೀತಿ ಕುಡೊಂಜಿ ಕತೆ ನಮ ಕೇಣಬ ಅವು ಕಥೆಯನ್ನ ಕೆಂಡ ಪಾರಿಂಗಿ ಪಾರಿ ಬಲ್ಲಾಕಲ್ನ ಸಂಧಿ ಕೇನುವ ಪಾರಿಂಗಿ ಪಾರಿ ಬಲ್ಲಾಕಲೆಗೆ ಬೆನಿಯರೆ ಕಂಡ ಕಲ ಇತ್ತಂಡು ದಪ್ಪೆರೆ ಎರಡು ಇಜ್ಜಾಂಡ್ ಕುಮಾರ ಕುಕ್ಕಿನಡೆ ಪಂಡ ಕುಕ್ಕೆ ಅವಲ ತುಳೆ ಕುಕ್ಕೆದ ಸಂಪರ್ಕ ತೋಜುಂಡವಲ್ಲ ಕುಮಾರ ಕುಕ್ಕಿನಡೆ ಸಂತೆದ ಗೋಳಿನಡೆ ಎರುಬತ್ತಿ ಸುದ್ದಿ ವರ್ತಮಾನ ಕೇನುವೇರು ಅವಾಗ ಕೈತ ಕೈಕುರೆ ಮಾರುವೇರು ಕೆಕ್ಕಿಲದ ಕೀಲಬಂದಿ ಮಾರುವೇರು ಪಂಡ ಆಕಲ ಆಭರಣ ಪೂರ ಮಾರದು ಎರುಬೋರಿ ಕನೆಯರ ಬೋಡಾಪುನಂಚೆತ್ತನ ಪಣವನು ಗಂಟ ಕಟ್ಟಬೇರು ಅಂಚ ಕಟೊಂದು ಅಕುಲು ಒಕ್ಕೆ ಸಕ್ಕಿಲನು ಕೂಡ ಪಾರಂಗಿ ಬಾರಿ ಬಲ್ಲಾಕುಲು ಪೋಪಿನಂಚೆತ್ತನ ಸಂದರ್ಭ ಅಕುಲು ಎರು ಜಾಪಿ ಎದ್ದಾರಿ ಉಪ್ಪು ಜಾಪಿ ಗುಂಡಿಕಲ್ಲು ಒತ್ತೆ ಪಾಪು ಓರೆ ಮರುವ ಇಂಚ ಸಾಧಿದ ಉಲ್ಲೇಕೊಂಡು ಒಂದೇನು ಪೂರ ದಾಂಟೊಂದು ಅಕುಲು ಕುಮಾರ ಕುಕ್ಕಿನಡೆ ಇತ್ತೆ ಓವು ಜಾನುವಾರು ಜಾತ್ರೆ ಆಪುನ ಜಾಗೆಂದ ನಮ್ಮ ಪಣಪನ ಅವಳೊಂಜಿ ಉಲ್ಲೇಖ ನಂಕ್ ತಿಕ್ಕೊಂಡು ಹೋಗಿ ಅನ್ನಾಗ ಬೆಳ್ಳಾರೆಂದು ನಮ್ಮ ಎಂಚಿನ ಪಣದುಳ್ಳನ ಅಡೆಗೆ ಬುಳೆರಿ ಪಣಪುನಂಚಿತ್ತನ ಪುದರ್ ಪಂಜುರಿನ ಸಂದಿಡಿ ಎಂಕಲ ಪೆರ್ರದ ಪಂಜುರಿನ ಸಂದಿಡಿ ತಿಕ್ಕೊಂಡು ಪಾರಂಗಿ ಬಾರಿ ಬಲ್ಲಾಕಲ ಸಂದಿಡಿ ತಿಕ್ಕೊಂಡು ಆ ಬುಳೆರಿ ಬುದುವೊಟ್ಟು ಪೂರ ದಾಂಟುದಾಕುಲು ಪೋಪೇರಿ ಪಣದ ಉಲ್ಲೇಖ ತಿಕ್ಕೊಂಡು ಅಂಚ ಕುಮಾರ ಕುಕ್ಕಿನಡೆ ಸಂತದ ಗೋಳಿನಡೆ ಬನ್ನಗ ಆ ಕುಮಾರ ಕುಕ್ಕಿನಲ್ಪ ಸಂತೆದ ಗೋಳಿನಲ್ಪ ಕುಕ್ಕಲತ್ತ ಪಂಜುರ್ಲಿ ಆದ ದೈವ ವಾಲಗಾತಿ ಎಂದು ಪಂಜುರ್ಲಿನ ಸಂಧಿ ಆಯ್ತು ತಿಕ್ಕೊಂಡು ಆ ಕುಕ್ಕಲತ್ತ ಪಂಜುರ್ಲಿಗೆ ಕೈ ಮುಗಿದು ಆಕಲು ಪೋಪೇರು ಪೋದಾನಾಗ ಅವಳು ಎರುತ್ತ ಕನ್ನಡೆ ಪಂಡ ಎರುಕ್ಲಿನ ಮಾರು ನಾಯಗ ಕನ್ನಡೆ ಎಂದು ಪುದಾರೆ ಅಂಚಿತ್ತಿನ ಕನ್ನಡದ ಕೇನುವೇರು ಎರುಕುಲು ಏನು ಸಾರ ಪಂಡ 7 ಸಾರ ವರೆಗೆ ಎರುಕುಲಿನ ಪೊರ್ಲುನು ತುಪ್ಪೇರು ತೂದಾನಾಗ ಐಟ್ ರಡ್ ಸಿಂಗರುಲ್ಲ ಎರುಕುಲು ಮಕ್ಳೆ ಖುಷಿ ಆಪುಂಡು ವಾ ಎರುಕುಲು ಅವು ಹೆಚ್ಚಿನ ಪಾರ್ದನಡು ಆ ಎರುಕುಲೆಗೆ ಒಂಜೇ ಲೆಕ್ಕದ ವ್ಯಾಖ್ಯಾನ ತುಪ್ಪ ಕೆಕ್ಕಿನಡೆ ಕೋವಲೆ ಬಂಜಿನಡೆ ಬುಲವೆ ಮುಂಡೊಡು ದಾಸೆ ಬೀಲೊಡು ಕೊಡ್ಡಿಯೆ ಎರಡು ಸಿಂಗರುಲ್ಲ ಎರುಕ್ಲೆಂಕ್ಲೆ ಆವು ಪನ್ನಗ ಮೊಕ್ಲೆಗ ಮನೊಕ್ಕ ಬಿಲೆಕ್ಕ ಒತ್ತು ಮೊಕ್ಲೆಗ ಐತಮಿತ ಮನಸ್ಸುಂಡು ಅಂಡ ಆಯನ ಬಿಲೆ ಮೊಕ್ಲೆಗೆ ಒತ್ತುದು ಬರ್ಪುಜಿ ಅಪಗ ಮೊಕುಲು ದಾದ ಮಲ್ಪೇರು ಕುಕ್ಕಲತ್ತ ಪಂಜುರಿಡ ಅರಿಕೆ ಮಲ್ಪೇರು ಸ್ವಾಮಿ ಕುಕ್ಕಲತ್ತ ಪಂಜುರ್ಲಿ ಎಂಕ್ಲೆಗ್ ಎರುಕ ಮನೊಕ್ಕ ಬಿಲೆಕ್ಕ ಒತ್ತುದು ಕೊರಿಯಂದಂಡ ಎಂಕುಲಿತ್ತಿರ ಅಜ್ಜುಡು ನಿನ್ನ ಪೂಜಿದ ಬಲ್ಲಿರೊಂದು ಪಂಡದು ಅರಿಕೆ ಮಲ್ಪೇರು ಅಂಚ ಅರಿಕೆ ಮಲ್ತ ನಕ್ಲೆ ಎರುಕ ಮನೊಕ್ಕ ಬಿಲೆಕ್ಕ ಒತ್ತುದು ಬರ್ಪುಂಡು ಐತರ್ಥ ಆಯ ಒತ್ತೊನವೆ ಮೊಕುಲು ಎರ್ಲೆ ದೇರೊಂದು ಬರ್ಪೇರು ಅಕುಲು ದೇರೊಂದು ಬತ್ತದ ಮೂಲ ಕಟ್ಟಣದಂಡ ದೈವನ ಮೊಕುಲು ನಂಬುಜೇರು ನಮ್ಮಂದೆ ಪುನಗ ಈ ದೈವದಾದ ಮಲ್ಪೆ ಎರುಕಲ್ನ ದುಡಿಬಲ್ಲ ಬುಡ್ದು ಆ ಮೂಡಾಯಿ ಬೊಳಿಂಗಿರಿಗೆ ಪೋಪುಂಡು ಪಂಡ ಪೆರ್ರಡು ಒಂಚೂರು ಆಕಾರ ಪೋನಾಗ ಬೊಳಿಂಗಿರದ ಗುಡ್ಡೆ ಅನ್ನುಂಡು ಆ ಗುಡ್ಡೆಗೆ ಪೋಪುಂಡು ಮೊಕಲಿಗೆ ಕಣ್ಣು ಕಟ್ಟ ತಿಪ್ಪುಂಡು ಅಪ್ಪಗ ಮೊಕುಲು ಚಿಂತೆ ಬಿಡ್ಪೇರು ಅಪ್ಪಗ ದೈವಡ ಅರಿಕೆ ಮಲ್ಪೇರು ಇಂಚಿತ್ತಿನ ಎಂಕಲ್ನ ಎರುಕಲೇನು ಉಂಡು ಮಲ್ತು ಕೊರಿಯಡ ಎಂಕಲ್ ನಂಬುವ ಅಂದ ಪಣ್ಪೇರು ಕುಡೋರ ಪಂಡ ದೈವ ನೆನೆಪುಟ್ಟವ ಏನ ನಂಬುದು ಜಾರಂದು ಅಂಚ ಮೊಕಲು ದೈವ ನಂಬುನ ಸಂಕಲ್ಪ ಮಲ್ತಿವಕ್ಕ ಎರುಕುಲು ಉಂಡಾದ ಬರ್ಪುಂಡ ಕತೆ ಒಂಜಿ ಕೇನುಡು ಇಂಚ ಮೊಕುಲು ನಂಬಿನಂಚಿತ್ತಿನ ಒಂಜಿ ದೈವನು ದಾದ ಮಲ್ಪೇರು ಕೆಂಡ ಬಿಯಮೆದ ನೆಲೆ ಅವು ಇನಿಕಲ ಆ ಜಾಗೆಂಡು ಬಿಯಮೆದ ನೆಲೆಟಿತ್ತಿನಂಚಿತ್ತನ ಈ ದೈವದ ಕಾರಣಿಕ ಬಾರಿ ಮಲ್ಲವು ಈ ಸಂದರ್ಭ ಈ ದೈವನ ಆರಾಧನೆ ಮಲ್ತೊಂದಿಪ್ಪೇರು ಅವಳೊಂಜಿ ಕುಪ್ಪೆರ್ನಕಲ್ನ ಸಂಧಿ ಬರ್ಬ ಪಂಜೂರ್ನ ಮಾತ್ರ ಸಂಧಿದೆ ಅನ್ನೋ ಒಂಜೆ ಪೊಲಬಲೇನು ಕೊರೆಯಂದು ಬರ್ಬ ಒಂದು ಎಂಕು ಗೊತ್ತಿತ್ತೇನೆ ಮಾತ್ರ ಬಾಯ್ಪಾಟ ಇತ್ತೇನೆ ಮಾತ್ರ ಎನ್ನಿಕ್ಲೆ ಪಣ್ಪನ್ನೆ ಬೊಕ್ಕ ಓಲ ಪುಸ್ತಕದ ನನೊಂಜಿ ಬೊಕ್ಕೊಂಜಿನ ಪಣ್ಪನ್ನತಿ ಯಾನು ಎಂದ ಏತಿ ಯಾನು ಎನ್ನ ಅಮ್ಮೇರು ಕೊಡ್ತಾರೆ ಅವೇನು ಮಾತ್ರ ಯಾನ ಪಣಂದುಲ್ಲ ಎನ್ನಿಕ್ಲಿದ್ದಾರೆ ಅವಳು ಕುಡಂಜಿ ಸಂಧಿ ಬರ್ಪುಂಡು ಇತ್ತೆ ಕುಪ್ಪೆ ಪಂಜುರ್ಲಿ ಕುಪ್ಪೆಟ್ಟು ಪಂಜುರ್ಲಿ ಅಂತ ಪಣ್ಪೇರ ಅವತ್ತು ಕುಪ್ಪೆ ಪಂಜುರ್ಲಿ ಮೂಲ ಪುದರ ಅವು ಎಂಚ ಕುಪ್ಪೆ ಪಂಜುರ್ಲಿ ಕೆಂಡ ದುಡಿಂಜ ದಾನೆ ಇಲ್ಲಾಲು ಉಲ್ಲೇರು ಒರಿಯಾಯ ಕೋಟಿ ಕುಪ್ಪೆ ಚೆನ್ನಯ ಕುಪ್ಪೆ ಮೈಂದ ಕುಪ್ಪೆ ಜತ್ತಿ ಕುಪ್ಪೆ ನಲ್ವೇರು ಕುಪ್ಪೇರು ನಕುಲು ಉಳ್ಳೇರು ಅಕುಲು ಬಿಲ್ಲವ ಸಮುದಾಯದ ಒಂದು ಒಂಜಿ ಉಲ್ಲೇಖ ತಿಕ್ಕೊಂಡಂಕ್ ನಲ್ವೇರು ಕುಪ್ಪೇರು ನಕ್ಲೆಗೆ ದೆಯ್ಯರೆ ಸನ್ನಿತ ಆಪುಂಡು ತುಡು ಶಬ್ದ ನಿಕ್ಲೆ ಗೊತ್ತಿಪ್ಪಾಡು ದೆಯ್ಯರೆ ಬಂಡ ಪೊಣ್ಣು ಮೊಜಕ್ಕೆ ಬಂಡ ಮದಿಮೆ ಮುಂಚೆ ಆಪುನ ಕ್ರಮ ದೆಯ್ಯರೆ ಸನ್ನಿತ ಆಪುಂಡು ಸನ್ನಿತ ಆಪುನಂಚಿತ್ತನ ಸಂದರ್ಭಡು ಮುಕುಲು ಅವಿನ ಕುದ್ಯ ಮಲ್ತು ಅನ್ಪೊನೆ ಆ ಪೊಣ್ಣ ನಡೆ ಪಂಡ ಮಾಮಿಲ್ಲಡೆ ಮುಕುಲು ಒಟ್ಟಿಗೆ 4 ಜನಕಲ ಪೊಣ್ಣು ಅಲ್ತಾನೆ ಆಪುಂಡು ಹೊರಪೋದಿನ ಪೊಣ್ಣು ರಡ್ಡನೆ ಬೋದು ಮೂಜಿನ ಸರ್ತಿ ಬನ್ನಾಗ ಈ ದೆಯ್ಯರೆ ಬೆರಿಪತ್ತೊಂದು ದೈವ ಬರ್ಪೆ
ಈ ದೈವ ಏರು ಬಳ್ಳಾಕುಲ್ ನಕುಲು ಆರಾಧನೆ ಮಲ್ತನ ದೈವ ಈ ದಯ್ಯರೆ ಪಂಡ ಪೊಣ್ಣನ ಬೆರಿ ಬತ್ತೊಂದು ಬತ್ತದು ದುಡಿಂಜದ ಗುಂಡಿಡಾಯಿ ವಾಲಗಾಪೆ ಪಂಡದು ಪಾಡ್ದನ ಅತೊರ್ತಾನಾಗ ಮುಕ್ಕುಲು ಬತ್ತಿನಕ್ಲೆಗ್ ದುಡಿಂಜದ ಗುಂಡಿಡು ಆನೆಗೆ ಎದುರಾಯಿ ಕುದುರೆಗೆ ಸದುರಾಯಿ ಒಂಜಿ ಮೀನು ತೋಜುಂಡು ಅಪಗ ಮೀನನ್ನು ದೆಪ್ಪೋಡು ಎಂಚ ದೆಪ್ಪೋಡು ನಮ್ಮ ಕುಲ ಜನ್ಮದ ಬೇಲೆ ಈಂದು ಈಚಿರದ ಬೇಲೆ ಪಂಡ ಕಲಿ ದೆಪ್ಪುನ ಮುರ್ತೆಗಾರಿಕದ ಬೇಲೆ ಐತ ಈಂದದ ಗೆಲ್ಲು ಕಡಪುದ ಈಂದದ ಕಣ್ಣಿ ವೈಪುಗ ಈಂದದ ಗಾಲಪಾಡುಗ ಪಣದು ಗಾಳಪಾಡುವೇರು ಏಳು ಇರ್ಲು ಎನ್ಮ ಪಗೆಲ್ಡು ಗಾಲಪಾಡ್ನಾಗ ಅಕ್ಲಿಗೆ ಮೀನು ಬರಂದೆ ಎನ್ಮನ ಏಳು ಇರ್ಲು ಎನ್ಮ ಪಗೆಲ್ಡು ಈ ಮೀನನ್ನು ದೆತ್ತು ಮಿತ್ತು ಪಾಡುವೇರು ಮಿತ್ತು ಪಾಡ್ನಂಚಿತ್ತನ ಮೀನನ್ನು ರಡ್ಡು ಪಾಲು ಮಲ್ಪೇರು ರಡ್ಡು ಪಾಲು ಮಲ್ತದೆ ಒಂಜಿ ಪಾಲನ ಒಕ್ಕೆಲು ಸಕ್ಕೆಲಗು ಕೊರ್ಪೇರು ಒಂಜಿ ಪಾಲನ ತನ್ಕುಲು ಕಜಿಪು ಮಲ್ಪೇರು ಆಂಡ ಒಕ್ಕೆಲು ಸಕ್ಕೆಲಗು ಕೊರತು ನಂಚುತ್ತಾನ ಮೀನುದ ಕಜಿಪು ಆ ಮೀನುದ ಕಜಿಪು ಆತಂಡು ಮೊಕುಲು ಮಲ್ತೆ ನಂಚುತ್ತಾನ ಕಜಿಪು ನೆತ್ತೆರದ ಬಿಂದು ಆತಂಡು ಉಂದುದಾನೆ ಸೋಜಿಗೆ ಕಲಜಿಗೆ ಅಂದಕ್ಲು ಅಲವಲಿ ಪಂಚಾಂಗುಡು ಕೇನ್ನಾಗ ಕುಕ್ಕಲತ್ತ ಪಂಜುರ್ಲಿ ದಂಡ ದುಡಿಂಜದ ಗುಂಡಿಡ ವಾಳಗಾತಿ ನಂಚುತ್ತೇನೆ ದೈವ ಬೈದಂಡು ಅವೇನು ಪೂಜಿದ ಬಲಿರೋಡು ಪನ್ನಗ ಅಕುಲು ನಂಬುವೇರು ಇಂಚ ಕುಪ್ಪೆರ್ನ ಕುಲು ಆರಾಧನೆ ಮಲ್ತೇನೆ ಅವರ ಕುಪ್ಪೆ ಪಂಜುರ್ಲಿ ಪಣಪನಂಚುತ್ತೇನ ಉದಾರುಂಡು ಇಂಚ ಪೆರಾರಡು ಓಡೆ ಮುಟ್ಟಕ್ಕೇಂಡ ನಮಕ್ ಕಬಿತ್ತು ಗುತ್ತುದ ಇತಿಹಾಸ ಬರೋಣ ಇಂಚ ಮುಗುಲು ಆರಾಧನೆ ಮಲ್ಪನಾಗ ಮೂಲದಾನೆ ಹಾಕೊಂಡು ಬಿಯಮದ ನಿಲೆಟ್ ನಲ್ವೇರು ಬಟ್ಟೆರ್ ನಕಲು ಅಕುಲು ಒಲ್ತಕುಲುಂದಕ್ಕೆ ಅನ್ನಗ ಇತ್ತೆ ಕೊಂಪದವು ಪಣಪನವುಲು ಇನಿಕಲ ಆ ಜಾಗೆಂಡು ಆ ವಂಶದ ಮೂಲ ಉಂಡು ಐತೆ ಪೂರ ಪುದರ್ ಬಂಡ್ರೆ ಬಪ್ಪುಜಿ ಆ ಜಾಗೆದ ಅಕುಲು ನಲ್ವೆ ಕೇಶವ ಬಟ್ಟೆರು ಮಾಧವ ಬಟ್ಟೆರು ನಲ್ವೇರು ಬಟ್ಟೆರು ನಕುಲು ದೈವದ ಕಾರ್ಣಿಕ ಮೊಕ್ಲೆ ತಡೆಯರೆ ಆಪುಜಿ ಮೊಕುಲೆಗ್ ಓಡೆ ಮುಟ್ಟ ಕೇಂಡ ಒಂಜಿ ಕೋರಿನ ಬತ್ತುಂಡ ಜೀವನ ದೆಪ್ಪು ಅಡೆವರೆ ಮುಟ್ಟ ದೈವ ಪಂಡ ಅಡೆವರೆ ಮುಟ್ಟ ದೈವ ಕಾರ್ಣಿಕ ತೊಜ್ಪವೆ ದೈವಗ್ ಬಿಡ್ ನಂಚಿತ್ತನ ಕೋರಿನ ಒಂಜಿ ಸಮುದಾಯದ ಕುಲ್ ಪಂಡ ಸಮಾಜದ ಒಂಜಿ ದೈವದ ಚಾಕಿರಿ ಮಲ್ಪನ ಸಮುದಾಯದ ಕುಲ ಅಡತಿನ್ಪು ನಂಚಿತ್ತನ ಪೊರ್ತುಡು ಅಕಲ್ ಸಂತಾನನು ಅಲಿಪು ನಂಚಿತ್ತನ ಪೊರ್ತುಡು ಈ ದೈವನು ಆಳೆರೆ ಬಲ್ಲಿ ಪತ್ತೊಡು ತಾರ್ಪೊಡು ಬನ್ನಗ ಐಟ ಬರಿಬೇರು ಭೂತಬಾಡಿ ಮಂಡಾಲ ಬರಿಯರು ಕೆಲಪಲ್ಲ ಕೋರಿನ ನಡುಟು ದಿಯರು ದೀದು ಮಂತ್ರುಡು ಮಂತ್ರಿಯರು ಜಂತ್ರುಡು ಜಮಿತಿಯರು ಚೊಂಬು ಕಂದೆಲ್ದ ಪಾಡಿಯರು ಕತ್ತಲೆ ಸಾರದ ಪಿಲಂದವುಲು ಅವೇನು ಚೊಂಬು ಕಂದೆಲ್ನ ಕೌಂತೆರುಳು ಇನಿಕ್ಕಲ ಕತ್ತಲೆ ಸಾರ ಶಾಲೆದ ಎದುರಂಜಿ ಭಾರಿ ಮಲ್ಲ ಒಂಜಿ 7 ನಮೂನೆದ ದೈಕುಲಿತ್ತಿನಂಚಿತ್ತನ ಮಲ್ಲ ಆ ಅಶ್ವತ್ಥದ ಮರ ಉಂಡು ಇನಿಕ್ಕಲ ಅಲ್ಪ ಏರ್ಲ ಬೂರುಂಡ ಭಾರಿ ಮಲ್ಲ ಆಘಾತ ಆಪುಂಡು ಅಂಚಿತ್ತಿನ ಜಾಗೆ ಐತೆ ಎದುರು ಇನಿಕ್ಕಲ ಅಶ್ವತ್ಥದ ಕಟ್ಟೆ ಉಂಡು ಅವಳು ಬತ್ತದು ಕೌಂಪೇರು ಪಂಡದು ಪಾಡ್ದನ ಒಂಜಿ ಈತಾನಗ ನೆಕ್ ಕುಡಂಜಿ ಸಂಧಿ ಬರ್ಪುಂಡು ಏರ್ನಕ ಎನ್ನಗ ದೀನನುಲ್ಲ ದೇರತಿ ಕರಿಲ ಈ ಸಂದಿಡು ನಂಕ್ ಕೃಷಿಕಲ ಪಂಜುರ್ಲಿ ದೈವಗಳ ವಾ ಸಂಬಂಧ ಉಂಡು ಗೊತ್ತಾಪುಂಡು ಕೊಲಕ್ಕೆ ಬೈಲ ಜಾನ ನೋಡು ಉಲ್ಲೆರನುಂಜವು ದೀನನುಲ್ಲ ದೇರತ್ತಿ ಕರಿಯಲ್ ಆರು ದೇರತ್ತಿ ಕಲಿಯರು ಒಡೆಮುಟ್ಟ ಧರ್ಮಾತ್ಮೆ ಎಂದಕ್ಕೆ ಎನ್ನಗ ಅರ್ನ ಸಂದಿಡೊಂಜಿ ಚುಟುಕುಡು ಉಲ್ಲೇಖ ಕೊರ್ಪೇರು ತಿಗಲಿಡು ಗಂಧ ಪುಗೆಲಿಡು ಕೊಟ್ಟು ದೀವನೊಂದು ಎನ್ನ ಹಿರಿಯ ಆಕಲಿನ ಸೀಮೆ ಭೂಮಿ ಎಂಕ ತಿಕ್ಕದಂಡು ತೋಡು ಪುನಿಯ ಸರಿಕೆ ಮಲ್ಪೋಡು ಪಣಪುನ ಆ ಒಂಜಿ ಸಾಲಿಡು ನಂಗೆ ತಿಗಲಿಡು ಗಂಧ ಬಂಡ ಆರು ಬಾರಿ ಆಚಾರ ಪಟ್ನಾರಂದು ಐತ ಅರ್ಥ ಆಪುನು ಪುಗೆಲಿಡು ಕೊಟ್ಟು ಒಂದು ಬಂದಾಗ ಆರು ಬೆನ್ನಿ ಬೇಲೆ ಬೆನ್ಪುನಾರಂದು ಆ ರಡೇ ಶಬ್ದೊಡು ಗೊತ್ತಾಪುಂಡು ಪಡ್ಡು ಈ ಸೂಲಂದಡ್ಕದಂಚಿ ಆರು ಕೊಟ್ಟು ಪತ್ತೊಂದು ಬನ್ನಗ ಕೊಟ್ಟುದ ಕೆಲ್ಲು ಗುದೊಲಿದ ಮುನೆ ತಾಗದು ಚೊಂಬು ಕಂದೆಲು ಲಕ್ಕೊಂಡು ಒಂದು ಆ ಲಕ್ಕಿನಂಚಿತ್ತಿನ ಚೊಂಬು ಕಂದೆಲನ್ನು ತೂದು ದೀನನುಲ್ಲ ದೇರತ್ತಿ ಕರಿಯಲ್ಲ ಪನ್ಪೇರು ಒಂದೊಂಜಿ ಕರಂಡದ ಪನವು ಎನ್ನ ಹಿರಿಯ ಆಕುಲು ಕೌಂತ ದಿನ ಕರಂಡದ ಪನವು ಒಂದು ಎಂಕು ತಿಕ್ಕದಂಡು ಒಂದೇನು ಕ್ಷತ್ರಿಯರಸು ಪಂಡ ಛತ್ರದರಸು ರಾಮೇರುಳ್ಳಾಯರಿಗೆ ಯಾನ ಪಾದ ಕಾಣಿಕೆ ಬೆನಡು ಇತ್ತೆಲ್ಲ ಪೆರಾರ ಕ್ಷೇತ್ರುಡು ಪುದ್ದಾರ್ದ ಮೆಚ್ಚ ಅಪನಂಚಿತ್ತನ ಆ ಚಾವಡಿಗೆ ಛತ್ರದರಸು ಚಾವಡಿಯಿಂದ ಪುದಾರು ಅವಳು ಛತ್ರದರಸುಲ್ನ ಅರತನ ಇತ್ತಂಡು ಅಡೆಗೆ ಪಾದ ಕಾಣಿಕೆ ಬೆನೊಂದು ಪಂಡದು ಆರದಾದ ಮಲ್ಪೇರು ಕಲಂಕ ನೀರಿಡು ದೆಕ್ಕುವೆರು ತೆಲಿಯ ನೀರಿಡು ದೆಕ್ಕುವೆರು ಪಚ್ಚಡೆ ತೆರಿಯ ಪತ್ತದು ಒಕ್ಕೆಲು ಸಕ್ಕೆಲದ ಪುಗೆಲಿಗೆ ರಾದು ಅವೇನು ಆರು ಕೊಲಕೆ ಬೇಲು ಬಿಡುಪೇರು ನಡಿಗುತ್ತು ಬಿಡುಪೇರು ಕಬೆತ್ತಿ ಗುತ್ತು ಬಿಡುಪೇರು ಉಳಿಯ ಜನ ಅಂದ ಗುತ್ತು ಬಿಡುಪೇರು ಇಂಚ ಬತ್ತದು ಸೀದಾ ಆರು ಬೆರ್ನೊಟ್ಟು ಗುತ್ತು ಕಡತದು ಆರು ಸೀದಾ ಛತ್ರದರಸು ರಾಮೇರುಳ್ಳಾಯರ ಚಾವಡಿಗೆ ಬರ್ಪೇರಿಗೆ ಬತ್ತ ಅನಗ ದಾನ ಇನುಮುಟ್ಟ ಬರನ ದೇರತ್ತೆ ಕರಿಯ ದಾನ ಕಾರ್ಯ ಕಜ್ಜುಡು ಬತ್ತ ಅಂದಕ್ಕೆ ಎನ್ನಗ ಅವಳು ಆರು ಪೇರು ಎನ್ನ ಹಿರಿಯರ ಕೌಂತುತಿ ಕರ್ಣದ ಪನ ತಿಕ್ಕದನಂದು ಪನ್ನಗ ಅವರಿಗೆ ತೆಲಿಕೆ ಬರಪನು ಈ ಕಾಲುಡು ಇಂಚಿತ್ತನ ಧರ್ಮಾತ್ಮೆ ಒರಿ ಒಲ್ಲೆತ್ತ
ಪಣ್ಪೇರಿಗೆ ಅಂಚಿತ್ತಿನ ಕರಣದ ಬನ್ನುವ ಅಂದಡ ದೇರತೆ ಕರಿಯೇ ಬಿಸತಿದ ಮುಂಡಬಾರ್ದು ಬಾಯಿ ಒಡೆಪುಲ ಅಂದ ಪನ್ನಗ ಬಿಸತಿದ ಮುಂಡಬಾರ್ದು ಬಾಯಿ ಒಡೆಪುನಗ ಕರಿಯ ತುಂಬಿ ಮಂಜೋಳು ಪಾಂತ್ಯದ ಒರುವಾದು ಆ ದೈವ ಲಕ್ವೆ ಲಕ್ದು ನೆಗತ್ತು ಬನ್ನಗ ಆ ಕ್ಷತ್ರಧರಸು ರಾಮಿರುಳ್ಳಾಯರ ಪಣ್ಪೇರಿಗೆ ಈ ದೈವನು ನಿನ್ನ ನೆಟ್ಟಿಡು ಪೂಜಿತ ಬಳಿರ್ಲ ಬನ್ನಗ ಆರು ಕೊಳಕ ಬಯಲ್ಡು ಆ ದೈವನು ಪೂಜಿತ ಬಡಿವರು ಮೂಲು ಲಕ್ಕಿನಂಚಿತ್ತನ ಸಂದರ್ಭಡು ಈ ದೈವ ದಾದ ಮಲ್ಪುಂಡು ಕೆಂಡ ಏರು ಉಂದೆನ ಬಂದು ಕಟ್ಟ ಮಲ್ತೆರ ಆಕಲ್ನ ಸಂತಾನನು ಅಳಿಯಂತ್ರ ಮಲ್ತು ಪಾಂಡು ಇನಿಕ್ಕಲ ಅಕಲ ಅನಿಯಂತ್ರ ಮಲ್ತಿನ ಜಾಗೆಂಡು ಆ ಜಾಗೆದ ಅಕಲ್ನ ಜವಾಬ್ದಾರಿದೆ ತಂದು ಪೂಜೆ ಮಲ್ಪುನಂಚಿತ್ತನ ವ್ಯವಸ್ಥೆ ಇಡ್ಲ ಬಾರಿ ತೊಡಕಿತ್ತಿನ ಇನಿಕ್ಕಲ ನಂಗೆ ತೋಜಿದ ಬರ್ಪುಂಡು ಆ ಘಟನೆ ಇನಿಕ್ಕಲ ಉಂಡು ನಂಜಿ ದೈವದ ಕಾರಣಕ್ಕೆ ಯಾನ ಪುದರಪುರ ಪಂಡ್ರೆ ಪೂಜೆ ಎನ್ನೊಟ್ಟಿಗೆ ಬತ್ತರಡ ನಿಕ್ಲಲ್ಲಿ ತೊಂದುಬೋದು ಆ ಜಾಗೆನ ಯಾನ ತೋಜವ ಇನಿಕ್ಕಲ ಐತ ಸಗತಿ ತೋಜುಂಡು ಅಂಚಿತ್ತಿನ ಅವಳು ಅಳಿಯಂತ್ರ ಮಲ್ತಂಡು ಮೂಲು ದೈವ ಕೊಳಕ ಬೆಲ್ಡ್ ನೆಲವರ್ನ ತೂಲೆ ಮೂಲು ಓಡೆ ಕೃಷಿಕ ಸಂಬಂಧಕ್ಕೆ ಎನ್ನಗ ಕಟ್ಟೊಡು ನೀರು ಎರ್ಕಿನ್ನೆಜ್ಜಿ ಮಾದಡ ನೀರು ಮಾದಿನ್ನೆಜ್ಜಿ ಜನಾಂದ ಕಂಬಳಗ ನೀರು ಒಡ್ಡಿಜಿ ಕಟ್ಟೊಡು ಪಂಡದು ದೀನನುಲ್ಲ ದೇರತಿಕರಲ್ಲಿ ಚಿಂತೆ ಬಿಡ್ಪೇರು ಪಂಡ ಜನಾಂದ ಕಂಬಳ ಅವಡು ಅವು ಪೂಕರೆ ಕಂಬಳ ಕಟ್ಟೊಡು ನೀರು ಎರ್ಕೋಜಿ ಬಣ್ಣ ನನಗ ಆರು ದೈವಗು ಕೈ ಮುಗಿವೇರು ಕಟ್ಟೋಡು ನೀರು ಎರ್ಕಾಯಡ ಪಂಜುರ್ಲಿ ಮಾದಡ ನೀರು ಮಾದಯಡ ಜನಾಂದ ಕಂಬಳಗ ನೀರು ಒಡ್ಡಾಯಡ ನಿಕ್ ಕಟ್ಟೋಡು ಸಾನ ಕಟ್ಟುವೆ ಕಟ್ಟೋಡು ನೇಮ ಕೊರ್ಪೆಂದು ಆರು ಅರಿಕೆ ಮಲ್ಪೇರು ರಾತ್ರಿ ಜಪ್ಪೇರು ಜತ್ತನಂಚಿತ್ತನ ಸಂದರ್ಭಡು ನಾಲನೇ ಜಾಮಂದ ಪೊರ್ತುಡು ದೈವ ಕನ ಕಟ್ಟುವೆ ದೇರತ್ತಿ ಕರಿಯಲೆ ಕಟ್ಟ ಕಟ್ಟುಲೆ ಕಟ್ಟೊಗು ತಾರೈ ದರ್ಪುಲೆ ಕಟ್ಟಡ ನೀರು ಎರ್ಕವೆಯಾನು ಮಾದಡ ನೀರು ಮಾದವೆಯಾನು ಜನಾಂದ ಕಂಬಳಗ ನೀರು ಒಡ್ಡೆ ಬನ್ನಗ ದಿಡುಕ ಲಕ್ಕುವೆರಾರು ಒಕ್ಕೆಲ ಸಕ್ಕೆಲನು ಕೂಡವೇರು ಕಟ್ಟವೇರು ಕಟ್ಟಗ ತಾರೈ ದರ್ಪೇರು ಕಟ್ಟಡ ನೀರು ಎರ್ಕವೆ ಮಾದಡ ನೀರು ಮಾದವೆ ಜನಾಂದ ಕಂಬಳಗ ನೀರು ಒಡ್ಡವೆ ಆರು ಕಟ್ಟುಡು ಸಾನ ಕಟ್ಟದು ನೇಮ ಕೊರ್ನೆಟ ಹತ್ರ ಆ ಕುಕ್ಕಲತ್ತ ಪಂಜುರ್ಲಿ போது ಕಟದಲ್ ತಾಯ ಪಂಜುರ್ಲಿ ಇಂದಾಪೆ ಐದು ಒಕ್ಕ ಕಡಲ್ ತಾಯೆ ಪಂಡಪನಂಚೆತ್ತನ ಪುದರ ಬರ್ಪುಂಡು ಮೂಲು ಕುಡಂಜಿ ಮರ್ಗೆಲ್ಡು ನಮಕ್ ಬೋಳದ ಇಲ್ಲಲು ಉಳ್ಳೆರು ದುಗ್ಗಣ ವೈದ್ಯ ಪಣಪನಾರು ಪೇರುತ ಮಾಮಿ ತಮ್ಮಲನ ಒಟ್ಟಿಗೆ ಆರು ಭಾರಿ ಧರ್ಮಾತ್ಮೆ ಆರ್ನ ಬೇರಿ ಪತ್ತೊಂದು ಮಾಮಿ ತಮ್ಮಲ ನಟಾರಿಗೆ ಸರಿಪೋವಂದನ ಸಂದರ್ಭಡು ಆರು ಸಂಪದ್ಭರಿತೆ ಆದಿಪ್ಪೇರು ಶ್ರೀಮಂತೆ ಆದಿಪ್ಪೇರು ಕಲಸೆಡು ಲಪ್ಪಲಾತ್ ಮಿಜೊಟ್ಟು ಗೋರಲಾತ್ ಪಣವು ಪದ್ದೇನು ಒಂಟೆಡು ಪೇರಂದು ಬೈದೇರು ಪಣದು ಸಂದಿಡಕೇನುವ ಅಂಚ ಆರು ಬತ್ತದು ನಿಡ್ಡೋಡಿ ಕಟೀಲು ಎಕ್ಕಾರು ಕಡತದು ಬತ್ತದಾನಗ ಆರು ಸೀದ ಬರಪುನೆ ಇತ್ತೆದ ಕೊರ ಕಂಬಳ ಅಂದಕೇನುವ ನಮ್ಮ ಒಂದು ಶಬ್ದನು ಮಾತೆಲ್ಲ ಕಿಬಿ ಕೊಂಡೆ ಮಲ್ತಕ್ಕೆ ನೋಡು ದಾಯಂದು ಕೆಂಡ ಕೊರ ಕಂಬಳ ಬಂಡ ಕೊರಗಿರಿ ಇತ್ತಿನಂಚಿತ್ತನ ಜಾಗೆ ದಾಯಿ ಕೊರ ಕಂಬಳ ಬಾರಿ ವಿಶೇಷ ಕೆಂಡ ಆ ಸಂದರ್ಭಡು ಕೊರಗ ಸಮುದಾಯದ ಒಂಜಿ ವ್ಯಕ್ತಿಗೆ ಆ ಜಾಗೆಡು ಆ ಕೊಪ್ಪರಿಗೆ ಲಕ್ಕದ ಬೈದನಿಗೆ ಎಂಚ ಬೈದನದಕ್ಕೆ ಅನ್ನಗ ಅವಳೊಂಜಿ ಅವು ಕತೆ ಬಾಯಿದ ಕತೆ ಎಂಚಂದಕೆಂಡ ನೂದು ತರೆ ಕಡ್ತನಂದ ಜೀವ ಆಹುತಿ ಕೊರಂದಂಡ ಮುಲು ಕೊಪ್ಪರಿಗೆ ಲಕ್ಕುನು ಇಂಬೇರಿಗೆ ಆಯ್ತ ಗೇನನೆ ಇಜ್ಜಿ ಏರ ಬಂತೇರು ಇಂಬೇರು ಪೋದು ಬಜ್ಪೆಗ್ ಪೋದು ಇತ್ತದ ಬಜಿಪೆ ಐಕ ಪಾಲ್ದ ಕಟ್ಟೆ ಅನ್ಪುದಾರ ಪಂಡ ಪಾಲೆದ ಮರ ಇತ್ತಂಡು ಪಾಲೆದ ಮರತ ಕಟ್ಟೆದ ಅಡುಟ್ಟು ಆ ಮೀನು ಮಾರುನಂಚಿತ್ತನ ಸಂದರ್ಭಡು ಪಾಲೆದ ಕಟ್ಟೆದ ಅಡಿರ್ದ ಪಾಲೆದ ತೊಟ್ಟೆಡು ಪಂಡ ಪಾಲೆದ ತೊಟ್ಟೆಡು ಆರು 1000 ಭೂತಾಯಿನ ಪತ್ತೊಂಬರು ಪಂಡ ಅಪಂಡ ಆರ್ನ ಕೂಟ ಏತ ಮಲ್ಲ ಕೊರ ಕಂಬಳೋಡು ಏತ ಸಂಖ್ಯೆಪ್ಪು ಒಂದು ಆಲೋಚನೆ ಮಲ್ಪಡು ಆ ಕಾಲಡು ಒಟ್ಟು ಸೇರ್ದ ಆ ಜಾಗಿಡ 1000 ಭೂತಾಯಿದ ಮುಟ್ಟೆ ಕೊಯ್ಪಿನಿ ಪಂಡ ತರೆ ಕೊಯ್ತಿ ಪೆಟ್ಟಿಗೆ ಈ ಕೊಪ್ಪರಿಗೆ ಲಕ್ಕದ ಬರ್ಪುನಿಗೆ ಈ ಕೊಪ್ಪರಿಗೆದ ಅವು ಏತು ಸಂಪತ್ತಿತ್ತಣಿಕೆ ಅನ್ನಗ ಕೊಪ್ಪರಿಗೆದ ತುಪ್ಪೆದ ಮಿತ್ತುಕೊಲ್ದು ಕಡಲು ತೂವಂದಿತ್ತೆ ಪಣಪನಂಚಿತ್ತಿನ ಒಂಜಿ ಉಲ್ಲೇಖ ಅಲ್ತ ನುಡಿ ಕಟ್ಟಡ ತಿಕ್ಕೊಂಡು ಇಂಚ ಕೊರೆ ಕಂಬ್ಲಡಾದು ಅಲ್ತ ದುಗ್ಗಣ ವೈದ್ಯ ನಡೆ ಬರ್ತದೆ ದುಗ್ಗಣ ವೈದ್ಯರಡ ಎಂಕ್ಲೆಗೆ ಆಶ್ರಯ ಅಲ್ತ ಬರ್ಪೇರ ಮಕ್ಕಳು ದುಗ್ಗಣ ವೈದ್ಯರ ಕೊರಕಂಬ್ಳ ಕಡತ ಬರ್ಪೇರು ಕೊರಕಂಬ್ಳ ಬರ್ತು ಮಾಪ್ ಮಲ್ಪಲೆ ಕ್ಷತ್ರಿಯರು ರಾಮೇರುಳ್ಳಾಯರಿಗೆ ಬಂಗಾರದ ತೌತಿನ ಪಾದ ಕಾಣಿಕೆ ದುಗ್ಗಣ ವೈದ್ಯರು ಬೆನ್ಪೇರು ಬೆಣದಾನಗ ಆ ಬೆನರೆ ಅಡೆವು ಕ್ಷತ್ರಧರಸನಡೆ ಪೋವಡ್ಡ ದುಂಬು ಮೇರೆಗೆ ಬಣ್ಣಗ ಇತ್ತ ಕಬೆತ್ತಿ ಗುತ್ತಿತ್ತಿನಂಚತನ ಜಾಗೆಡ್ ಕಬುಲೊತ್ತಿ ಪೆತ್ತಲ ಕಬುಲೊತ್ತಿ ಪಿಲ ಗೊಬ್ಬುನ ಜಾಗೆ ತೂಪೇರಿಗೆ ಆ ಒಂದೊಂಜಿ ಜಾಗೆ ಧರ್ಮದ ಜಾಗೆ ಒಂದು ಎಂಕ ಅವು ಪಣಪೇರು ಅವು ಕಿನ್ನಿ ಮಜಲ ಪಣಪನಂಚತನ ಜಾಗೆ ಅವಳು ಬೊಳಿಯ ತೊಜಂಕದ ಕುತ್ತಿನ ಒಂಜಿ ಊರ್ದು ಗುರ್ತೊಗದಿದು ಐಡ್ದೊಕ ಬಂಗಾರದ ತೌತಿನ ಪತ್ತೊಂದು ಛತ್ರಧರಸ ರಾಮೆರುಳ್ಳ ಎಡಕೆ ಎನ್ನಗ ಒಂಜಿ ಇರ್ಲು ಒಂಜಿ ಪಗೆಲ್ಡು ಬಲತಿನಂಚತನ ಭೂಮಿ ನಿಕ್ಕು ಪೆರ್ರದ
நமக்கு குடும்பದ ಕಟ್ಟ ಅಂದ ಬನ್ಪೇರು ಆ ಕುಟುಂಬದ ಕಟ್ಟ ಬರಿಟುಂತುದು ಅಪ್ಪಣೆ ಕೊರನಡೆ ಆರು ಬಳತ್ತಿನಂಚಿತನ ಜಾಗೇನೆ ಕಬೆತ್ತಿ ಉತ್ತದ ಜಾಗೆ ಹಾಕೊಂಡು ಆರವಲು ಸುತ್ತು ಮದೆಲದ ಚಾವಡಿ ಕಟ್ಟುವೆರು ಇನಿಕ್ಕಲ ಆ ಬೊಲಿಯ ತ್ವಜಂಕದ ಕುತ್ತಿ ಕಬೆತ್ತಿ ಗುತ್ತುಡು ಇನಿಕ್ಕಲ ಉಂಡು ಅಲ್ಪ ಅಗಿಲ ಸಂದಾವನ ನಿಕ್ಕಲು ಕಡಾಖಂಡಿತವಲ್ಲ ಅವಳು ತೋಳಿ ಒಂಜಿ ಇರ್ಲು ಒಂಜಿ ಪಗೆಲಡು ಆರು ಬಾರೆಪಾಡಿ ಕಂಬಳನ ಆರಿ ಗರ್ತದ ಮಲ್ದೇರು ಪನ್ಪುನ ಕತೆಲ ಉಂಡು ಇನಿಕ್ಕಲ ಬಾರೆಪಾಡಿ ಕಂಬಳಲ ಅವಳು ನಡಪುಂಡು ಇಂಚಿತ್ತಿನ ಕಬೆತ್ತಿ ಗುತ್ತುಗಳ ನಮ್ಮ ಇತ್ತೆ ನಮ್ಮ ಕಬೆತ್ತಿ ಗುತ್ತುಗಳ ಪೆರ್ರಗಳ ಅನಾವರಣೀಯ ಸಂಬಂಧ ಯಾಕೆಂಡ ಚುಟುಕುಟ ಉಳ್ಳಾಕಲು ಬಂದಾಗ ಈ ನಮ್ಮ ಕಬೆತ್ತಿ ಗುತ್ತುಡು ದುಗ್ಗಣ ಬೈದೆ ಮೇರಿನ ಕೈಟ್ ಬತ್ತಂಬೋದು ಉಳ್ಳಾಕ್ಲೆಲ್ಲ ಬಲವಂಡಿನ ಕೊನದು ತೂಂಕನಂದ ಉಜ್ಜಳ್ಳು ಕುಲ್ಲಾದೆ ಸಣ್ಣಕ್ಕಿದರದ ನೈವೇದ್ಯ ಕೊಡ್ತೀರ ಅಂಚಾಯಿ ನಡೆದ ಅವರ ಇನಿಕ್ಕಲ ಕಬೆತ್ತಿ ಗುತ್ತುದ ಕಂಬಳದ ಕಂಡಡ ಬುಳೈನಂಚುತ್ತನ ಸಣ್ಣಕ್ಕಿದರದ ನೈವೇದ್ಯನೇ ಪೇರಾರಕ್ಷತೋಡು ಸಂದೈತಾಪನ ಪನ್ಪನ ಕಟ್ಟು ಇಂಚ ದುಗ್ಗಣ ಬೈದ್ಯರನ್ನ ಬೆರಿ ಪತ್ತೊಂದು ಒಂದು ಪೊಟ್ಟೆ ಪಂಜುರ್ಲಿ ಪಣಪನ ದೈವ ಮೂಕುಲೊಟ್ಟಿಗೆ ಬರ್ಕೊಂಡು ದುಗ್ಗಣ ಬೈದ್ಯರು ಉಂದೆಲ್ಲ ಚಾವಡಿಡ ಆರಾಧನೆ ಮಲ್ಪನಂಚುತ್ತನ ಪೊರ್ತುಡು ಅವಳು ದೈವದ ಉಪದ್ರ ತಡೆಯರ ಒಂದೇ ಅಲ್ಪದ ಬಿಯಮೆದ ನಿಲಟಿತ್ತಿನಂಚುತ್ತನ ಬೆರೆನರ ಆಯೆ ಸುರುತ ಬೆರೆನರ ನಮ್ಮ ಮುಲ್ಪದ ಒಲ್ಪದ ಕೆಂಡ ನಮ್ಮ ಕೊಂಪದಾವುದ ಮರ್ಗಿಲ್ದ ಬೊಕ್ಕದ ಬಿಯಮೆದ ನಿಲತ ಮೊಕುಲು ಅವೇನು ಮಂತ್ರುಡ ಮಂತ್ರಿಯರು ಜಂತ್ರುಡ ಜಮಿತಿರು ಆ ಮಣ್ಣ ಕಂದಿರಡು ಪಾಡ್ದು ಕಿರ್ಂಬಡಿದ ನಿಲೆಟ್ಟು ಕೌಂತಿರು ಪಣಪನಂಚೆತ್ತನ ಪಾರ್ದನ ಹಾಕೊಂಡು ಐಡ್ ಬೊಕ್ಕತುಲೆ ಒಂದು ಕುಡುಬಿ ಸಮುದಾಯದಗಳು ತುಳುನಾಡಗ ಬತ್ತಿನ ಪಾರ್ದನಲ ಅಲ್ತನೆಟ್ಟು ತಿಕ್ಕೊಂಡು ಬಾರಿ ಪುರ್ಲುಡು ಯಾನ ಇನಿಕ್ಕಲ ಈ ಪಾರ್ದನನು ಪೆರ್ರದ ಕಟ್ಟಸಾನಡು ಒಂಜಿ ಅಕ್ಷರ ಬುಡಂದೆಂಕುಲು ಪಣ್ಪ ಯಾನ ಎನ್ನ ಅಣ್ಣೆಯನ್ನ ಕುಟುಂಬ ಅಂಚ ಅಕುಲು ಗೋವರ್ದು ಕುಡುಂಬಿಲು ಬತ್ತೇರು ಬಣ್ಣದ ಪಾರ್ದನ ತಿಕ್ಕೊಂಡು ಅಂಚ ಬತ್ತಿನಕುಲು ಬತ್ತ ದುಗ್ಗಣ ಬೈದಡ ಜಾಗ ಕುದ್ದೆ ಮಲ್ತೊಂದುಳ್ಳೆ ದುಗ್ಗಣ ಬೈದಡ ಜಾಗಕ್ಕೆ ಅನ್ನಗ ಕಿರ್ಮಡಿದ ನಿಲ್ಲನಾರು ತೊಚ್ಪವೇರು ಕೆರ್ಮಡಿದ ನಿಲ್ಲನ ತೊಚ್ಪದ ಅನ್ನಗ ಅಕಲ್ನ ಲಂಚೇನೆ ಕೊಟ್ಟದ ಕೆಲ್ಲದಾಗದು ಮಣ್ಣ ಕಂದೆಲು ದರಿ ಉಂಡು ಮಣ್ಣ ಕಂದೆಲು ದರಿದು ಪೊಟ್ಟೆ ಪಂಜುರು ಲಕ್ಕೊಂಡು ಏರು ಉಂದೇನ ಕೌಂತೆರ ಅಕಲ್ನ ಸಂತಾನ ಮುತ್ತ ಉಂಡು ದೈವ ಬತ್ತದು ಕುಡಲಕದ ಕಾರಣಿಕ ಅವಳು ಕಬೆತ್ತಿ ಗುತ್ತುಡು ತೋಜ ಉಂಡು ಈತು ಮಾತ್ರ ತಂದೆ ಮೂಲೊಂಜಿ ಕತೆ ನಡವನು ಪೆರ್ರದ 14 ಗುತ್ತುಡು ಒಂಜಿ ಗುತ್ತುಂಡು ಆ ಗುತ್ತು ಮೈರೋಡಿ ಗುತ್ತು ಅಂಚ ಬೆರ್ನೊಟ್ಟು ಗುತ್ತುದ ಬಾರಗೆ ಆರ ಮೈರೋಡಿ ಗುತ್ತುಗೆ ಬತ್ತದು ಕೊಳಕಬೇಲಿಗೆ ಬತ್ತ ಪಿರ ಪೋದವಳು ಬಚ್ಚಿರ ತಿನ್ನಾಗ ಸುನ್ನಜಾನ ಸರಪೊಳಿನ ಬುಡ್ದು ಪೋಯಿನಂಚತ್ತನ ಕತೆ ಉಂಡು ಈ ಬುಡ್ದು ಪೋನಾಗ ಅಪಗದ ಒಂಜಿ ಕ್ಷುಲ್ಲಕ ವ್ಯಾಮೋಹಡು ಆ ವಿಜ್ಜಿ ಪಣದ ಕಳು ಬಂಡಿನೆಟ್ಟಾತ್ರ ಈ ಪೊಟ್ಟೆ ಪಂಜುರ್ಲಿಗೆ ಪರಕೆ ಬಂಡ್ಪೇರು ಒಂಜಿ ವೇಳೆ ಎನ್ನ ಸುನ್ನಜಾನ ಸರಪೊಳಿನ ಶುಭ ಮಲ್ತು ಕೊರಿಯಡ ಕಟ್ಟುಡ ನಿಕ್ಕು ಜೋಡು ಕೋಲ ಕೊರ್ಪೆ ಅಂದ್ ಪಂಡ ಕಟದಲ್ ತಾಯದಲ ನಿಕ್ಕು ಕೊರ್ಪೆ ಪೊಟ್ಟೆ ಪಂಜುರ್ಲಿ ಅಲ್ಲ ನಿಕ್ಕು ಕೋಲ ಕೊರ್ಪೆ ಅಂದ್ ಪರಕೆ ಬಂಡ್ಪೇರು ಪರಕೆ ಬಂಡ ನನಗ ಪಂಡಿನಾಲಯ ದೊಂಡೆಡ ಅವಳನ್ನ ಶುಭ ಮಲ್ತು ಕೊರ್ಪೆ ಇನಿಕ್ಕಲ ಆ ಕಾರಣಿಕ ಅವಳು ತೂವೊಂದುಳ್ಳ ಇಂಚಿಪ್ಪ ಸುನ್ನಜಾನ ಸರಪೊಳಿನಕ್ಲು ಪರಕೆ ಕುಡ್ದಾಯಿ ಬೊಕ್ಕೋ ಆಕಲಿಗೆ ಇಂಬು ತಿಕ್ಕಿನಂಚಿತ್ತನ ಕತೆ ನಮ ಕೇಣವ ಇಂಚ ಪಂಜುರ್ಲಿನ ಪಾರ್ದನ ಇಂಚ ತುಪ್ಪ ಈ ಪಂಜುರ್ಲಿನ ಕತೆನ ತೂವೊಂದು ಬನಾಗ ಕುಕ್ಕಲತ್ತ ಪಂಜುರ್ಲಿ ತುಪ್ಪ ಅತ್ತಂಡ ಈ ಸೈಡ್ ನಂಗೆ ಕಲ್ಲೇಲ ಪಂಜುರ್ಲಿ ತುಪ್ಪ ಕಲ್ಲೇಲ ಪಂಜುರ್ಲಿ ಎಂಚಂದು ಕೇಂಡ ಉಡುಪಿದ ಮರ್ಗೆಲಿಗೆ ಬಂಡ ಕಲ್ಲೇಲ ಪಂಜುರ್ಲಿ ಎಂಚ ಕೇಂಡ ತಾನು ನಂಬೇರೆ ಬೋಡಾದ ಕಾಟುಡು ಜೋಡು ಪುನಃ ದೀಪಾದು ಮೂಕಲಿಗೆ ತನ್ನ ದೃಷ್ಟಾಂತನು ಸೊಯ್ಪಾದೆ ಕಲ್ಲೇಲ ಪಂಜುರ್ಲಿ ತನ್ನ ದೈವನು ನಂಬುದೇ ಪಣಪನಂಚುತ್ತೇನೆ ಕೇನುವ ಒಂಜಿ ರಾಜ ಉರುಟು ಮೇರೆಪನಂಚುತ್ತನ ಪಂಜುರ್ಲಿನ ಕತೆಗಳನ್ನು ಮುಂದಿನ ಬುಡಪ ಒಂದು ಬಂಡ ಕಂಡ ಬಟ್ಟೆ ಉದ್ದಾಪುಂಡು ಒಂಜಿ ಅಂಚಿತ ಮರ್ಗಿಲ್ಡ ಬತ್ತ ದೈವ ನಮ್ಮುನ ಅಂಚಿತ ಮರ್ಗಿಲ್ಡ ಬತ್ತ ಪಂಜುರ್ಲಿ ನಮ್ಮುನ ನಾಲು ಮರ್ಗಿಲ್ಲ ಪಂಜುರ್ಲಿ ದೈವ ನಂಬುನಂಚುತ್ತನ ಕ್ರಮ ಉಂಡು ಇತ್ತೆ ಮೂಲೊಂಜಿ ಜಿಜ್ಞಾಸೆ ದಾದಂದಿಗೆಂಡ ಪಂಜುರ್ಲಿ ಬಂಡ ಏರು ತುಳುನಾಡಿದ ಆರಾಧನೆ ಮಲ್ಪುನಂಚಿತ್ತನ ಸತ್ಯ ಅಂದ್ ಎಂಚಿನ ಪಣಪನ ಅವೇನೇ ಪಂಜುರ್ಲಿನ ಒರುಟು ನಮ್ಮ ಈ ಸತ್ಯವನ್ನು ದಾಯತು ಪಂದಿಕೆ ಅನ್ನಗ ಸರಿಯುತುಲೆ ನಮ್ಮ ಒಂಜಾತ್ ಪಂಜಿ ಪಣಪುನಂಚಿತ್ತನ ಪ್ರಾಣಿ ಬಾರೆ ಬಲ್ಲಿ ಕೇನ ಕೆಂಡನ ಗರ್ತಿನ ಸಾತ್ವಿಕ ಒಂಜಿ ಪ್ರಾಣಿ ನಕ್ಕುರು ಅವಿ ತಿನ್ಪುಣ ಪನ್ಪನ ಉಲ್ಲೇಖ ಉಂಡು ಅವಿನಿ ಇಜ್ಜಿ ಪಣಪನತ್ ಪಂಜಿ ಸರ್ತನೆ ಪೋಪುನೆ ಅಂಚಾಯಿ ನಡೆದ ಅವರ ಆ ನೇರ ಶಕ್ತಿದ ಕೃಷಿಕ್ ಎಂಚಿನ ಅಡ್ಡಿಯಾಪನ ಹೊರತು ಆ ಶಕ್ತಿನ ಬಾರಿ ವಿಶೇಷವಾದ ಆರಾಧನೆ ಮಲ್ತದು ನಮ್ಮ ಹಿರಿಯ ಕುಲ ಏನು ಮಲ್ತೊಂದು ಬೈತಾರೆ ನೆತ್ತ ಕಾರಣದ ಮೂಲ ತೆರಿಯರೆ ಪೊಂಡ ಓಲು ಕಾಡು ಬೊಕ್ಕ ನಾಡು ನೆತ್ತ ನಡುಟ್ಟು ಸಂಪರ್ಕಿಪ್ಪುನಂಚಿತ್ತನ ವಿಶೇಷ ಪ್ರಾಣಿ ಪಂಜಿ ಕಾಡಿಡು ನಮ್ಮ ಪಂಜಿಯಿಂದ ಪಣಪುನಂಚಿತ್ತನ ಸಂದಿಡಪುರ ಉಲ್ಲೇಖಲೇನು ಕೇನುಬ ಇಂಚಾನಗ ಈ ಪಂಜುರ್ಲಿ ದೈವನು ಆರಾಧನೆ ಮಲ್ಪುನು ನಮ್ಮ ತುಳುವ ನೆಲಟ್ಟು ಬಾರಿ ವಿಶೇಷವಾದ ಅವನೇ ದೇವರಾದ ಪರಮಾತ್ಮನೇ ಪಂಜುರ್ಲಿ ಪಣಪನ ರೀತಿಲಿ ಆರಾಧನೆ ಮಲ್ತೊಂದುಳ್ಳೇರು ಮೂಲೊಂಜಿ ಸಂಗತಿ ಎಂಚಕೆಂಡ ತುಳುವ ನಾಡಿಡು ಪುಟ್ಟಿನಂಚಿತ್ತನ ಪ್ರತಿ ಒಂಜಿ ವ್ಯಕ್ತಿಗಳ
ಕುಟುಂಬಗೂ ತಿರ್ಲ ಆಯ್ನ ದೈವ ಏರ್ಕೆಂಡ ಪಂಜುರ್ಲಿ ಮುಡಿಪುದ ಅಧಿಕಾರ ಏರಡಕೆಂಡ ಆ ಪಂಜುರ್ಲಿಗೆ ಅತ್ತಂದು ಬೇತ ಶಕ್ತಿಗೆ ಅತ್ತು ಪಣಪನಂಚಿತ್ತಿನ ಒಂಜಿ ಮರ್ಗೆಲ್ಡು ಕಟ್ಟುಂಡು ಬೇತೆ ಮರ್ಗೆಲ್ಡು ಬೇತೆ ಕಡೆ ಮುಡಿಪು ಧರ್ಮಸ್ಥಳಗೂ ಮುಡಿಪು ಕಟ್ಟುನಂಚಿತ್ತನ ಕ್ರಮ ಉಂಡು. ತಿರುಪತಿಗಳ ಮುಡಿಪು ಕಟ್ಟಂದೆ ಧರ್ಮಸ್ಥಳ ಕಟ್ಟುನಂಚಿತ್ತನ ಕ್ರಮಕ್ಲೆಲ್ಲ ತೂಪ ಬೊಕ್ಕ ಬೊಕ್ಕ ಮಲ್ತಿನ ವ್ಯತ್ಯಾಸಲ ಆದ ಪೆರಲ ತನ್ನ ಮೂಲಡೆ ಅಂಚೆಪ್ಪೆರೆ ಅವ ಐತ ಬಗ್ಗೆ ಎಂಕ ಗೊತ್ತುಜ್ಜಿ ಪ್ರಾದೇಶಿಕವಾದ ಭಿನ್ನತೆ ಪೆರೆ ಅವು ಇಂಚ ಪಂಜುರ್ಲಿನ ನೆಟ್ಟು ದೈವದ ನುಡಿ ಕಟ್ಟಿಡು ಬನ್ನಗ ಸುರೂತ ಸಂಧಿ ತಂಡ ಭೂಮಿ ಉಂಡಾನಗ ಉಂಡಾತಿನಂಚತ್ತನ ದೈವ ಪಂಜುರ್ಲಿ ಬಣ್ಪ ನಮ್ಮ ಅಧಿಕಾರಿ ಬಣ್ಮನ ಬಿದೆಕ್ ಸಾಮ್ಯತೆನು ಕೊರ್ಪ ಇಂಚಿತ್ತಿನ ಪಂಜುರ್ಲಿ ದೈವದ ನುಡಿ ಕಟ್ಟುಕೇನಂಡ ಪಂಜುರ್ಲಿ ಕೊಂಚ ಉಪಮೇಂಡು ಒಂದಿನ ಧರ್ಮ ದೈವ ಅನ್ನಲೆಪ್ಪುನು ಆ ಪಂಜುರ್ಲಿ ದೈವ ನುಡಿ ಕಟ್ಟ ಅನಗ ಏರಾನ್ಲ ಬತ್ತದು ಏರೆಲ್ಲ ದೂರುಂಡ ಈ ಕುಟುಂಬಡಾಯಿ ಬುಡ್ದು ಪೋತೆ ಅಂಚ ಮಲ್ತೆ ಬನ್ನಗ ಯಾನು ಮೋನೆ ಪರಂಕಂದೆ ಬೆರಿ ಪೂಜಿತ ಕನಪೆ ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆ ಅದು ಮೊಹಮ್ಮದ ಜಕ್ಕೆಳ್ಳುಕೊಳ್ಳಾವೆ ಅಮೃತದ ಸೀರೆ ಮೇಲೆ ಕೊರ್ಪೆ ಪಂಪುನ ಆ ಧರ್ಮದ ನುಡಿಪ ಐಟು ಕೇಂಡು ಐಡ್ದು ಒಕ್ಕೋ ನಮ್ಮ ಕಲಿಯುಗದ ಕಲ್ಲುರುಟಿ 700 ವರ್ಷದ ಇತಿಹಾಸ ಇಂಚ ತೂನಗ ನಮಕ್ ಕಾಳಮ್ಮ ಬೊಕ್ಕ ವೀರ ಅಕ್ಕಲೆಗಳ ಮೂಲ ಕುಲದ ದೈವ ಏರಿಕೆಂಡ ಪಂಜುರ್ಲಿ ಆದಿತ್ತ ನಾವು ಅವೇನೋ ಹೊರತಾದ ಬೇತೆಜ್ಜಿ ಇಂಚಾನಗ ಎಂಚಗೆಂಡ ಈ ಕಲ್ಲುರುಟಿ ಕಲ್ಕುಡೆ ತಗೆ ತಂಗಡಿ ಆದ ತುಳುನಾಡ ಮೆರೆಂಡ ಇತ್ತೆತ್ತೆ ಓಲು ತತ್ತದನಕ್ಕೆ ಎನ್ನಗ ಪಂಜುರ್ಲಿನ ಕಲ್ಲುಟ್ಟಿನೊಟ್ಟಿಗೆ ಬಾಡ್ನಂಚಿತ್ತನ ಸಂಗತಿ ತೂಪ ಕಲ್ಲುಟ್ಟಿ ಪಂಜುರ್ಲಿನ್ ಆಂಡ ಒಂದು ಯಾನ ನೇರ ಬಣ್ಣ ಒಂದು ಎನ್ನ ಲೆಕ್ಕಾಚಾರ ಎನ್ನ ಒಂದು ಅಧ್ಯಯನದ ವಿಷಯ ಕಲ್ಲುಟ್ಟಿ ಪಂಜುರ್ಲಿ ಪಣಪನವು ತಪ್ಪು ಕಲ್ಲುರುಟಿ ಕಲ್ಕುಡೆ ತಗೆ ತಂಗಡಿ ಸರಿ ಐಕ್ಯಾನ್ ಎಂಚಿನ ನೆಟ್ಟು ನಿಕ್ಲಿಗೆ ಪಾತೆರೆ ಪಂಪೆಂದಿಕೆ ಎನ್ನಗ ಒಂದು 700 ವರ್ಷದ ಇತಿಹಾಸಗಳ ಪಂಜುರ್ಲಿನ ಆದಿದ ಇತಿಹಾಸಗಳ ನಂಗೆ ತಾಳೆ ಮಲ್ಪೆರೆ ಆಪ ಏರ್ಡಲ ಕೇಂಡ ನೇಮ ಕಟ್ಟುನಗಲ ಕೇಂಡ ಅಕುಲ್ ಪನ್ಪೇರು ಬಡ್ಡಗಟ್ಟೆಗಬಹುದು ತಗೆಟಂಗಡಿ ಆನಂದ್ ಇನಿಕಲ ಬಂಟುವಾಲಡು ಬಡ್ಡಗಟ್ಟೆಡು ರಾಯರ ಚಾವರಿಗೂ ನಮಲ ತುಯರೆ ಪೋತ ಅವಳು ಪಂಜುರ್ಲಿನ ಸಾನ ಬೇತೇನೆ ಕಲ್ಲುಟ್ಟಿನ ಸಾನ ಬೇತೇನೆ ಕಲ್ಲುಟ್ಟಿಗೆ ಕಟ್ಟುನು ನಲಿಕೆ ಸಮುದಾಯದಕಲು ಪಂಜುರ್ಲಿ ಕಟ್ಟುನು ಪಂಬದ ಸಮುದಾಯದಕಲು ಬಂದಲೆದ ಉಮೇಶ್ ಅಣ್ಣೆ ಬನ್ಪನಾರ್ ಕಟ್ಟುನು ಅಂಚಾಯನ ಒಂಜಿಗಳಿಗೆ ಭೇಟಿ ಆಪನ ಕ್ರಮಂಡು ಬಡ್ಡಗಟ್ಟೆಡು ಐಡ್ವಕ್ಕ ಬೇತೆ ಬೇತೆ ಕಡೆ ನಮ್ಮ ಬೇತೆ ಬೇತೆ ಮನೆ ಮಂಚವಡೆ ಇತ್ತನವೇನು ಪ್ರಸ್ತುತ ಒಂಜೇ ಮಂಚವಡು ಕುಲ್ಲನಂಚಿತ್ತನ ಕ್ರಮ ತುಪ ಮಸ್ತ್ ಕಡೆ ಒಂಜೇ ಮಂಚವಡು ಕುಲ್ಲವನಂಚಿತ್ತನ ಕ್ರಮ ಕುಲಾತನ ಒಂದು ಸರಿಯತ್ತು ಎಲ್ಲೇ ಉದಾಹರಣೆ ಪನ್ಪಣದ ಆಯ ಸರಿಯತ್ತಂದು ಪನ್ಪನವೆ ನಾನು ಒಂಜಿ ಎಲ್ಲೇ ಉದಾಹರಣೆ ಕೊರ್ಪಣದಂಡ ನಮಡ ದೈವಾರಾಧನೆ ಉಳ ಇಡೇ ಒಂಜಿ ಆಚಾರ ಉಂಡು ಸಾತ್ವಿಕ ಆಹಾರ ತಿನ್ಪನಕಲು ತಾಮಸ ಆಹಾರ ತಿನ್ ಒಂಜಿ ಉದಾಹರಣೆ ಕೊರ್ಪಂಡ ಮೀನು ಮಾಸ ತಿನ್ಪನಂಚಿತ್ತನ ಒಂಜಿ ವರ್ಗ ತರಕಾರಿಯೇ ತಿನ್ಪನಂಚಿತ್ತನ ಒಂಜಿ ವರ್ಗ ಇದಕ್ಕೆ ಇತ್ತೆ ಸ್ವಾಮಿಲೆಲ್ಲ ಒಂಜಿ ಮಾಂಸಾಹಾರ ಭಕ್ಷಣದ ವ್ಯಕ್ತಿಲ್ಲ ಒಟ್ಟಿಗೆ ಕುಲ್ಲದೆ ವನಸು ಬಾಂಡ ದಾನೆ ಹಾಪುಂಡು ರಡ್ಡಿ ಜನ ಉಪವಾಸ ಕುಲ್ವೇರು ಯಾಕೆಂಡ ಮೀನದ ನಾತೋಡು ಸಾತ್ವಿಕ ಆಹಾರದರೆಗೆ ತಿನ್ರೆ ಆಪುಜಿ ಸಾತ್ವಿಕ ಆಹಾರ ತಿನ್ಪುನಾರ್ನ ಕೈತಲ್ ಕುಲ್ದು ಮಾಂಸಾಹಾರದರೆಗೆ ಅಯ್ಯೋ ಎಂಕ ಆಸೆ ಆಪುಂಡು ಕೈತಲಾರು ತೆಂಚ ತಿನ್ಪುಂಡು ಬಂಡು ಪರಿಚಯ ಆಚಾರ ಭ್ರಷ್ಟತೆ ಇನಿಕ್ಕುಲ್ಲ ತೂಲೆ ಕಲ್ಲುಟ್ಟಿನೊಟ್ಟಿಗೆ ಪಂಜುರ್ಲಿ ಆರಾಧನೆ ಮಲ್ತುಲ್ಲ ಆ ಪಂಜುರ್ಲಿಗೆ ಕೋರಿದ ಅಗೆಲ್ ಬಲಸುನ ಕ್ರಮಜ್ಜಿ ಸಾತ್ವಿಕನೇ ಬಲಸಿರನಲ್ಲ ಒಟ್ಟಿಗೆ ಒಂಜೇ ಮಂಚವಡು ಕುಲ್ಲು ನಂಚಿತ್ತೇನೆ ಒಂಜಿ ಕ್ರಮ ಮಲ್ತೊಂದು ಒಂಜಿ ಆತ ಸರಿಯತ್ತು ಒಂದೊಂಜಿ ಸ್ಥಿತ್ಯಂತರ ಆತಂಡ ಪಣಪನಂಚತ್ತನ ಪಾತಿರ್ಣ್ಯನ ಪಂಜುರ್ಲಿ ಆರಾಧನೆದ ಬಗ್ಗೆ ಪಣ್ಪುನೆ ದಾಯಕೆಂಡ ಐಟೊಂಜಿ ನುಡಿಕಟ್ಟೆ ಉಂಡು ಪಂಜುರ್ಲಿ ನುಡಿಕಟ್ಟು ಪಂಜುರ್ಲಿ ದೈವಗಳ ಭಾಗ್ಯಶಕ್ತಿಗಳ ಒಂಜಿ ಕುಬಲಡಿ ಸಲ್ಲಂದು ಒಂಜಿ ಕರತ ಬೋವನ ಸಲ್ಲನ್ನ ಪಂಡ ಐಕ ಮಲಪುನಂಚುತ್ತನ ಚರ್ವ ಕುಡಂಜಿ ದೈವಗ ಬಲಸೆರ ಪೂಜಿ ಪಣಪನ ನುಡಿಕಟ್ಟೆ ದೈವದ ಕೋಡಿಯರಿಟ್ಟುಂಡು ನಿಂಚಾನಗ ಪಂಜುರ್ಲಿ ಪಣಪುನಂಚಿತ್ತನ ಶಕ್ತಿ ನಮ್ಮ ಕುಟುಂಬದ ಧರ್ಮ ದೈವಾದ ನೆಗತೆ ಬಂದಾಗ ಈ ಅರ್ಥ ನಮ್ಮ ತಿರಿಯೋಡು ಕುಡಂಜಿ ಕಡೆ ಕೆಲವೊಂಜಿ ವಿದ್ವಾಂಸರನ ವಿಭಾಗ ಅವು ಎಂಕಲ ಸತ್ಯ ಅಂದು ತೋಜುಂಡು ಒಂದಕ್ಕೆ ಎನ್ನಗ ಈ ಸತ್ಯನೇ ಪಂಜುರ್ಲಿ ಅಪಂಡ ಇತ್ತ ಇಪ್ಪುನಂಚಿತ್ತನ ಜುಮಾದಿ ಅವು ಏರು ಕೇನ್ನಗ ಅವಳು ಕೆಲವು ಕಡೆ ನಮಕ್ ನಮ್ಮ ಇತ್ತ ನಿರೂಪಣೆ ಮಲ್ತನಂಚಿತ್ತನ ರವೀಶ್ ಪರವೇರ ನೇಮ ಕಟ್ಟುನ ಆ ಮರ್ಗಿಲ್ಗೆ ಪೋನಂದಂಡ ಮಾತ ಕಡೆಲ ಅವಳು ಜುಮಾದಿಗಳ ಪಂಜಿ ಸ್ವರೂಪದನೆ ವರಾಹ ಸ್ವರೂಪದನೆ ಕಾಯ ಭದ್ರಾಕಾರದ ಮುಗ ಇಜ್ಜಿ ಉಪ್ಪುನು ಅಪಂಡ ಅವು ಎಂಚಂದಕೆಂಡ ಐಕೊಂಜಿ ತೆರಿನಕುಲು ವ್ಯಾಖ್ಯಾನ ಪನ್ಪೆರಿದಾದಗೆಂಡ ಚಾಮಡಿಡು ಸತ್ಯಪ್ಪುನು ಸತ್ಯೋಗು ನಿಕುಲ್ ಮಲ್ತಿನ ಮುಗಮೂರ್ತಿ ಮೂಲೋಡು ಇಜ್ಜಾಂಡ್ ದೈವಗಳ ಕಲ್ಲಿಡು ಮನೆ ಮಂಚವಡು ದುಂಬು ಪಜ್ಜಿ ಮಾಡಲ್ ನಮ್ಮುಂಡ
ಆಯವಂತೆ ಮನೆಟು ಕುಲ್ಲೇರ ಶುರು ಆಯ್ನ ಮನೆಟು ನಮ್ಮಿ ಅಂದಂಡ ಆಯ ಮಂಚೌಡು ಜಪ್ಪೇರ ಶುರು ಮಲ್ತಾನೆ ಮಂಚೌಡು ಐಕ ಆರಾಧನೆ ಮಲ್ತಂದಂಡ ಆಯನ ಅನುಕೂಲಕ್ಕೆ ತಕ್ಕ ದೈವಳನ ಆರಾಧನೆ ಮಲ್ತೊಂದು ಬೇರೆ ಐದು ಒಕ್ಕ ಕುಟುಂಬದ ದೈವ, ರಾಜ್ಯ ದೈವ, ಸೀಮೆ ದೈವ, ಮಾಗಣ ದೈವ ಇಂಚ ಬರೋ ವಿಭಾಗ ಆನಂದಂಡ ಒಂಜಿ ಗುತ್ತು ಬಾರಿಗನ ಐಸ್ರಾಲ ಪಟ್ಟ, ಮೂಸ್ರಾಲ ಪಟ್ಟ, ಸಾರಾಲ ಪಟ್ಟ, ಐಂದಾಲ ಪಟ್ಟ, ನೂತ್ರಾಳ ಪಟ್ಟ ಇಂಚ ಆಳು ಪಂಡ ಆಳುಲೇನು ತಯಾರು ಮಲ್ತು ದಂಡಿಗೆ ದಳು ಉಂಟು ನಂಚೆತ್ತನ. ಉದಾಹರಣೆಗೆ ದೇವು ಪೂಂಜನೆ ಪತ್ತಲೆ ದೇವು ಪೂಂಜರು ದಂಡಿಗೆ ದಳು ಉಂತೆರೆ ಪಿದಡ್ ನಂಚೆತ್ತನ ಸಂದರ್ಭಡು ತನ್ನ ಕೈದನು ಬರ್ತದೆ ಚಾವಡದ ಸತ್ಯದಂಚುವುದು ಸತ್ಯೋಗು ನಟ್ವೇರು ಕತ್ಯ ಕರ್ಸಲೇನು ತೊಚ್ಪಾದ ಯಾನು ದಂಡಿಗೆ ಜತ್ತೊಂದು ಪೋಂದುಲ್ಲೆ ಎನ್ನ ಒರ್ಕಡಿ ಜೀವನ ಒರ್ತು ಕೊರ್ಲ ಸತ್ಯೋ ಒಂದು ಕಂಡು ಕೈ ಮುಗಿದು ಎಪ್ಪೆ ಒರ್ತು ಕೊರಿಯಕ ಧರ್ಮ ಕೊರ್ಪೆ ಅಂತ ಪಣದ ಪೋಯಿರಂದಂಡ ಮೇರ್ನ ಜೀವ ಒರಿದು ಬತ್ತಿನೆಟ್ಟಾತ್ರ ಜೀವ ಒರ್ತಿನೆಟ್ಟಾತ್ರ ಜುಮಾದಿ ಎಂದಿಲಪ್ಪೇರ ಆ ಸತ್ಯನು ಈ ದುಂಬದ ಕಾಲೊಡು ತುಲೆಗೆ ಒವೇ ದೈವಳಿಗೆ ತುಂಡ ಅವಳು ಮುಗ ಬೊಕ್ಕ ಮೂರ್ತಿ ವಿರಾಕಡಿ ಇಜ್ಜಾಂಡ್ ಕೂಚಿದ ನೀರ್ಲ ಒಂಜಿ ಫಲ ಇಲ್ಲ ಕೇಪುಲ ಪೂರ್ಲ ಉಗ್ಗೆಲ್ದ ನೀರ್ಲ ಈತೆ ದೈವಗು ಐಕ್ಯ ಪಣ್ತಾನೆ ಅಗ್ಗಿಡು ಕರ್ಂಚಂದಿನ ದೊಂಬುಡು ಉಣಗಂದಿನ ಗಾಳಿಡು ರಾವಂದಿನ ನೀರಿಡು ಬೊದುಳಂದಿನ ಆ ಜಂದಿನ ಮಾ ಜಂದಿನ ತೋಜಂದಿನ ಅಳತೆಗೆ ಎಕ್ಕಂದಿನ ಎಣಿಕೆಗೆ ತಿಕ್ಕಂದಿನ ಅದನ ಒಂಜಿ ಸಗತಿಂಡು ಆ ಸಗತಿದ ಮಿತ್ತೆಂಗ್ಲೆ ಬಗುತಿಂಡು ಆ ಬಗುತಿರ್ದಾತ್ರ ಎಂಗ್ಲೆ ಮುಗುತಿಂಡು ಬನ್ಪನ ಅಂಚಿತ್ತನ ನಂಬಳಿಗೆಡ ಆರಾಧನೆ ಮಲ್ತನ ಅಂಚತ್ತನ ಸತ್ಯೋಗು ಮುಗ ಮೂರ್ತಿಲು ಪೂರ ಬೊಕ್ಕದ ಪ್ರಕ್ರಿಯೆ ಬತ್ತೇನೆ ದುಂಬದ ಕಾರುಡು ನಾಗನ ಕಲ್ಲು ಗುಳಿಗನ ಕಲ್ಲು ಚೌಂಡಿ ಕಲ್ಲು ನನೊಂಜಿ ಬೊಕ್ಕೊಂಜಿ ಜಿಮಾದಿ ಕಲ್ಲು ಓವು ಕಲ್ಲಿತ್ತಂಡ ದುಂಬದ ಹಿರಿಯಾಗ್ಲೆ ಕಲ್ಲದ ಗುರ್ತೆತ್ತಂಡು ಇತ್ತೆ ಮಾತಿಕಲ ಜಿಡೆ ಅತ್ತಂಡ ಪದ್ಮ ಕಲ್ಲು ಇಂಚೆಂಚಿನ ಸಂಗತಿಲ ಮಲ್ಪನ ತೂತ ಆಂಡ ದುಂಬುದ ಕಾಲುಡು ಮುರಕಲ್ಲುಡೇ ನಾಗನ ಆರಾಧನೆ ಮುರಕಲ್ಲುಡೇ ದೈವಳ್ನ ಆರಾಧನೆ ಅತ್ತಂಡ ಮುರಕಲ್ಲು ಬಂಡ ಎಂಚ ಈ ಕರ್ತಿನ ಕಟ್ಪಕಲ್ಲತ್ತು ಪರಪುನಂಚಿತ್ತನ ತುದೆತ ಸಂಕರ್ಷಣ ಇತ್ತಿನಂಚಿತ್ತನ ಆ ಕಲ್ಲಿನ ಕನತ ಆರಾಧನೆ ಮಲ್ಪುನಂಚಿತ್ತನ ಕ್ರಮಕ್ಕುಳು ಇತ್ತಂಡು ಯಾನ ಆಕ್ಷೇಪ ಮಲ್ಪರ ಇಂಚ ಇತ್ತಿನಂಚಿತ್ತನ ಈ ದೈವನು ಈ ಸತ್ಯ ನಮ್ಮ ಪಂಜುರ್ಲಿ ಜುಮಾದಿಂದ ಆರಾಧನೆ ಮಲ್ಪರೆ ಸಾಧ್ಯತೆ ಉಂಡು ಒಂದು ಅನಿಸಿಕೆ ಆಯ್ತೊಟ್ಟಿಗೆ ಪಾಪದಾಯಿ ಆರಾಧನೆ ಮಲ್ತಂಡು ಗುಡಿಸಲ್ಡು ಆ ವ್ಯಕ್ತಿ ಮಾತಿರ್ಲ ಒಂಜತೆ ಐ ಪಂಜುರ್ಲಿ ಮಲ್ಲರಾಯ ಆರಾಧನೆ ಮಲ್ತಂಡ ಮಲರಾಯನ ಮುಗಲ ಅಂಚೆನೆ ಪಂಜಿತ ಸ್ವರೂಪನೇ ಪುನಃ ಅಂಚಾಯನದವರ ಇಂಚಿನ ಸಂಸ್ಕೃತೊಡಂಜಿ ಶ್ಲೋಕ ಬರ್ಪುಣ ಏಕಂ ಸತ್ ವಿಪ್ರಾಹ ಬಹುದಾವದಂತಿ ಪಣ್ಪನಲ್ಕ ಶಕ್ತಿ ವಂಜಿ ನಾಮರೂಪ ಬೇತೆ ಬೇತೆ ಪಣ್ಪನ ನೇಲೆಟ್ ಪಂಜುರ್ಲಿ ಆಯನೆ ಅಣ್ಣಪ್ಪೆ ಆಯನ ಗಂಡ ಕೆಲವು ಜನ ಬನ್ಪೇರ ಅಣ್ಣಪ್ಪೆ ಬೇತೇನೆ ಅಂಚಿನೆಜ್ಜಿ ಅವು ಪೂರ ನಮ್ಮ ನದಿ ಮೂಲ ಋಷಿ ಮೂಲ ಇಂಚ ನಾಡ್ರೆ ಆಪುಜ ದೈವ ಮೂಲದ ಬಗೆಟ್ಲ ವ್ಯಾಖ್ಯಾನ ಮಲ್ಪುನಂಚೆತ್ತಿನ ಒಂಜ ಆತು ಮಲ್ಲ ಸಂಗತಿ ತೋಜುಜೆ ಆಂಡ ದೈವ ಮೂಲ ಅಜ ತಪ್ಪುನ ಪೊರ್ತುಡು ಮಾತ್ರ ನಮ್ಮ ಲಕ್ಕದುಂತೋಡು ಐಕು ಬೋಡಾದ ಪಣಪನೆ ಆಯಗ್ ಎಂಚ ಒರಿಯನ ಪುದರ್ ಉದಾಹರಣೆಗೆ ದುಂಬು ಮಾಧವ ಅಂದಾರ್ನ ಪುದರ್ ಇತ್ತಂಡು ಆರು ಪ್ರೊಫೆಸರ್ ಆಯ್ಬೇಕು ಪ್ರೊಫೆಸರ್ ಮಾಧವ ಅಂದಾಂಡು ಡಾಕ್ಟರೇಟ್ ತಿಗದ ಆಯ್ಬೇಕು ಡಾಕ್ಟರ್ ಮಾಧವ ಅಂದಾಂಡು ಇಂಚ ಅರಿಗೆಲ್ಲ ಪದ್ಮಶ್ರೀ ಡಾಕ್ಟರ್ ಪದ್ಮಶ್ರೀ ಇಂಚ ಪೂರ ಬರ್ಯಾವ್ ಅತ್ತ ನಾವು ವೈಕ ಸೇರಬೇಕು ಬಲ್ಲಿಂದ ಹೆಂಗ್ ಗೊತ್ತುಜಿ ಯಾನು ಬನ್ನ ಆಯನ ಪುದರ್ದೊಟ್ಟಿಗೆ ಬಿರುದುಲು ಸೇರಂದು ಅವನು ಮಹಾರಾಜಾದಿರಾಜ ರಾಜಕುಲ ತಿಲಕ ಇಂಚಿನ ಬಿರ್ದಾವಳಿಯನ್ನು ಬಣಂದು ಹೋಗ್ಯಾರ ಅಂಚಿನ ಬಿರ್ದಾವಳಿನ ಸೇರಂದು ಪೋಯ್ಲಕನೆ ಪಂಜುರ್ಲಿ ಮೂಲತವಾದ ಮಾತ ಸಗತಿಲ ಒಂಜೆ ಅವಿನ ಬೇತೆ ಬೇತೆ ರೂಪ ನಮ್ಮ ಆರಾಧನೆ ಮಲ್ಪುನತ್ತಂದೆ ಆ ಪಂಜುರ್ಲಿ ಬೇತೆ ಈ ಪಂಜುರ್ಲಿ ಬೇತೆತ್ತು ಆಂಡ ಒಂಜಿ ಬೇಜಾರದಾದ ಗೆಂಡ ಒವೇ ದೈವದೊಟ್ಟಿಗೆ ಪಂಜುರ್ಲಿತ್ತನಲ್ಲ ಆ ಸಂಧಿ ಒಂಜೆ ಇಪ್ಪುನು ಪಾರ್ಧನ ಒಂಜೆ ಇಪ್ಪುಂಡು ಸಂಧಿ ಬೇತೆ ಇಪ್ಪುಂಡು ಪಾರ್ಧನ ನಮ್ಮ ಪಣ್ಪಿನ ಒಂಜೆ ಪಂಜುರ್ಲಿ ಮೂಲತನ ನಮ್ಮ ಪಾರ್ಧನ ಪಣ್ಪಿನಿ ಆಂಡ ಅವೇ ಪಂಜುರ್ಲಿನ ಗುಳಿಗನೊಟ್ಟಿಗೆ ಪಂಜುರ್ಲಿ ಕಲ್ಲುಟಿನೊಟ್ಟಿಗೆ ಪಂಜುರ್ಲಿ ಹಿಂಚೆಂಚ ಮಲ್ಪನ ತೂನಗ ಒಂಜಿ ಮರ್ಗಿಲ್ಡೆ ಅವೊಂಜಿ ಆತ ಸರಿಯತ್ತು ಅಂದೆ ಎಂಕ ಬೇಜಾರಾಪುಣದ ಯಾಕೆ ಎನ್ನಗ ಕೆಲವು ಕಡೆ ಒಂಜಿ ವಿಕೃತವಾದ ಕೋರಿನ ಬಿಚ್ಚವುನ ಕರ್ಲಿನ ವೈಪುನ ನೆತ್ತೇರು ಬರ್ಪುನ ಮುಂಚಿತ್ತಿನ ಪೂರ ಭೀಭತ್ಸವಾಯಿನಂಚೆತ್ತನ ಸ್ಥಿತಿಕುಲು ದೈವಾರಾಧನೆ ತೂನಗ ಒಂಜಿ ಪೊರ್ತುಡು ಎಲ್ಲಿಯಪ್ಪುನಗ ಎಂಕಲ ಬಾರಿ ಖುಷಿಯ ಹೊಂದಿತ್ತಂಡು ಆಂಡ ಇತ್ತೆ ಎನ್ನ ಮಂಡ್ಯದ ಬೊಂಡು ಬುಲೆ ಒಂದು ಬೊನಗ ಒಂದು ಓಲ ತತ್ತದನಾದಾದನ ಉದೇನು ಸರಿ ಮಲ್ಪುನ ಅವಶ್ಯಕತೆ ಉಂಡದಾದನ ಪನ್ಪುನವು ಎನ್ನೆಕ್ಕಲ ತೋಜಿದ ಬೈದಂಡು ಇಂಚಾನಗ ಇಂಚ ಪಂಜುರ್ಲಿನ ಕಥೆನ ಪಣಂದು ಪೋಣಂದಂಡ 7 ಇರ್ಲು ಎನ್ಮ ಪಗೆಲು ನಂಗೆ ಮುಗ್ಯಂದ್ ಅಂಚಾಯಿನದವರ ಇಂಚಿತ್ತಿನ ಪಂಜುರ್ಲಿನ ಕಥೆಕ್ಲೆಡು ಬೇತೆ ಬೇತೆ ಒಂಜಿ ನಂಗೆ ಬಡಕ ಹಿಡ್ದು ಬತ್ತನ ತೆನಕಾಯಿ ವರೆ ಮುಟ್ಟ ರಾಮೇಶ್ವರ ಗಡಿ ಹಿಡ್ದು ನೀಲೇಶ್ವರ ಗಡಿ ವರೆ ಮುಟ್ಟ ಅಲ್ಪ ಬೇತೆ ಬೇತೆ ರೀತಿಡ್ ಆರಾಧನೆ ಆಪುಂಡು ಅಂಚಂದು ಒಟ್ಟು ಪಣಪುಣಂದಂಡ ಪಂಜುರ್ಲಿ ಪಣಪನವು ಪರಮ ಪವಿತ್ರವಾಯಿನಂಚಿತ್ತಿನ ನಮ್ಮ ಮನುಷ್ಯಾದಿ ಎಂಚ ಬದುಕೋಡು
ಪಂಡ ಆಯ ಒರಿಯಗ ಅನ್ಯಾಯ ಮಲ್ಪಂದೆ ತಪ್ಪು ಮಲ್ತಿನಾಯಗಲ ಬೆರಿ ಪೂಜಿದು ಆಯ್ಗ 16 ವರ್ಷ ಆಯುಷ್ಯ ಪಾಡ್ನಂಚೆತ್ತನ ಶಕ್ತಿ 16 ವರ್ಷ ಆಯುಷ್ಯ ದೆಪ್ಪುನಂಚೆತ್ತನ ಶಕ್ತಿ ಅದು ತಾಂಗಣ್ಣ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆ ಅದು ಕಾಪುನ ಶಕ್ತಿ ಅಂಚಾನಗ ಈ ಪಂಜುರ್ಲಿ ಪಣಪನ ದೈವ ಅವು ಸತ್ಯ ಅವು ಏಪಲ ಭೂತಾತ್ ಪಣಪನೇನು ಅರ್ಥ ಮಲ್ತೊಂಡು ಇಂಕೊಂಚ ಭಾರಿ ಬೇಜಾರದಾದಕ್ಕೆ ಅನ್ನಗ ಮುರಣಂಜಿ ದಿನ ಕನ್ನಡ ಪರಿಷ್ಕೃತ ಡಿಕ್ಷನರಿನ ಬುಡುಪಾದ ಒರಿ ಬಾರಿ ಬೇಜಾರಡೆ ಇಂಕ ಫೋಟೋದಿತ್ತ ಕಡಪುಡಿ ತೂಲೆ ಕತ್ತಲ್ತಾರೆ ಸರ್ ಪಂಜುರ್ಲಿ ಪಂಡ ಅರ್ಥದಾದಂದ ಇಟ್ಟು ಗೀಟಬಾರ್ದ ಅರ್ಥ ಕೊಡ್ತೆ ಪಂಜುರ್ಲಿ ಅಂದರೆ ಕರಾವಳಿಯ ಜನರು ಆರಾಧಿಸುವ ಕ್ಷುದ್ರ ದೇವತೆ ಭೂತ ಅಂದ್ ಬರೀತೀರ ಆಯಾಗ ಒಯ್ಟು ದರ್ಪುಡು ಎಂಕ ಅರ್ಥ ಬಜ ಬರಿತೇನೆ ಆಗ ಕ್ಷುದ್ರ ದೇವತೆನ ನಮ್ಮ ಪಂಜುರ್ಲಿ ಕ್ಷುದ್ರ ದೇವತೆನ ಇನಿ ನಮ್ಮ ಭೂತ ಅಂದ್ ಪಂಡಿನೆಟ್ಟಾತ್ರ ಕ್ಷುದ್ರ ದೇವತೆ ಬರೆಯರೆ ಕಾರಣ ಏನು ಐಕ್ ಕ್ಷುದ್ರ ದೇವತೆ ಅಂದ್ ಬಂಡೆ ನಮಕ್ ಕಂದೊಡಿ ನೂದು ಕಿನ್ನಿದಿಂದ ಆತ ಕಿನ್ನಿಲೆಲ್ಲ ತಿಂದದ ನಮ್ಮನ ಕಾಪು ನಂಚಿತ್ತಿನ ಪಂಡ ಓಂತಿದ ವಿಸಿಲುಗ ಜಾಗೃತ ಆದ ಬತ್ತದ ಕಂದೋಡಿ ಕಿನ್ನಿಲಿನ ಕೊಡತು ತಿನ್ಪು ನಂಚಿತ್ತನ ಕುಪ್ಪುಲು ಆ ಕುಪ್ಪುಲದ ಪಟ್ಟುಗು ಉಪದ್ರ ಕೊರಡ ಮಗ ಇಟ್ಟು ಸಂಜೀವನದ ಕಡ್ಡಿಂಡು ಒಂದು ಪಂತಿನ ನಮ್ಮ ಹಿರಿಯಾಕಲು ಕುಪ್ಪುಲುಗ್ ಎಡ್ಡೆ ಪುದರುಂಡು ನಂಕ್ ಸಂಸ್ಕೃತಡು ಆಂಡ ಅವೇ ಮುಕುಲು ಕನ್ನಡಡು ಕೆಂಬೂತ ಅಂದ್ಬಾರ್ದೇರು ಪಂಡ ಕೆಂಪು ಕಲರ್ ಕಣ್ಣು ಕೆಂಪು ಆಯ್ಬಿಟ್ಟಿಗೆ ಕೆಂಬೂತನ ತೂಲೆ ನಮ್ಮನ ಕಾಪು ನಂಚಿತ್ತನ್ನು ಕುಪ್ಪುಲು ಶಕ್ತಿನ ಕೆಂಬೂತ ನಮಕ್ ಪಾಲೆದ ಕೆತ್ತದ ಕಷಾಯ ಪರ್ಪ ವರ್ಷದ 354 ದಿನ ನಂಕ್ ಸೀಖ ಸಂಗಡ ಬರ್ಬೀಜ ಧರ್ಮ ದೈವ ಪಂಜುರ್ಲಿಗೆ ಧರ್ಮ ನೇಮ ಕೊರ್ಪಡ ಅತ್ತನ ತುಳುನಾಡದ ಸತ್ಯೊಳಗೆ ಧರ್ಮ ನೇಮ ಕೊರ್ಪಂಡು 7 ಕೋಲದ 4 ಕಂಬ ಪಾಲೆದ ಮರತವ ಅವಡು ನಮಕ್ ದೇವಸ್ಥಾನ ದೈವಸ್ಥಾನ ಮಠ ಮಂದಿರ ಗುಡಿ ಗೋಪುರ ನೆತ್ತೆದುರಿತ್ತೆ ಸಿರಿಲು ನಿರೋಧಕ ಇತ್ತೆತ್ತಿನ ಆನಿಜ್ಜಾಂಡು ತೆಡ್ಲಿನ ಭೂಮಿಗೆ ಕಂತವನ ತಾಕತ್ತದ ವೃಕ್ಷತನ ಪಾಲೆದ ಮರ ಆಸ್ಟೋರಿಯಸ್ ಕಾಲರಿಸಿದ ಸಸ್ಯಶಾಸ್ತ್ರೀಯ ಪುದರಂದಂಡ ಸಪ್ತಪರ್ಣಿಂದ ಸಂಸ್ಕೃತದ ಪುದರಂದಂಡ ಪಾಲೆ ಲಕ್ಕೊಂಡ ಪಾಲೆದ ಮರಂದ ಪುದರಂದಂಡ ಆಲೋಚನೆ ಮಲ್ಪಡು ಅಂಚಿತ್ತಿನ ಮರಕ್ಕೆ ದಾದ ನಮಕ್ ಅರ್ಥ ಬರೀತಿರಂದಕ್ಕೆ ಏನಗ ದ ಡೆವಿಲ್ ಟ್ರೀ ಎಂದು ಬರೀತೀರ ಅಪ್ಪಂಡ ದಾದ ಅಂದ ಬರೆಯೋಡು ಯಾನ್ ಪನ್ಪುನೆ ವಾ ಕಾರಣಗುಲ ನಮ್ಮ ಪ್ರಾಕೃತಿಕ ಶಕ್ತಿನ ಇನಿ ಭೂತೊಳು ಪಂಡದು ನಮ್ಮ ಒಂಜಾತ್ ಶಬ್ದ ಇತ್ತನಲ್ಲ ಅವಿನ ಆ ರೀತಿ ಬಳಕೆ ಮಲ್ಪಂದೆ ನಮ್ಮ ಧರ್ಮ ದೈವ ನಮ್ಮ ಧರ್ಮದ ಸತ್ಯ ಪಂಜುರ್ಲಿನ ನಮ್ಮ ಮಾತಿರ್ಲ ಆರಾಧನೆ ಮಲ್ಪುಗ ನಿಕ್ಲೆಗ್ ಒಂಜಿ ನೆನಪಿ ಪಡೆ ನೇಪಲ ಪಣಪನ ಪಾತೆರಂಡು ತುಳುನಾಡಿಡು ದೈವಾರಾಧನೆ ಮಲ್ಪುನಂಚಿತ್ತನ ವ್ಯಕ್ತಿಗೆ ಮೂಜಿ ಪ್ರಾಮುಖ್ಯ ಒಂಜಿ ಕುಟುಂಬದ ಧರ್ಮ ದೈವ ಅವೇ ಕೆಂಡ ಪಂಜುರ್ಲೆ ಬೊಕ್ಕೊಂಜಿ ಕುಟುಂಬದ ತರೆಮುಡಿಪು ಐದೊಕ್ಕ ಕುಟುಂಬದ ನಾಗೆ ಒಂದಿನ ಸರಿಯಾದ ನಿಕುಲು ದಿಯರ್ನಂಡ ಒವೇ ರೀತಿಯ ದೋಷಗಳು ನಂಗೆ ತಟ್ಟುಜಿ ಪಣಪುನಂಚಿತ್ತನ ಒಂಜಿ ಸತ್ವಳೆ ನಮ್ಮ ಸತ್ಯ ನಮ್ಮ ಅರ್ಥ ಮಲ್ತನಡು ಆತ ಮಾತ್ರ ತಂದೆ ತುಳುವ ನೆಲಟ್ ಇನಿ ಮಾತಿರ್ಲ ನಮ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಧರ್ಮ ದೈವದ ಆರಾಧನೆ ಮಲ್ಪುಗ ನೆತ್ತ ಒಟ್ಟಿಗೆ ಒಂಜಿ ಕೆಬಿ ಪಾತೆರ ದಾದಂದ ಕೆಂಡ ಧರ್ಮ ದೈವ ಪಂಜುರ್ಲಿನ ಆರಾಧನೆಲ ಕುಟುಂಬದಿಲ್ಲಲು ಮಾತ್ರ ತಂದ ಇಲ್ಲಿಲ್ಲ ನಂಬು ನಂಚಿತ್ತನ ಕ್ರಮ ಇಜ್ಜಿ ಅವು ಕುಟುಂಬದಿಲ್ಲಲ್ಲ ಮಾತ್ರ ಒವೇ ದೈವ ಅವಡು ಅವು ಧರ್ಮದೈವ ಪಂಜುರಿಲ್ಲ ಅವು ಯಾನ ಅತಿಯಾದ ನಮ್ಮನ ಶಕ್ತಿಯಿಂದ ಅಲ್ಲ ಅವಲ ಕುಟುಂಬದಲ್ಲಿ ಮಾತ್ರ ತಂದೆ ಎಲ್ಲ ದಿನ ಕತ್ತಲ್ಸಾರೆ ಪಂಜುರಿನ ಆರಾಧನೆ ಮಲ್ಪಡ ಎನ್ನ ಇಲ್ಲಲೆ ಮಲ್ತದ ಆರಾಧನೆ ಮಲ್ಪನವು ಅವು ತಪ್ಪು ದಾಯಕೆಂಡ ಆ ಪೂರ್ವ ಪರಂಪರೆಗೆ ವ್ಯತ್ಯಾಸ ಹಾಕೊಂಡು ದುಂಬುದ ಕುಲು ಆರಾಧನೆ ಮಲ್ತದಿತ್ತಿರಂದ ಆಯ್ತ ಪಿರವು ಬೇತೆ ಬೇತೆ ರೀತಿಯ ವ್ಯವಸ್ಥೆಲಿತ್ತಂಡು ಆಂಡ ಪ್ರಸ್ತುತ ಪರಿಸ್ಥಿತಿ ನಮ್ಮ ಆಯಿನಾತ್ ಕುಟುಂಬದಿಲ್ಲಲೇ ನಮ್ಮ ಧರ್ಮದೈವನ ಆರಾಧನೆ ಮಲ್ಪುಗ ನಾಗಗ್ ತನುಮೈಪುಗ ಕುಟುಂಬದ ಹಿರಿಯ ಆಕಲೆಗೆ ಬಂಡ ಭೂತೊಳೆಗೆ ಬಂಡ ಕುಟುಂಬದ ವರ್ಷಗಳ 14ಕ್ಕೆ ಸೇರ್ಸವನ ತಂದರ್ಬಡು ನಮ್ಮ ಮಾತಿರ್ಲಲ್ಪ ಉಪಸ್ಥಿತಿರು ಪುಗ ಪಣಪನ ಪಾತೆರ ಪಂಡೊಂದು 7 ಪ್ರಾಯದ ಶಿಷ್ಯರ್ದು ಎಲ್ಪ ಪ್ರಾಯದ ಪರಬೇರು ಒಂದು ಪಂಜುರ್ಲಿ ದೈವದ ನುಡಿ ಕಟ್ಟಿ 7 ಪ್ರಾಯದ ಶಿಷ್ಯರ್ದು ಎಲ್ಪ ಪ್ರಾಯದ ಪರಬೇರುವರೆ ಮುಟ್ಟೋ ನಿಕುಲು ಕುಟುಂಬದ ನಡಿಕ ಬರುಡು ಧರ್ಮದೈವದ ಅನುಗ್ರಹ ಪಡೆಯುಡು 7 ಪ್ರಾಯದ ಶಿಷ್ಯರ್ದು ಎಲ್ಲಿ ಅಕುಲು ದೇಹ ಬಾಧದ ಬಗ್ಗೆ ಜ್ಞಾನ ಪೂಜಿ ಎಲ್ಪ ಪ್ರಾಯದ ಮಿತ್ತದ ಅಕಲೆಗೆ ಆ ಒಂಜಾತ ಜ್ಞಾನ ಐದೊಕ್ಕ ಕಮ್ಮಿ ಆ ಒಂದು ಪೋಪಿನಟ ಹತ್ರ ಅಕಲೆಗೆ ವಿನಾಯಿತಿ ಅತ್ತಂದೆ ಆಯ್ತ ನಡುತ್ತ ಪ್ರತಿ ಒರಿಲ ಧರ್ಮದೈವನ ಆರಾಧನೆ ಉಪಾಸನೆ ಮಲ್ಪೊಡು ಅವು ನಮ್ಮ ತುಳುವೇರ್ನ ತಿರ್ಲು ಪಣಪನ ಪಾತೆರೆ ಪಂಡೊಂದು ಇನಿ
ಒಂಜಿ ಧರ್ಮದೈವ ಪಂಜುರಿನ ಪುದರ್ಡ್ ನಮ್ಮ ಬೇತೆ ಬೇತೆ ಸಂಗತಿನ ತುಪ್ಪ ಐತ ಬಗ್ಗೆ ಟ್ರೋಲ್ ಮಲ್ಪನ ತುಪ್ಪ ಐತ ಬಗ್ಗೆ ರೀಲ್ಸ್ ಮಲ್ಪನ ತುಪ್ಪ ಒಂದು ಪೂರ ಅವೇನು ಉಡಲ ಗದ್ದಿಗೆ ಆರಾಧನೆ ಮಲ್ಪನ ಚಿತ್ತಿನ ನಮಕ್ ಪೂರ ಮಸ್ತ್ ಬೇನೆ ಆಪುಂಡು. ಧರ್ಮದೈವ ಅವು ನಮ್ಮ ಮೂಲೊಡೆ ಇಪ್ಪಡು ಮೂಲ ತತ್ತದು ಅವು ಓಲೋಲು ಪೋಪಿನ ಬೊಡ್ಚಿ ಪಣಪನ ಪಾತೆರದೊಟ್ಟಿಗೆ ನಂಗೆ ಮಾತಿರಗಲ ತಾಂಗಂಡ ತಮ್ಮಲೆ ಆಯ್ನ ಪೆದ್ದಂಡ ಅಪ್ಪೆ ಆಯ್ನ ಕುಟುಂಬ ತಿರ್ಲ ಆಯ್ನ ರೋಮಡುಂಡ ಆಯ್ನಂಚಿತ್ತಿನ ಭೂಮಿ ಉಂಡಾನಗ ಉಂಡಾಯಿನಂಚಿತ್ತಿನ ಮಾಮಲ್ಲ ಕಾರ್ಣಿಕದ ತುಳುವನಾಡದ ಸತ್ಯ ತುಳುನಾಡದ ಆ ಧರ್ಮದೈವ ನಂಗೆ ಮಾತಿರಗಲ ಇಂಬು ಕೊರಡಂದ ನಟ್ಟೊಂದು ಯಾನದಾಲ ವಿದ್ವಾಂಸತ್ತು ಯಾನೊಂಜಿ ಸಾಮಾನ್ಯ ವ್ಯಕ್ತಿ ಎನ್ನ ಪಾತೆರಡು ಎರ್ತೆ ಜಪ್ಪೆಲು ತಪ್ಪು ತಾಂಗ್ ಕುಂದು ಕೊರತೆಪ್ಪು ಶಬ್ದ ಪೂರ ವ್ಯತ್ಯಾಸಪ್ಪು ಒಂಜಿ ವೇಳೆ ವ್ಯತ್ಯಾಸ ಇರ್ತನ ಬುಡುಪತ್ತಲೆ ನಿಗಲ ಮಾತಿರನ ಆಶೀರ್ವಾದ ಎನ್ನ ಮಿತ್ತಿಪ್ಪಡು ನುಂದು ಎಡ್ಡೆಂದು ಇತ್ತಂದಾಂಡ ನಿಕುಲು ಅವಿನ ಸ್ವೀಕಾರ ಮಲ್ಪಲೆ ನಿಕುಲು ಕುಟುಂಬದ ಧರ್ಮ ದೈವನು ಕ್ಷಣಕ್ಕುಲ ಸುಗಿಪುಲೆ ಬೇತೆ ವಾ ರೀತಿದ ಮಾಟ ಮಂತ್ರ ನಾವು ನನಂಜಿ ಬಕ್ಕೊಂಜಿ ವೈಕಲ ತರೆ ಕೆಡಿಸವನ ಅಗತ್ಯಜ್ಜಿ ಪಣಪುನಂಚಿತ್ತನ ಪಾತಿರನು ಸಾಧ್ಯತೆ ಇತ್ತಂಡ ನಿಕುಲು ಒತ್ತೊಂದು ನೆತ್ತ ಬಗ್ಗೆ ನಿಖರವಾಯಿನಂಚಿತ್ತ ನಂಬಿಕೆ ಇದೆ ನಡಪುನಂದಂಡ ನಡಪುಲೆ ನಿಕಲ ಮಾತೆರೆಗಲ ಎಡ್ಡೆ ಅವಡ ಮನದ ಪಂಡೊಂದು ಕಿನ್ನಿ ಮಜಲಡು ಒರಿ ಬೆಮ್ಮೆರೆ ಮೂಲಾಕ್ಲ ಬೀಗಂದಂಡ ಕಡಲಲ್ತಾಯಿ ಪಂಜುಲ್ಲಿ ಪಟ್ಟೆ ಪಂಜಾಕ್ಲು ತರ್ಕೋಲು ಪಣಪನ ಸಂಗತಿ ನಮ್ಮ ಬದುಕದ ತರ್ಕೋಲು ಏರ್ಕೆಂಡ ಧರ್ಮದೈವ ತಾಂಕಂಡ ತಮ್ಮಲೆ ಆಯ್ನಂಚಿತ್ತನ ಶಕ್ತಿ ನಂಗೆ ಮಾತಿರಗ್ಲಿ ಎಂಬು ಕೊರತು ಕಾಪಾಡು ಪಣಪನ ಪಾತೆರದೊಟ್ಟಿಗೆ ಡೆನ್ನಾನ ಡೇನಾ ಡೆನ್ನಾನ ಡೇನಾ ಡೆನ್ನಾನ ಡೇನಾ ಡೆನ್ನಾನ ಪನ್ಪೇಕೇನುಲೆ ತುಳುವ ನಾಡುದ ಮಾಯೋ ಕಟ್ಟುದ ಪಾಡ್ದನ ಕರಣೇದ ಕಾಯಿಗ್ ಕಪ್ಪಾಯಿ ಪಂಜಿ ತುಂಬೇದ ಪುರ್ಪೋಗು ಬೊಲ್ಪಾಯಿ ಪಂಜಿ ಆನಾಗ್ ಆನೆ ಪೊಣ್ಣಾಗ್ ಪೊಣ್ಣು ಪಂಜೀಲು ದಾನೆ ಉದ್ಯಾನ ಉದಿಪನ ಬೆಂದಾರೆ ನನವೊಂಜಿ ಪಂಜಿನ ಕಾಲಿಗ್ ngawlu ಸಂತಾನ ನಿರತನ ಗರೀಬ ngawlu ಬಲಿರೋನು ಗಂಚ ಬರಪುಂಡೆ ಇಂಚ ಪಂಜಿಲಿನ ಸಂದಿದ ರಡ್ಡು ಸಾಲ ಪಂಡದು ಒಂಜಾತ ದುಂಬು ಪೀರ ಕತೆ ಕುಲುಳ್ಳ ಅದಾಯ್ಕೆಂಡ ಪಂಜುರ್ಲಿ ಪಣಪುನ ಜಗತ್ತು ಸತ್ಯ ಆಯ್ನೆಟ್ಟಾತ್ರ ಓಲು ಸುರು ಓಲು ಅಕಿರಿ ಓಲು ಕಡೆ ಓಲು ಕೊಡಿ ಬೆಲ್ಲೊಡು ಕಡೆ ಕೊಡಿ ಇಜ್ಜಿ ಪಣಪುನಂಚಿತ್ತಿನ ಒಂಜಿ ವಾಕ್ಯನು ದಿಡ್ಡೊಂದು ನಮ್ಮ ನಂಬಿನವೇ ಮೂಲ ಅಂದ್ ಎನ್ನಿದು ನಮ್ಮ ಹೃದಯದ ಜಿಡ್ಡೆನೆ ಪಂಜುರ್ಲಿನ ತಾನ ಅಂದ್ ಎನ್ನಿದು ನಿಕಲು ಮಾತೆರ್ಲ ಸರ್ಕೆ ಮಲ್ತೊನ್ಲೆ ಪಣದ ಪಣ್ಲೆ ಪಂಡೊಂದು ಎನ್ನ ಪಾತೆರಗು ಮುಗಿತಲ ಚುಕ್ಕಿದೀಪೆ ಎಂಕ ಅವಕಾಶ ಕೊರನೆಕ್ ಕುಡ್ಲ ವಿಶ್ವವಿದ್ಯಾನಿಲಯದ ಸಂಧ್ಯಾಕಾಲದ ಮಾತ ಕೂಟದ ಕ್ಲೆಗ್ಲ ಅಂಚನೆ ನಮ್ಮ ತುಳು ಅಪ್ಪೆನ ತೇರು ವೈತನಂಚಿತ್ತನ ಆ ಒಡಿಯೂರದ ಪೂಜ್ಯ ಶ್ರೀಕಲ್ನ ಒಂಜಿ ಆ ಕೂಟದ ಕ್ಲೆಗ್ಲ ಅಂಚನೆ ಮಾತಿರಲ್ ನೆಟ್ ಏರು ಪೂರ ನಮಕ್ ಬೆನ್ನಿ ಬೆಂತೆರ ಬಂಗವೈದ್ಯರ ಅಕ್ಲೆ ಮಾತಿರೆಗ್ಲ ಕೂಟರ ಬೊಕ್ಕರ ತರೆ ತಗ್ಗಾದ ಸೊಲ್ಮೆ ಸಂದೈತ ಮಲ್ತದೇನ ಪಾತಿರಗು ಮುಗಿತಲ್ಲದ ಚುಕ್ಕಿದೀಪೆ ಮಾತಿರೆಗ್ಲ ಸೊಲ್ಮೆ ಭಾರಿ ಪೊರ್ಲುದ ಪಾತೆರ ದಯಾನಂದಣ್ಣ ಸತ್ತಿಗೆದಾದ ಮಲ್ಲೆ ಅರಿವಣದಾತು ಉರುಂಟು ಪಣವದಾತು ಪೊರ್ಲು ತೀರ್ಥ ತುಳುವ ರಾಜ್ಯಡು ನೆಲೆಯಾಯಿ ಪಂಜುರ್ಲಿನ ಕಲೆ ಕಾರ್ಣಿಕ ಅತ್ತಂದಿತ್ತಂಡ ಕಟ್ಟುಕಟ್ಲೆದ ಬಗೆಟೆ ಇನಿ ಮೂಡಾಯಿ ಪಡ್ಡಾಯಿ ತೆನೆಕಾಯಿ ಪಡೆಕಾಯಿ ನಾಲ್ ಮರ್ಗಿಡ್ಲ ಅವೇತೋ ಬೇತೆ ಬೇತೆ ಹೊರಟು ಪಂಜುರ್ಲಿ ನೆಲೆಯಾದು ಉಲ್ಲೆ ಕುಟುಂಬದ ಸತ್ಯ ಕುಟುಂಬದ ಧರ್ಮದೈವಾದೆ ಅತ್ತದಿತ್ತಂಡ ನಮ್ಮನ ಮಾತ ಕಾಪುದಿತ್ತು ಕಾತೊಂದು ಬರ್ಪಿನ ಆ ಪಂಜುರ್ಲಿನ ವಿಚಾರಡು ಬೇತೆ ಬೇತೆ ಮರ್ಗೆಲಿಡೆ ಬೇತೆ ಬೇತೆ ವಿಚಾರಡು ಆ ರೀತಿದ ಪಾರ್ದನುಲ್ಲ ಅವಿನ ಬಗೆಡೆ ಒಂಜಿ ಉಲ್ಲೇಖ ಮಲ್ತತೆ ಐನ ಪೂರ್ಣವಾಯಿನಂಚಿನ ಒಂಜಿ ಮಾಹಿತಿನೇ ಇನಿ ಕೆಬಿಯಾರೆ ಕೇನೊಂದು ಪುನಃ ಮಾತ ತುಳುವ ಬಂದಲೆಗೆಲ್ಲ ಪಟ್ಟೊಂಡರೆ ಈರೆಗೆ ಉಡಲದಿಂಜಿ ಮೋಕೆದ ಸುರು ವಿಶ್ವವಿದ್ಯಾನಿಲಯದ ತುಳು ಸ್ನಾತಕೋತ್ತರ ವಿಭಾಗ ಅಂಚನೆ ಮಾತ ಒಟ್ಟು ಸೇರಿಗೆದ ಸಂಸ್ಥೆಗಳ ಪರವಾದೆ ಉಡಲದಿಂಜಿ ಅರ್ತಿಪಿತ್ತಿದ ಮೋಕೆದ ಸೊಲ್ಮೇಲಿನ ಸಂದಾಯಿತ ಮಲ್ದೊಂದಲೆ ಸೊಲ್ಮೇಲಿ ಒಂದೊಳೆ ನನದುಂಬುಗು ನಮ್ಮೊಟ್ಟಿಗೆ ನನೊರಿ ಮಲ್ಲ ಪೆರ್ಮೆದಾರೆ ನಮ್ಮ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಉಪಕುಲಪತಿಲು ಪ್ರೊಫೆಸರ್ ಜಯರಾಜ್ ಅಮೀನ್ ಮೇರೆ ಇತ್ತೆ ನಮ್ಮ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕುಲಪತಿಲಾತಿ ಬೇಲೆ ಬೆನ್ನಿ ಬೆಂದೊಂದುಲೇರೆ ಮೇರೆ MA MPhil PhD ಪದವೀಧರಲಂದೆ ರಾಜಕೀಯ ವಿಜ್ಞಾನ ಪಂಡ ಪೊಲಿಟಿಕಲ್ ಸೈನ್ಸ್ ದೆ ಬಾರಿ ಪುಗರ್ತೆ ಪಡೆದಿನ ಜನಲ ಅಂದೆ ಅಂತಾರಾಷ್ಟ್ರೀಯ ಸಂಬಂಧಗಳು ಬಕ ಪ್ರಾದೇಶಿಕ ಸಂಸ್ಥೆಗಳು ಅಂತಾರಾಷ್ಟ್ರೀಯ ರಾಜಕೀಯ ಆರ್ಥಿಕತೆ ಭಾರತೀಯ ವಿದೇಶಾಂಗ ನೀತಿ ಪಂಪಿನ ವಿಚಾರನು ಮಂಡನೆ ಮಲ್ತತೆ ಆರೆ ಡಾಕ್ಟರೇಟ್ ಪದವಿನ ಪಡೆತೆರೆ 28 ವರ್ಷದ ಹೆಚ್ಚಿನ ಅನುಭವ ಪುನಃ ಶ್ರೀಯುತೆರೆ
ಆಜಿರ್ತಲ ಹೆಚ್ಚಿನ ಸಂಶೋಧನೆ ಮಲ್ಪಿನಂಚಿನ ಸಂಶೋಧಕ ಜೋಕುಲೆಗೆ ಮಾರ್ಗದರ್ಶಕರಾದ ಬೆನ್ನಿ ಬೆಂತೆರೆ ರಾಷ್ಟ್ರೀಯ ಬೊಕ್ಕ ಅಂತಾರಾಷ್ಟ್ರೀಯ ಜರ್ನಲ್ ಏನೆ ಪ್ರಕಟ ಮಲ್ದೇರೆ ಮೂಜೆರ್ತಲ ಹೆಚ್ಚಿನ ಬೂಕುಲೇನೆ ಬರೆತ್ತೆ ಪ್ರಕಟ ಮಲ್ದೇರೆ ಬಾರಿ ಪೆರ್ಮೆ ಪಡವನಂಚಿನ ವಿಶೇಷದಾದ ವಿಚಾರದಾದ ಕೆಂಡ ದೇಶ ವಿದೇಶಲೆಡು ಅವೇತು ವಿಶ್ವವಿದ್ಯಾನಿಲಯ ಪೊಗ್ಗರ್ತೆ ಬೊಕ್ಕ ಮಾನದಿಗೆ ಪಡೆಯೊಂದಿರು ಪನ್ಪುನವೇ ನಮಕ್ ಮಾತರಿಗಳ ಪೆರ್ಮೆ ಅಂಚಿತ್ತಿನ ಒಂಜಿ ಮಹಾನ್ ವ್ಯಕ್ತಿ ನಮ್ಮ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಉಪಕುಲಪತಿಲಾದೆ ಬೆನ್ನಿ ಬೆಂದೊಂದುಲೇರೆ ಆತೆಯ ತಂದೆ ಆರೆ ಕೆಲವೊಂಜಿ ಸಂಸ್ಥೆಲೆಡೆ ಪದುಕೆರತ್ಲ ಬೆನ್ನೊಂದುಲೇರೆ ಇನ್ಸ್ಟಿಟ್ಯೂಟ್ ಫಾರ್ ಡಿಫೆನ್ಸ್ ಸ್ಟಡೀಸ್ ಅಂಡ್ ಅನಾಲಿಸಿಸ್ ನ್ಯೂ ಡೆಲ್ಲಿ ಅಂಚನೆ ಅಸೋಸಿಯೇಷನ್ ಫಾರ್ ಯುರೋಪಿಯನ್ ಸ್ಟಡೀಸ್ ಇನ್ ಇಂಡಿಯಾ Mangalore University Political Science Teachers Association, Karnataka Political Science Association, Indian Political Science Association ಈ ರೀತಿದ ಬೇತೆ ಬೇತೆ ಒಂಜಾತೆ ಸಾಮಾಜಿಕ ಜೀವನಟ್ಲ ತನ್ನನ್ನು ತಾನು ತೊಡಗಿಸುವ ಒಂದು ಸರ್ ದಯಮಲ್ತೆ ಈರೆ ರಡ್ಡೆ ಭಿನ್ನ ನೆಲೆಟೆ ಮಾನಾದಿಗೆದ ಪಾತ್ರಡು ಬಂದೆ ಭಿನ್ನ ಐತೊಂದುಲೆ ಮಾತೆರ್ಲೆಗ ನಮಸ್ಕಾರ. ಪೂಜ್ಯ ಸ್ವಾಮೀಜಿ ಲಾಯ್ನ ಸತ್ಯಾನಂದ ಭಾರತಿ ಸ್ವಾಮಿಲೆ ಇನ್ನಿತ ಗೇನದ ಪೊಲಬು ಕೊರ್ನ ದಯಾನಂದ ಜಿ ಕತ್ತಲ್ ಸಾರ್ ಮೇರೆ ಮಾತಾ ತುಳು ಬಂದಲೆ ಮಾತೆರ್ಲೆಗ ನಮಸ್ಕಾರ. ಇಡೀ ಜಗತ್ತೇ ಕೊರೋನಾದ ಒಂಜಿ ಸಂಕೋಸುಡುಪ್ಪುನ ಸಂದರ್ಭಡು ಓಲ್ಲ ದಾಲ ಚಟುವಟಿಕೆ ಆವಂದಿನ ಒಂಜಿ ಸಂದರ್ಭಡು ಎಂಕಲ್ನ ಕುಡ್ಲದ ಯೂನಿವರ್ಸಿಟಿದ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಒಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಆನ್ಲೈನ್ ಮುಖಾಂತರ ಈ ವೆಬಿನಾರ್ ಸರಣಿ ಉಪನ್ಯಾಸವನ್ನು ಶುರು ಮಾಡ್ತೇವೆ. ಒಂದು 19-10-20 ನೂದಾದ್ ಬೊಕ್ಕಲ ದುಂಬೋ ರೀತಿದು ಇನಿ 125ನೇ ಹೆಗ್ಗಡೆ ಉಪ್ಪುನವ ಒಂಜಿ ಕುಸಿತ ವಿಚಾರ. ಈ ಸರಣಿ ಉಪನ್ಯಾಸ ಖಾಲಿ ಭಾಷಣಗೂ ಸೀಮಿತ ಆವಂದೆ ಲೇಖನ ರೂಪಡು ಪುಸ್ತಕಲು ಆದು ಪ್ರಕಟ ಆಗ್ತದೆ. ಬೊಳ್ಳಿ ಸಂಭ್ರಮ, ಬಂಗಾರದ ಕುರಾಲು, ಅಮೃತ ಐಸಿರೆ, ಗೇನದ ಗೆಜ್ಜೆ, ನೂದನೆ ಪಜ್ಜೆ ಇಂಚ 100 ಕಂತಲು 4 ಬುಕ್ಕುಡು ಬೈದುಂಡು ಉಂಜೊಂದು ಶಾಶ್ವತ ದಾಖಲೆ. ಈ ವೆಬಿನಾರ್ಡ್ ದೇಶ ವಿದೇಶದ ವಿದ್ವಾಂಸರು ಸಾಹಿತ್ಯಲು ಮಾತ್ರ ಅತ್ತಂದೆ ತುಳು ಸಮಾಜದ ಮಾತಾ ವರ್ಗದಕಲು ಉಪನ್ಯಾಸ ಕೊಡ್ತೇರು. ಅತಿಥಿಲು ಆದ ಜನಪ್ರತಿನಿಧಿಲು, ಉದ್ಯಮಿಲು, ವಕೀಲರು, ಪತ್ರಕರ್ತರು, ಶಿಕ್ಷಕರು, ಸಂಶೋಧಕರು, ವಿದ್ಯಾರ್ಥಿಗಳು ఒక ಬೆಂದು ತಿಂಪಿನ ಮಾತಾ ತುಳು ಬಾಂಧವ್ಯರು ಪಾಲ್ಪಡುತ್ತಾರೆ. ಈ ವೆಬಿನಾರ್ ವಿಶ್ವವಿದ್ಯಾನಿಲಯದ ಶೈಕ್ಷಣಿಕ ಹಂತಕ್ಕೂ ಸೀಮಿತ ಆವಂದೆ ಮಾತಾ ಆಸಕ್ತರಿಗೆ ಮುಕ್ತವಾದ ಭಾಗವಹಿಸಿನ ಒಂಜಿ ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ನಿದರ್ಶನ. ಇನ್ನಿತ ಉಪನ್ಯಾಸಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾಗಿದ್ದಿನ ದಯಾನಂದ್ ಜಿ ಕತ್ತಲ್ ಸಾರ್ ಮೇರ್ ಪಂಜುರ್ಲಿ ಪಾಡ್ದನದ ಬಗ್ಗೆ ಸವಿಯರು ಆದ ಪಂಡೇರು. ಪಾಡ್ದನ ತುಳುನಾಡದ ಸಂಸ್ಕೃತಿ ಜೀವನವನ್ನು ಕಟ್ಟಿದ ಕೊರ್ಪಿನ ಬಹುಮುಖ್ಯ ತುಳು ಜನಪದದ ಪ್ರಕಾರ. ಪಂಜುರ್ಲಿ ಪನ್ನಗ ತುಳುವರೆಗೆ ಒಂಜಿ ರಕ್ಷಕ ಇತ್ತಿಲಕ್ಕ ಮರ್ಮಲ್ 60 ಸಮ್ಮಲ್ಲ ಎಂಚೆ ತಮರೆ ಅಂಚೆನೆ ಪಂಜುರ್ಲಿ ತುಳು ಕುಟುಂಬಲೆಗ್ ನ್ಯಾಯ ತೀರ್ಮಾನ ಕೊರ್ಪುನ ನ್ಯಾಯಕಾರಲೆಲ್ಲ ಅಂದ್ ಕುಟುಂಬದ ಮಾತಾ ಸೇರ್ದು ಭೂತಗು ಮಲ್ಪುನ ಕೋಲ ಮಲ್ಪುನಾಗ ಕೂಡು ಕುಟುಂಬದ ಪರಿಕಲ್ಪನೆ ಇಡೀ ಸಮುದಾಯನು ಕಟ್ಟುನ ಬೇಲೆ ಮಲ್ಪುಂಡು. ತುಳುನಾಡದ ಕೊಡಿ ಕಡೆ ಮಾತಾ ವರ್ಗದ ತುಳುವೇರು ನಂಬುನ ದೈವ ಪಂಜರ್ಲಿ ಜಾಗದ ಭೂತ ಆದ್ ಕುಟುಂಬದ ಭೂತ ಆದ ನಂಬುವೇರು. ಕಲ್ಲುಟ್ಟಿ ಪಂಜುರ್ಲಿ ಪಾಡ್ದನ ತಗೆ ತಂಗಡಿನ ಸಂಬಂಧದ ಬಗ್ಗೆ ತೆರಿಪ ಉಂಡು. ಆಳ್ವಿಕೆ ಮಲ್ಪುನಕಲು ಶ್ರಮಿಕ ವರ್ಗದ ಮಿತ್ತು ಮಲ್ತಿನದ್ದು ಶೋಷಣೆಗೆ ಮಾಯಕದ ಮೂಲಕ ವಿರೋಧ ವ್ಯಕ್ತಪಡಿಸವನ್ನು ತೋಜ ಉಂಟು. ಅಂಚ ಇನ್ನಿತ ಪಂಜುರ್ಲಿ ಪಾಡ್ದನದ ಬಗ್ಗೆ ಕತ್ತಲ್ ಸಾರ್ ಎಡ್ಡೆ ಪೊಲಪು ಕೊರಿಯರು. ನನ್ನಲ ಸುಮಾರು ವಿಷಯಲು ನಮ್ಮ ತುಳುಪುಟದ ಮೂಲಕ ಮೂಡಿದು ಬರಡು. ಈತ್ನಟ ಸಹಕಾರಗೂ ಯಾನು ಸೊಲ್ಮೆ ಸಂದಾವೊಂದು ನನಲ ನಿಖಿಲ ಸಹಕಾರ ವಿಶ್ವವಿದ್ಯಾನಿಲಯದ ಯಾಪಲ ಇಪ್ಪಡು ಪನೊಂದು ಎನ್ನ ಪಾತ್ರ ಉಂತಾವೆ ಸೊಲ್ಮೆಲು.
ಸೋಲ್ಮೇಲ್ ಸರ್ ಈರ್ನ ಭಿನ್ನಾದಿಗೆದ ಪಾತೆರೆಗು ತರೆತಗ್ಗ ಉಂಡೆ ಈರನ ಬೇರಿತಾಂಗ್ ಯಾಪಲ ಈ ತುಳು ಸ್ನಾತಕೋತ್ತರ ವಿಭಾಗ ಅಂಚನೆ ಮಾತೆರೆಗಳ ಉಪ್ಪಡು ಬಂದೆ ಎನ್ನಿಯೊಂದು ಒಂದೊಳೆ ನಮ್ಮ ಒಂಜಾತ್ ಪೊರ್ತು ನಮ್ಮ ತುಳುನಾಡ ಸಂಸ್ಕೃತಿದ ಉಳತಿರ್ಲಾಯಿನಂಚಿನ ನಮ್ಮ ಪಂಜುರ್ಲಿನ ಪಾರ್ದನಡಿತಿನಂಚಿನ ವಿಚಾರಣೆ ತೆರೆಯೊಂಡ ಗೇನ ಪೊಲಬುದ ಪರಪ್ಪು 125 ದುನಿಪು ಪಂಪಿನ ವಿಚಾರಣು ಇನಿತ ದಿನ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಬಕ್ಕ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಮುಕ್ಲು ಮಾತೆರ್ಲ ಒಟ್ಟು ಸೇರಿಗೆಡೆ 125 ಒಂಜಿ ಪೊರ್ಲ ಕಂಟದ ಎತ್ತು ಬತ್ತಂಡೆ ಈ ಪೊರ್ತುಡು ಮೂಲ ಬತ್ತೆ ಭಿನ್ನ ನೆಲೆಟೆ ಪಾತೆರ ಕತೆ ಮಲ್ತಿನ ಮಾತ ಭಿನ್ನೆರೆಗಲ ಅವೇಲೆಕನೆ ಗೇನದ ಪೊಲಪು ಪುಟ್ಟಾಯಿನಂಚಿನ ತುಳುವ ಬಳ್ಳಿ ದಯಾನಂದ್ ಜಿ ಕತ್ತಲ್ ಸರ್ ಅವೇಲೆಕನೆ ಮುಲ್ಪ ಪಾಲು ಪಡೆಯಿನ ಮಾತ ತುಳುವ ಬಂಧುಳೆಗಲ ಅಂಚನೆ ಇನಿ ಈ ಲೇಸ್ ನಡಪೊಡುನಂಟ ಐಕ್ ಬೆರಿತಾಂಗು ಕೊರ್ಪುನ ಈ ಸಂಧ್ಯಾ ಕಾಲೇಜಿದ ಪ್ರಾಂಶುಪಾಲ ಪಕ್ಕ ಮಾತ ಉಪನ್ಯಾಸ ವರ್ಗದ ಪ್ರತಿಯೊರಿಯಾಗಲ ಉಡಲದಿಂಜಿ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದು ಗೇನ ಪೊಲಬುದ ಪರಪ್ಪು 125 ದುನಿಪು ಎಂಚ 125 ಎಕ್ಕೆಗೆ ಬತ್ತಂಡ ನಮ್ಮ ದೈವದ ಕೊಡಿಯಡಿಟೆ ನಮ್ಮ ಎಂಚ ಸೂರ್ಯ ಚಂದ್ರರು ಉಪ್ಪು ನಾಡೆ ಮುಟ್ಟ ಸಾರ ಸಾರ ವರ್ಷ ಮುಟ್ಟ ದೈವದ ಕೊಡಿಯಡಿ ಉಪ್ಪುಡುದು ನಮ್ಮ ಪನ್ಪನ ಅವೇಲೆಕನೆ ಈ ಗೇನದ ಎಗ್ಗೆಲ ಗೇನದ ಪೊಲಬುಲ ನಡತೊಂದು ಬರಡು ಪನ್ಪನಂಚಿನ ಒಂಜಿ ಎಡ್ಡೆ ವಿಚಾರದೊಟ್ಟಿಗೆ ನಮ್ಮ ನಂಬೊಂದು ಬತ್ತಿನ ಪಂಜುರ್ಲಿ ನಮನೆ ಕಾಪುತೀತ ಕಾತೊಂದು ಪರಡೆ ತನ್ನ ಮೋವದ ಚಕ್ಕೆಲಿಡು ಕುಲ್ಲಾದೆ ನಮ್ಮ ಸಿರಿ ಮಿರೆಪೇರು ಕೊರತು ನಮ್ಮ ಪೋಯಿನಲ್ಪ ಬತ್ತಿನಲ್ಪ ದುಂಬು ಸಂಗೀತ ಪಿರೋ ಪಾಸಡಿ ಆತೆ ನಮ್ಮನ ಕಾತ್ಪುದೀತ ಕಾತೊಂದು ಬರಡ ಬಂಡದೆ ಆ ದೈವಡ ನಟ್ಟೊಂದು ಇನಿತ್ತಲೇಸಿಗೆ ನಮ್ಮ ಪೂರ್ಣ ವಿರಾಮ ಪಂಡ ಇನಿತ್ತಲೇಸಿನ ಈಡೆಗೆ ಮುಗಿತೊಂದುಲ್ಲ ಮಾತೆರೆಗ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದು ಸರ್ವೇ ಜನ ಸುಖಿನೋ ಭವಂತು.